ಅಂಚಿನ ಮಂತ್ರದೇವತೆದ ನೇಮೋತ್ಸವ ನಡಪುಂಡು. ಅಂಚನೆ ಅನ್ನ ಸಂತರ್ಪಣೆಲ ಇಲ್ಲದ ಒಟ್ಟು ಜಾಗ ನಡಪುಂಡು. ಬಂದಲೆ ಆ ಕಾರ್ಯಕ್ರಮಗಳಿಗೆ ಮಾತ್ರ ಬರ್ತದೆ ಫೋಟೋ ಮತ್ತು ಬಂದ ವಿನಂತಿ ಮತ್ತೊಂದಲ್ಲ. ನಾನು ಒಂದೇ ಮತ್ತು ರಂಗ ಪೂಜೆ ನಡಪುಂಡು ಬಂದಲೆ. ಗಣ್ಯರ ಹೋರಾಟವನ್ನು ಶೇರ್. Thank you. ಈ ಪ್ರಕಾರ ಧ್ಯಾನವುಳ್ಳಂತಹ ದುರ್ಗಾಪರಮೇಶ್ವರಿಯ ಪ್ರಕಾರದಲ್ಲಿ ರಂಗಪೂಜಾದಿ ಮಾಡಿಸಬೇಕೆಂದರೆ ಗರ್ಭದ್ವಾರಾದಿ ಮಂಟಪಾಂತರದೊಳಗೆ ಶುದ್ಧವಸ್ತ್ರೈ ಸಭಾತ್ರೈ ಪುಷ್ಪಾನ್ನಂ ಪೂರ್ವವಿಷ್ಕೈ ಕದಲೈಕುಡಕೃತೈಃ ನಾಗೈರಾತ್ರಿಪೂರ್ವೈಃ ತಾಂಬೂಲೈಃ ಪುರುಷೈಃ ಕ್ರಮಕಮಲೈಃ ತಿಸ್ರಧಾರಾಪ್ರದೀಪೈಃ ಕುರ್ವನ್ತಿ ರಂಗಪೂಜಾಂ ವಿಧಿಮತಲಪದಾಂ ಇಷ್ಟಸಿದ್ಧಿಂ ಲಭೇತಾಂ. ಈ ಪ್ರಕಾರ ರಂಗಪೂಜಾ ದೀಪಾರಾಧನೆ ಮಾಡಿಸಬೇಕು. ಮಾಡಿಸಿದಂತಹ ಯಜಮಾನರಿಂದ ನೋಡುವಂಥ ಮಹಾಜನರು ಕೂರುವಂಥ ಆಧ್ಯಾತ್ಮಿಕಾದಿ ಜೈವಿಕಾದಿ ಭೌತಿಕಾದಿ ನಮನೋಜಿತವನ್ನು ಅನುಗ್ರಹಿಸಬೇಕೆಂದು ಪ್ರಸನ್ನ ಕಾಲದಲ್ಲಿ ಪುಷ್ಪಾರ್ಚಿತ ನಮಸ್ಕಾರ ಮಾಡಬೇಕು. ಪ್ರಣತಾನಾಂ ಪ್ರಸೀದತ್ವಂ ದೇವಿ ವಿಶ್ವಾರ್ತಿಹಾರಿಣಿ ತ್ರೈಲೋಕ್ಯವಾಸಿನಾಮಿಧ್ಯೇ ಲೋಕಾನಾಂ ನರತಾಪವಾಸಿಮತ್ರಮಾರಮಣ ಗೋವಿಂದ. ಸಮರ್ಪಯಾಮಿ. ವರ್ತಮಾನೇ ವ್ಯಾವಹಾರಿಕೆ ವರ್ತಮಾನೇ ವ್ಯಾವಹಾರಿಕೆ ಕ್ರೋಧಿ ನಿರ್ಮೂಲ ಕ್ರೋಧಿನಾದಮತ್ತರಪ್ರಾಣಿನಿ ಮಾಘಮಾಸೆ ಕೃಷ್ಣವಕ್ರಮಾಯಾಂ ದಿನೋವಾದರಕ್ತಾಯಾಂ ಸ್ಥಿರವಾಸರೆ ಆಚಾರ್ಯೇನ ರಂಗಪೂಜಾದೀಪಾರಾಧನಕರ್ಮಣಾಮಂಗಲ್ಯಮೂರ್ತಶ್ರೇ ದುರ್ಗಾಂತರ್ಯಾಂ ಶ್ರೀಲಕ್ಷ್ಮೀ ಮಂಗಲಂ ಭಗವಾನ್ ಒಂದು ಧರ್ಮ ಸಾಂಗಾರ ಬೋಡಾದಿ ವಿಷದ ಭಟ್ಟ ದಿವಸದೋಲೆ ಧಾರಣ ಮಂತೊಂದು ಮಿತ್ತು ಕೈಲಾಸಗಿರಿ ಮುಡುಪ ತಿಕ್ತು ಭೂಮಂಡಲ ವಿಜಪ್ಪ ಈ ಎಡತು ಮಂಗಿನ ಬಲತ್ತು ಬಲತ್ತು ಮಂಗಿನ ಎಡತು ಕುಮಾರಧಾರೆ ಪಂತೊಂದು ಕುಮಾರಧಾರೆ ಸುಂದರ ಧರ್ಮತ್ತಿನಾರು ಬೋಡುನಗ ಸೂರ್ಯನ ಮುಡಾಯಿ ಬ್ರಹ್ಮ ಚಂದ್ರನಾಥೇಶ್ವರ ಸ್ವಾಮಿ ಪೂಜೆ ಪುರಸ್ಕಾರ ಅಮ್ಮದೇವಿ ಪಣ್ಣಗ ಮಾನವ ರೂಪ ಧಾರಣೆ ಮಲ್ಪು ಅನ್ನಕ್ಕೆ ನಾಮಕರಣ ಮಲ್ಪು ಪವಿತ್ರ ಸಾಧು ಮುಡಾಯಿ ಕಡಮ ಕುಟುಂಬ ಬರ್ತಾಗೆ ಪ್ರತಿದಿನ ಆದಿಗಳು ಜನಕ್ಕೆ ಪೂಜೆಗೆ ದೇವರ ತಂದ್ರೆ ಧರ್ಮ ಭಿಕ್ಷೆ ಭಕ್ತಾಯ ನಿರಾಕರಣೆ ಮಾಡ್ತಾರೆ. ಈ ಪಟ್ಟಾಯ ಕತ್ರೇಟು ಒಡೆಯ ಮಂಜುನಾಥ ಸ್ವಾಮಿನ ದೋಷಲ್ಲಿ ಉಡಾಯಿ ಕುಟುಂಬ ನಾಟ ತರಪು ಮಂಜುನಾಥೆ ಜಿಗಿಟನ್ನ ಪೇ ಬಂದ್ಬಿಡ್ತೀರ ಹೊರಟು ಪಡ್ತಂದೆ ಮಾಮಲ್ಲ ಶಕ್ತಿ ಜಗತ್ತರನ್ನು ಪರಶುರಾಮ ಸೃಷ್ಟಿ ತುಳುನಾಡದ ಪುಣ್ಯಭೂಮಿ ಬೆಳಕಾಯಿ ತೆಲುಕೇಶ್ವರಗಳಿಗಿಂತ ಹಲವಾರು ಕಡೆಗೆ ಹಲವಾರು ಕುಂಡಗಳನ್ನು ನಿರ್ಮಾಣ ಮಾಡಿಕೊಂಡು ಇಡೀ ಜಾಗೃತಿ ಜಾಗೃತ ಮಾಮಲ ರಾಜ್ಯ ವೈಕುಲ ಸೀಮೆ ಜಾತುದಿನ ಒಡತಿ ಉಳ್ಳಾದಿ ಒಡೆಯ ಮಾಲಿಂಗೇಶ್ವರ ಗಣಪತಿಯನ್ನು ಮಹಾಪಾದಗೆ ಕರಪಕ್ಕ ಒಂದು ಈ ಮಾಮಯಕ್ಕಳ ಸಿದ್ಧ ಯಾವ ಶತಮಾನ ಕರುಳು ಇಡಿ ನೀರು ವಿಜಯಾರ್ಜುನ ಸಂಸಾರದ ಮನೋಭಕ್ತಿ ಮನಮೆಚ್ಚಿದ್ದು ಈ ಪವಿತ್ರವಾಯಿನ ಪಂಚವರ್ಣದ ಮನ್ನಡಿ ನೆಲೆಯಾಗಿದ್ದ ಮಹಾದೇವಿನ ಆಧಾರ ಬಂದನ್ನು ಊರ್ದ ಉಷ್ಟ ಅರದೇರ ಮನಸ್ಸು ಮೋಸ ಅಸಾಧ್ಯ ಧರ್ಮದ ಆ ಕಾಲ ಈ ಕಾಲದ ಹುಟ್ಟ ಈ ಸಂಸಾರದ ಅಂತ್ಯ. ಅನ್ನಪೂರ್ಣೇಶ್ವರಿ ದೇವನ ಮಂಜುನಾಥ ಸ್ವಾಮಿ ನಮ್ಮ ಪೂಜೆ ಸರ್ಕೌಂಡೆ ಹಬ್ಬ ಮಾದೇವಿಗೆ ಅಧಿಕಾರಿ ಚಾಮುಂಡೇಶ್ವರಿ ದೇವಿನ ಭಗವಂತಕೊಂಡೆ ಹೃದಯ ಸ್ಥಾನಸ್ಥಿನ ಬಸವಂಡೆ ನಾಗದೇವರನ್ನ ಚಿತ್ತ ತೀರ್ಕೊಂಡೆ ಅಧಿಕಾರದ ದಾನ ಪೂರ್ವಾರದು ಅನಾಧಿಕಾಲದ ಕಟ್ಟಿಯನ್ನು ಪೂರ್ವಕಾಲದ ಪದ್ಧತಿ ಗುಂಡಗು ಬೆರಿಪಾಡಿಯ ತಾವು ಜತ್ತೊಂಡೆ ಗಿಂಡದ ನೀರ್ಲ ಪುಂಡಿದ ಪುರ್ಪಳ ಸಾವಿರ ವನದ ಬಳ್ಳಿ ಬಂಗಾರ ಕಂಚಿ ಕಡಮುಟ್ಟು ಎನಬಾಳ್ದಿ ಜಿಲ್ಲಲ ಇತ್ತಿನೇನು ಪಟ್ಟಂತಾದ್ದು ಈ ಪುತ್ತೂರಿಯನ್ನ ತಾವುದು ಗುಂಡೋಡು ಬಿರಿಬಾರ್ದು ಸತ್ಯಮಾನಕ್ಕೆಂದು ಒಂದು ನಾಲು ದೇವರಿಗೆ ಭೇಟಿ ಕೊರೊಂದು ನಾಲು ದಿಕ್ಕು ದೇವರಿಗೆ ಒಂದು ಅವೇ ಪ್ರಕಾರ ಸರ್ವ ದೇವರುಗಳ ದೈವಗಳ ಭೇಟಿ ಕೊರೊಂದು ಎನ್ನ ಮೊಮ್ಮಾಯಿ ಅಪ್ಪೆಗೆ ಕಾಲುಗಳಿಗೆ ಭೇಟಿ ಕೊರೊಂದು ಈ ಪುತ್ತೂರಿಯಾನು ನಿಕಲು ದಾದನ ಬಂಜಿ ಪುತ್ತೂರು ಸಂಕೇತದ ಶರಣ್ಯದ ಕೇಂದ್ರ ದಿನ ಮಲ್ಪಾಯಿನ ಮೂರ್ತ ಕಡ್ಪಾಯಿನ ಕೈಲಿ ಪಾಡ್ಪಾಯ್ ಮಲ್ಪಾಯಿನ ಮಣ್ಣ ಮೂರ್ತ ಏರಾಯಿನ ಗಜ ಕಂಬ ಪಾಡಪಾಯಿನ ಚಪ್ಪ ದೊಂಪ ವೈಪಾಯಿನ ಕೊಡಿ ಕಟ್ಟಾಯಿನ ಬಂದೊಳ್ಳಿ ಏರಾಯಿನ ಗಜ ಕಂಬಡು ಈ ಪುತ್ತುಡು ಕಟ್ಟಿಂಚೆ ಬದೊಳ್ಳಿ ಯಾವನೇ ನಿಕ್ಕಲಿದ ತೂತು ಪಾಡಿಕೊಂತಾಲ ದೊಂಪ ಕೂಟಾಯಿ ಬತ್ತಾದ್ಮೇಡು ರಾಜ್ಯದ ಕುಟುಂಬದ ಕೇಂದಿ ಕೇಂದಿದ್ದು ಈ ಪುತ್ತುಡು ಯಾನ ದೊಂಪ ಬೊಕ್ಕುನ ಪುತ್ತು ಎಂಚ ಎನ್ನ ಬಾಳುಗೊಂಡ ಆರಬತ್ತು ನಿಕ್ಕಲು ಕೈಗೆ ಕೈಪುದೆ ತಡೆಗೆ ತಡೆಪುದೆ ಬೇಡಿಕೆ ಬೆಡಿಪುದೆ ಭತ್ತ ಒಂದು ರಾಜ್ಯವನ್ನು ತೇಜ ಮಲ್ಪ ಒಂದು ಕುಟುಂಬವನ್ನು ನಿಭಾವನೆ ಮಲ್ಪ ಒಂದು ಅಣ್ಣಪ್ಪ ಸ್ವಾಮಿ ಈ ಪೊತ್ತುಡು ಯಾನು ಬತ್ತಿನ ಪೊತ್ತು ಪಾಡಿಗುಂತಾಳು ಕೊಡು ಉಂಟು ನಿಕ್ಕಲ ರಾಜ್ಯದ ಕುಟುಂಬದ ಕೇಂದ್ರ ಚಿತ್ರಗಳಿಗೆ ಹೆಚ್ಚಾದ ವಿಷಾಮೃತ ನಮ್ಮ ಪಾಲಿಗೆ ಜರಿದು ನುರಿದು ತಾಳ ಬತ್ತು ಹೋಗಿಲ್ಲ ಧರ್ಮದೇವ ಅಣ್ಣಪ್ಪ ದಾದನ ಇನಿ ಯಾಂದರ್ಕು ಮಹಾದೇವಿನ ಇನಿ ವಿಜೃಂಭಣೆದ ಈ ಮಹೋತ್ಸವದ ಈ ಪರ್ವಕಾಲೋಡು ವರುವಾರುಡು ಇನಿ ನೇಸರ ದೇವಿರು ಗಂಗಾದೇವಿನ ಜನಕಮಟ್ಟಿರು ಇನಿ ಜಪ್ಪಂಚಿತ್ತಿನ ಗಲಿಗೆ ಗೋದೋರಿ ಲಗ್ನ ಮುಡ್ತೋಡು ಇನ್ನ ಪವಿತ್ರವಾಯಿನ ಸಾನ್ನಿಧ್ಯದ ಪರವಾಕಿರಿ ಜಪ್ಪಾಯಿನಿ ಪುತ್ತಾಯಿನ ನಂದಲ ದೆರ್ಪಾಯಿನ ಕೆಟ್ಟ ದೀಪ ಲೆಪ್ಪದಾಯಿನಿ ಪರಮರಾಮಾಯಿನಿ ಕೊರ್ಪಾಯಿನ ಪುಸ್ತಕನ ಸೈನ್ಯ ಮಲ್ಪಾಯಿನ ಸಿದ್ಧಗಳಕ ಅವಾಗ ವರುವಾರುಡು ಇನಿ ಗ್ರಾಮದೇವರನ್ನ ಬಲಾಬಲಿಕೆ ಬತ್ತುಂಡ ಇನಿ ಮಹಾದೇವಪ್ಪನ ಚಿತ್ತನು ತಿರುಪವುಂಡ ಈ ಆಳುದ್ದದ ಮಾನವನ ಮಿತ್ತ ಗೇಣುದ್ದದ ವಾಯ ಪ್ರಭಾವವುಂಡ ರಾಜ್ಯನು ಸಾಧ್ಯ ಮಲ್ಪವುಂಡ ಇನಿ ನೀರು ಪುಜಾರ್ತಿನ ಸಂಸಾರದ ಅಸ್ತಮಾಮುಡಿನಿ ನಿನ್ನ ಬಾಳು ಬಂದವನ್ನು ಕೈಗೆ ಕೈ ಬುದೆ ತಲೆಗೆ ತಲೆ ಬುದೆ ಬೆರಿಕೆ ಬೆರಿಬಿದೆ ಬತ್ತಾವುಂಡ ಈ ಮದ್ಮಯ ಉಂಡ ಇನಿ ಕುಟುಂಬನು ದಿಬ್ಬಾಣ ಮಲ್ಪವುಂಡ ಈ ಭಗವದ್ಭಕ್ತರನ್ನು ಎಡಬಲೋಟು ದೇವೊಂದು ಪಾಡಿಗುಂಡೋಗು ಬೆರಿಮಾಡೋಂಡಿನಿ ಈ ರಾಜ್ಯದ ಕಳಕ್ಕೆ ಚೆತ್ತ ನಿನ್ನ ಎಡಸಾವಿರ ಬಲಸಾವಿರ ದೂತರಿಗೆ ವಜಿಮುಂಡ ವಜಿಮುಂಡಿ ಬರ್ಪಡು ಸದುತ್ತರ ಒಂದು ಮಹಾದೇವಿನ ಭೇಟಿಯಾವೊಂದು ಇನಿ ದಾದನ ನಿನ್ನ ಸಂಸಾರ ಇನಿ ಕೇನಾಯನ ದಿನಮಾನ ಕಟ್ಪಾಯಿನ ಗಡಿಗಾಯಲು ಉರಾಯಿನ ಗಜಗಂಬ ಏರಾಯಿನ ಏರಾದೇರು ಕೊಂತೋಲ್ ದೊಂಪ ಪಾಡಾಯಿನ ಚಿತ್ತಿನ ಕೊಂತೋಲ್ ದೊಂಪನ್ನು ತಗೊಂಡ ಸಾರ ಬಿರು ಬಿದ್ದಾವಲಿಡು ನಿನ್ನ ಬಾಲಬಂಡಾಳ ಸಮೇತವಾದ ಇನಿ ಬಾಳಾಯಿ ಕೊಂತೋಲ ಕೊಟ್ಕೊಂಡ ಇನಿ ರಾಜ್ಯಡ್ಲ ಸಂಸಾರಡ್ಲ ಕೇಳಿಕೆಯಿಂದ ಅಮೃತಗಳಿಗೆ ಏರ್ವದಿನ ಬಾಳುವಂಡಾರನು ಕೆರ್ಪಾವಂಚಿತನ కలిగే ಮುಡ್ತೋಡು ನಿನ್ನ ಬಾಲು ವಿಶೇಷ ಜರಿದು ಬುರ ನೀಕೆ ನನ್ನ ವಿಶೇಷ ಜರಿ ಜರಿದು ನುರಿದು ಬುರ ಬಂಡುನ ಬಯಲ ಅವಲೇಶಲ ನಿನ್ನ ಬಾಳುಂಚಿ ದಿನಮಾನದ ಅಜ್ಪಗಲಿಗೆದ ಕಾಲ್ಗಲಿಗೆದ ವಿಷಮೌಢ್ಯ ಯಾವ ಬರ್ತಗೂ ಹತ್ತದಗೂ ಬಂದು ಸತ್ಯದ ಗೋಚಾರ ಎಂಗಲ್ಲ ಮನುಷ್ಯ ಮಾತನಾಡಲಂಚಿ ಇನಿ ಗ್ರಾಮದೇವರನ್ನ ಚಿತ್ತೊಂದು ತೀರ್ಪುಂಡ ಇನಿ ಮಹಾದೇವನ ಆಧಾರ ಬತ್ತುಂಡ ಎಂಚ ಇನಿ ರಾಜ್ಯಡ್ಲ ಇನಿ ಈ ಸಂಸಾರಡ್ಲ ಕೇಳಿಗೆ ಅಮೃತ కలిగే ఏరాధిపతి నా బండారును ఇది కూటాయించిత్తున్న మత్తర్నేది నిన్న బాడు బండారు అమృత కలిగే ಒಂದು ಇಲ್ಲಿ ಗ್ರಾಮದೇವರಿಗೆ ಒಪ್ಪಿಗೆ ಹಾಪಿಲೆಕ್ಕ ಮಹಾದೇವಿನ ಚಿತ್ತದ ಪ್ರಕಾರ ಇಲ್ಲಿ ರಾಜ್ಯಕ್ಕೆ ಬದಲಾಪಿಲೆಕ್ಕ ಸಂಸಾರ ಅಪೇಕ್ಷೆ ಪಡಿ ಪ್ರಕಾರ ಕಾಲ ನಿರ್ಣಯದ ಪ್ರಕಾರ ಇನಿರ್ದು ಎಲ್ಲವರನ್ನು ಆವರಿಸಿನ ವಿಜೃಂಭಣದ ಸೇವೆಯನ್ನು ಎಡಮ್ಯದ ಏಳು ಭಾಗದಾತು ನ್ಯೂನ್ಯತೆ ಬರಂದಿ ಲೆಕ್ಕ ಕೊಡ್ತದೆ ಬರಲು ಸ್ವಲ್ಪ ಕೊಡ್ತಾರಾತು ಒಂದು ಪ್ರಾರ್ಥನೆ. ಗೊತ್ತಿನಾರೆ ಕೊಂಡಾಟದ ಮದಿಪು ಇರ್ನ ಮದಿಪು ಬಂತನ ಮಾಣಿಕಗೆ ದೈವ ಬಂತನ ಒಜ್ಜಿನಗೆ ಮದಿಪು ಮಿರ್ತನ ಮಾಯ ಯಾನು ಈ ಗೊತ್ತು ಮದಿಪುನು ದಿಂಗಿದನ ಮಾಯಲ ಸ್ವಾಮಿ ಪರಮಾತ್ಮ ಪಂಜುರ್ಲೇಂಕಡ ವಿಶಾ ಅಣ್ಣಪ್ಪ ಸ್ವಾಮಿ ವಿಶ್ವಾಮೂರ್ತ ದೇವ ತರೆದು ತುಂಬುಂಡ ದೇವೇರು ಕುಗೆದು ತುಂಬುಂಡ ದೈವ ಈ ಪೊಟ್ಟು ನೀನು ಆರಾಧನೆ ಮಲ್ಪುದು ನೀರು ಪೂಜಾತಿ ಕಾಲುಡು ಗಾಂಧ ಪಟ್ಟು ಯಾವ ಸಮಾನ ಕಾಲುಡು ಬತ್ತದು ಅಮೃತ ಕಲ್ಗೆಡೆ ನೆಲ ಹೊರ್ದ ಎಂಕುಲು ಮಾನವೇಟ ನೆವಣಗು ಕಾರಣ ಮಾತ್ರ ಕೇಳೊಂದುಲ್ಲ ವಿಷಾಮುಕ್ತ ಪಂಚನ ಬಂಜಿರಿ ಜನನ ಬೇಡಿಕೆ ಮರಣ ಮೋಜಿನಿತ್ತ ಬಾಳುದ ಮಾನವೇರಿ ಎಂಕಲ ಅಣ್ಣಪ್ಪ ಸ್ವಾಮಿ ಗುಂಡೋಗ ಬೆರಿಬಾರ್ದು ರಾಜ್ಯನು ಸೇಚ ಮಲ್ತದು ಕುಟುಂಬ ಜಿಬ್ಬಾನ ಮಲ್ಪವನು ಬಚ್ಚಿನ ಕೊಟ್ಟುದು ವಿಷ ಕಲ್ಗೇಡಿ ಚಪ್ಪಯ್ಯ ಅಮೃತ ಕಲ್ಗೇಡಿ ಸಾವಿರ ಒಳದ ಬೊಳ್ಳಿ ಬಂಗಾರ ಕಂಚಿ ಕಡಂಬಟ್ಟು ಇನ್ನಿಯನ್ನ ಪಾಟಿ ಗಿನ್ನಲ ಗುಂಡಿದ ಬೊಟ್ಪ ಗಿಂದದ ನೀರ್ಲೆಲ್ಲ ತಿಂಚಿತ್ತರು ಕೊಟ ಕಂಚಿದ ಮೂರ್ತಿಲ್ಲ ಪತ್ತೊಂದು ಇನಿ ಪೊತ್ತುಡು ಪಾಡಿ ಕುಂಟಾಲ ಕೊಪ್ಪೋಡು ಬಚ್ಚಿನ ಪೊತ್ತುಡು ವಿಷಾಮೂರ್ತ ಬಚ್ಚಿನ ಗಡ್ಡೆ ಲೆಕ್ಕೋಣಿ ಗಡ್ಡೆ ಕೇಳೋಲ್ಲ ಹಾಲಿನ ಅಲಿಪುಲ ಎಂತೇನು ಅಲಿಪುಲ ಅಮೂರ್ತ ಕಲ್ಗೇಡಿ ಜಪಡಾಯಿನ ಬಾಲಬಂದಾರರು ಅಮೂರ್ತ ಕಲ್ಗೇಡಿ ಕೂತಾಯಿ ಮಾತ ಮೇಡಿ ಕೆರ್ಪಾಲ ನನ್ನ ಈಗ ಈಗ ರೂಪ ರೂಪಡಿ ಬಡಿಯೋರಲ್ಲ ಬರ್ಪಿನ ಕೊಡ್ತರು ಎಂಕಲ ಕೊರ್ರು ಎಂಕಲ ಅಣ್ಣಪ್ಪ ಸ್ವಾಮಿ ತೂಡು ఆయన పొరుడు ఎంకలకు తూడు ಧರ್ಮದ ನುಡಿಕೆರುಡು ಸಾಯದ ಗಂಧ ಪತ್ತೊಂಡು ಇನ್ನು ಈಡಿ ಕುಲಕೋಟಿ ಕುಟುಂಬ ಜೈಟಿನಂಚೆತ್ತನ ಕಲಿಗೆ ಎಡ್ಡೇನ ಹಾಲು ಮಲ್ಪಡ పండిన ನಾಳೆ ದುಂಡಂದ ಕಾರ್ಯವನ್ನು ಮಲ್ಪಡ ನನ್ನ ಮಿತ್ತಗಳ ಸಂಸಾರವನ್ನು ಎಣ್ಣೆಯನ್ನು ನಿಜ ನೆತ್ತಿನಲ್ಪ ಹೋಗೋಣ ತೂನಗ ತೋಜಿಲ ನೆನಪು ನೆನೆತ್ತಿನಲ್ಪ ನಿಜಾಲ ಪನ್ನಗ ಸಾಲ್ಚಾದ ಸಂಸಾರದ ಉಲ್ಲಾಪಂಪಿನ ಬಾಸಿಣಿ ಎಡೆ ತತ್ತದ ಮಾಯ ಕೊರುಂದು ಫಲ ಪಂಪಿನ ಎಡ್ಡೆ ಪದ ಗುಣತೆ ಗೊತ್ತಿದ್ದಾರೆ ಅಮೂರ್ತ ಕಲ್ಗೇಡು ಜಬರಾಯಿ ಬಾಲ್ ಬಂದಾರ ಅಮೂರ್ತ ಕಲ್ಗೇಡು ಕೂತಾಯಿ ಮಾತಾಡ ಮೇಲೆ ರಾಜ್ಯದ ಕುಟುಂಬದ ಕೇಳಿ ಕೇಳಿ ಜನ ಬಾಲ್ ಭಂಡಾರನಿಗೆ ಅವಲ್ಲೇ ಅಮೂರ್ತ ಕಲ್ಗೇಡು ಬಾಲ್ ಭಂಡಾರನಿಗೆ ಅಪ್ಪಗ ಇದ್ರಲ್ಲಿ ಒಂದು ಎತ್ತಿನಲ್ಲಿ ಕೊಡು ಈ ಮನಸ್ಸು ಅಣ್ಣಪ್ಪ ಸ್ವಾಮಿ ಮೆಯ್ಯಾರ ಬರ್ತದೆ ಬಾಯಾರ ನುಡಿಯುವುದು ಗ್ರಾಮ ದೇವರಿಗೆ ಹಾಕಿಲಕ್ಕ ಗ್ರಾಮ ದೈವಗೆ ಹಾಕಿಲಕ್ಕ ಮಣ್ಣಿಗೆ ಹಾಕಿಲಕ್ಕ ಮಾಯಗೂ ಹಾಕಿಲಕ್ಕ ಕುಟುಂಬಕ್ಕೆ ಹಾಕಿಲಕ್ಕ ಈ ಮಣ್ಣಿಗೆ ಮಲ್ಪವಡು ಪಂಚಿನ ನಮ್ಮ ಸಂಕಲ್ಪ ಆ ಸಂಕಲ್ಪಕ್ಕೆ ಭಾಷೆಗೆ ಮೋಸ ಒಂದೆ ಆಸೆಗೆ ತಪ್ಪಂದೆ ಆ ಮಣ್ಣಿಗೆ ಬೆರಿಪಾರ್ದು ಗ್ರಾಮ ದೇವರಿಡ ಗ್ರಾಮ ದೇವರಿಡ ಭೀಮ ದೇವರಿಡ ಕುಲದೇವರಿಡ ಏನದಲ್ಲ ಎಂಕಿಲ್ಲಲ್ಲ ತಲೆ ತಗ್ಗಾದು ಬೆರಿ ಬಗ್ಗಾದು ಯಾನು ಮಲ್ಪ ಬರ್ಪಣ ಎಲ್ಲ ಪಾಡ್ದಿಕ್ಕಿ ಅಹಂಕಾರ ಡಂಬರ ತಾಡೈತಿ ದೇವರ ದೈವಲ್ಲ ಮಲ್ಪಾಯದ ಈ ನಾಲ್ಕು ಜಾಗದ ನಾಲ್ಕು ದಿಕ್ಕು ದೇಶವನ್ನು ದಿಗ್ಗವನ್ನು ಏಳು ಕುರಿಯಾಡು ಜತ್ತ ಕಡೆ ಕೊಡ್ತೇನಲ್ಲ ಎಲ್ಪ ಕುರಿಯಾಡ ಮಾನವ ಲೆಪ್ಪುಡ ಹೋಗುವ ತೂನಕ ಸೋಜುವ ಈ ಮಣ್ಣಿಲ್ಲ ಪಂಪನ ಮಣ್ಣಿಡು ಅಣ್ಣಪ್ಪ ಸ್ವಾಮಿ ಮೆಯ್ಯಾರ ಬತ್ತದು ಬಾಯಾರ ದುಡಿದು ಎಡ್ಡದ ಕೆಲಸ ಎಡ್ಡೆ ಈ ಮಣ್ಣಿಡು ಪಂಡಿನ ಪಂಡಿನೇನು ಕಲಿಪೋವೆ ದಕ್ಕಿನೇನು ಕೊಡಿಪೋವೆ ನೆನೆತ್ತಿನೇನು ನಿಜ ಮಲ್ಪುವೆ ಸಂಸಾರ ಎಣ್ಣ ಬೋರ್ನು ಅಕುಲ್ದು ಪೀರ ಅಕಲ ಬೋರ್ನು ಇಂಗುಲ್ ಲೆಪ್ಪುಗು ಬೈದನ ಮಾನವೀರಿಯಲ್ಲತ್ತು ಈ ಕೊಟ್ಟದ ಭಕ್ತರಿಗೆ ಯಾನು ಎನ್ನ ಬೋರ್ನು ತೂದು ಸಂಸಾರ ಕಣ್ಣದ ಪಾಪವನ್ನು ಕಳೆದು ಎಡ್ಡದ ಕಾರ್ಯವನ್ನು ಅಣ್ಣಪ್ಪ ಸ್ವಾಮಿ ಮಲ್ಪಾದು ಅಪ್ಪ ದೇವಿನ ಮಲ್ಪಾದು ಕೊಡಿಯರಿಗೆ ಮಲ್ಪಾದು ಅವರು ಕೊರಿ ಆಯ್ತು ಮಕ್ಕಳು ನಂಬಿಕೆ ಬರ್ತಾರೆ. Thank you. Thank Thank you. ಗ್ರಾಮ ಪಂಚಾಯತ್ ವಟಾರಡು ಸಚ್ಚೇರಿಪೇಟೆ 500 ಮೀಟರ್ ದಿಕ್ಕು ದೂರ ದಿಕ್ಕು ರಚನೆ ಒಂಜಿ ಬಾರಿ ಮಲ್ಲ ಬಾರಿ ಪೊರ್ತುದ ಕ್ಷೇತ್ರ ಗಾಂಧರ್ಪದ ಕ್ಷೇತ್ರ ಮುಲ್ಪದ ಕರಿನ 50 ವರ್ಷದಿಂಚಿ ಕರಿನ ಒಂಜಿ 51 55 ವರ್ಷದಿಂಚಿ ಮುಲ್ಪ ದೇವಿನ ಸೇವೆ ಮಲ್ತೊಂತು ನಮ್ಮಟ್ಟಿಗೂ ನೀರು ಪೂಜಾರ್ತಿ ಪಂಪಿನಾರೆ ಸೇವೆ ಮಲ್ತೊಂದು ದಿವಂಗತ ನೀರು ಪೂಜಾರಿ ಐದೊಕ್ಕ ಆರ್ನ ಮಗೆ ಅಂಚಿನ ಕೇಶವಂಚನ ಮುಲ್ಪ ಸೇವೆ ಮಲ್ತೊಂದುಲ್ಲೇರೆ ಆರ್ನಾಟು ಇತ್ತ ಜೊತೆಯಾದ ಸಂತೋಷ ಅಂಚನ ಆರ್ನಾಟು ಜೊತೆಯಾದಲ್ಲೇರೆ ಈ ಕ್ಷೇತ್ರದ ಮಸ್ತ್ ತಿರಿನಾರ ಅಂಚಿನ ಶ್ರೀಧರ್ ಸರ್ ಇದ್ದವಳಗ ಮಾಜಿ ಅಧ್ಯಕ್ಷರ ಅಂಚಿನ ಶ್ರೀಧರ್ ಸರ್ ನಮ್ಮಟ್ಟಿಲ್ಲೇರೆ ಈ ಕ್ಷೇತ್ರದ ಬಗ್ಗೆ ಒಂಜಿ ರಡ್ಡು ಇರನ ಪಾತ್ರ ನಿಮಗೆ ಇರೋದಿಲ್ಲ. ಮಾತರಿಗಳ ನಮಸ್ಕಾರ. ನಿಮ್ಮತ್ತವಾದ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರನ್ನು ಪ್ರಾರ್ಥನೆ ಮಾಡ್ಕೊಂಡು ಈ ಕ್ಷೇತ್ರದ ನೆಲೆಗೊಂಡ ಆದಿಶಕ್ತಿ ಸ್ವರೂಪದ ಕೊಲ್ಲೂರು ಮುಖಾಮುಖಿ ಮಹಾಮಾಯಿಗೆ ಪ್ರಾರ್ಥನೆ ಮಾಡ್ಕೊಂಡು ಏಕನ ಪ್ರಕಾರವಾದ ಒಂದು 40 ವರ್ಷ ಬೇಕು ಎಲ್ಲೇ ಜೋಕುಲಪ್ಪನಗಲ ದಿವಂಗತ ನೀರು ಪೂಜಾರತಿಯರು ಒಂದು ಎಲ್ಲೇ ಗುಡಿಸಲು ಭಕ್ತಿಪೂರ್ವಕವಾದ ದೇವರನ್ನು ಬೆಳೆಸಿದ್ದು ಸ್ವಲ್ಪ ಒಂಜಿ ಪುಜಲು ಕುಡಿದು ಪುಜರ್ನಂಡಲ ಒಂಜಿ ನಾಟಿ ವೈದ್ಯರ ಒಂಜಿ ಕೆಲವು ರೋಗಗಳು ಗುಣ ಆಗ್ತದೆ. ಅಂಚನೆ ಸ್ವಲ್ಪ ವರ್ಷ ಪ್ರತಿ ಒಂಜಿ ಅಣ್ಣಪ್ಪ ಸ್ವಾಮಿಯ ನೇಮೋತ್ಸವ ಒಂದು ಭಾರಿ ಜನ ಸೇರಿದ್ರು. ಅಂಚನೆ ಆ ಅಲ್ಪ ಗುಡಿಸಲು ಮಹಾದೇವಿನ ಪ್ರಾರ್ಥನೆ ಮತ್ತು ನಮ್ಮನ್ನು ಎಷ್ಟೋ ಜನ ಊರ್ದಕ್ಕೂ ಪರದಕ್ಕೂ ಬರ್ತದೆ ಭಕ್ತರು ಬರ್ತದೆ ಅಕಲ ಸಮಸ್ಯೆಯನ್ನು ಪರಿಹಾರ ಮತ್ತು ಇಲ್ಲಿ ಮುಟ್ಟಲ ಈ ಮುಟ್ಟ ಕ್ಷೇತ್ರದ ಈ ಒಂದು ಕಾರ್ಮಿಕ ಕಡಿಮೆ ಆಗ್ತದೆ. ವರ್ಷದ ವರ್ಷ ದೇವಿನ ಅನುಕೂಲದ ಹತ್ರ ಸ್ವಲ್ಪ ಭಕ್ತರನ್ನ ಸಮಸ್ಯೆ ಪರಿಹಾರ ಮಾತ್ರ ಹೆಚ್ಚು ಪಾತ್ರವನ್ನು ಅಂಡ ಮುಲ್ಪದ ಪುಷ್ಪಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನ ಚಿತ್ರ ದಿವಂಗತ ಈಶ್ವರ ಭಟ್ಟನ ಫುಲ್ಲು ಸಹಕಾರದ್ದು ನೀರು ಪೂಜಾರ್ತಿ ತಂದೆ ಆರ್ನಮಗೆ ಕೇಶವಂಚ ಫುಲ್ಲು ಒಂಜಿ ಗುರುಕುಲಕ್ಕೆ ಸಹಕಾರ ಮಾಡ್ತಿದ್ದಾರೆ ಆರ್ ಈಶ್ವರ ಭಟ್ಟರು. ಅಂಚಾದ ಅವಿನ ಆರ ತತ್ವೋಪದೇಶರು ನಮ್ಮ ಆರ್ನಮಗೆ ಆಯನ ಚಿತ್ರ ಇತ್ತ ಪುಷ್ಪಾಲದ ಅರ್ಚಕರಾಯನ ಚಿತ್ರ ಶ್ರೀ ರಾಘವೇಂದ್ರ ಭಟ್ಟನ ನೇತೃತ್ವದ ಮುಲ್ಪ ಪೂಜೆ ಪುರಸ್ಕಾರ ರಂಗಪೂಜೆ ಭೂತ ಪೂಜೆ ಪರ್ಲು ನಡ್ಕೊಂಡು ಅಂಚನೆ ಮಕ್ಕಳ ಭಕ್ತರ ಮಾತೆಯನ್ನು ಸಮೂಹಗಳು ಈ ಗಾಂಧರ್ಪ ಕ್ಷೇತ್ರಗಳು ಎಡ್ಡರಿತ್ತ ಒಂಜಿ ಒಂಜಿ ಪೂಜೆ ಪುರಸ್ಕಾರ ಹಾಕೋದು ನನ್ನ ಮಿತ್ತಗಳ ಪುಷ್ಪಾಲದ ಅರ್ಚಕರ ನಕಲ್ನ ಅಂಚನೆ ಗುರು ಹಿರಿಯರ ನಕಲ್ನ ಮಾತೆಯ ಭಕ್ತ ಬಾಂಧವರ ಸಾಕೋದು ಇಂಚನೆ ನರಪಾಡು ಒಂಜಿ ಎಂಕಲ ಭಾವನೆ ಒಂದು ಅಭಿಮಾನ. ಸುರ್ಮೇಲು ಅಧ್ಯಕ್ಷರೇ ಅಂಚನೆ ನಮ್ಮಟ್ಟಿಗೂ ಇನಿ ಉದಯವಾಣಿದ ಪ್ರತಿನಿಧಿ ಚರತನ ದೇವಣಗ ಆದ್ರೆ ನಮ್ಮ ಬಿನ್ನೇರು ಪನ್ಪಿನೆಟ್ಲ ನಮ್ಮ ಊರ್ದಾರ ದೇವಣಗ ಈ ಕ್ಷೇತ್ರದ ಬಗ್ಗೆ ಮಸ್ತ್ ಮಾಹಿತಿ ತೀರಿನಾರೆ ಅವತ್ತಂದೆ ಈ ಕ್ಷೇತ್ರಕ್ಕೂ ಎಲ್ಲಿಯ ಪ್ರಗ ಬದುಕುತ್ತಿದ್ದಾರೆ. ವಿಶೇಷವಾದ ನಮ್ಮಟ್ಟಿಗೂ ಇಂಥ ಈ ಕಾರ್ಯಕ್ರಮದಲ್ಲಿ ವಿಶೇಷವಾದ ಬರ್ಕಿ ವರ್ಷ ಈ ಜಾಗದಲ್ಲಿ ಬ್ರಹ್ಮ ಕಲಶ ಬರ್ಪಿನೊಂಜಿ ಎಂಗಳು ಆವಡು ಬರ್ಪಿನೊಂಜಿ ಆಶೆ ಇಚ್ಛೆ ಐತ ಪೂರ್ವ ತಯಾರಿ ಎಂಗಳಿಗೆ ಮಸ್ತ್ ಸಲಹೆ ಸಹಕಾರ ಬರಲಿಲ್ಲ. ಆದ್ರೆ ಈ ಪುಟ್ಟದೊಂಜಿ ಎರಡು ಪಾತ್ರಗಳಿಗೆ ಏನೊಂದಿಲ್ಲ. ಮೊದಲು ನಮಸ್ಕಾರ. ಧಾರ್ಮಿಕ ಕ್ಷೇತ್ರದ ಬೆಳವಣಿಗೆ ಊರ್ದಕನ ಸಹಕಾರ ಬೋರ್ಡು ಪಂಪಿನವು ನಿಘಂಟು ವಿಚಾರ. ಈ ನಿಲೆಟ್ ಸಾರತ್ತೋರ್ಮನೆ ಅಚ್ಪತ್ತೋರ್ಮನೆ ಇಸ್ಪೆಟ್ಟು ನೀರು ಪೂಜಾರಿ ಮೇಳ ಪ್ರಾರಂಭ ಆಯನಂಚಿನ ಈ ಒಂದು ಕ್ಷೇತ್ರ ಆರ ನಂತರ ಆರನ ಮಗೆ ಕೇಶವಾಂಚನ್ ನಂಗೆ ಮಾತ್ರ ಮೋಕೆಡ ಕೆಂಚಣ್ಣೆ ಬಂದ ಆರು ಪ್ರೀತಿಯ ಕೆಂಚಣ್ಣೆ ಒಂದು ಈ ಧಾರ್ಮಿಕ ಸ್ಪರ್ಶನ ಕೊಡಲು ಈ ಕ್ಷೇತ್ರವನ್ನು ಬೆಳಗಾದ ಬೈದಿಗೆ ನಮ್ಮ ಕೃತಿನ ಪರಮಸತ್ಯ. ಇಂಚಿತ್ತಿನ ಕಾಲಡು ಇತ್ತ ನಮ್ಮ ಆಧುನಿಕ ಕಾಲ ಡಿಜಿಟಲ್ ಯುಗ ನೆತ್ತ ಸ್ಪರ್ಶತೆ ಜಾಸ್ತಿ ಉಂಟು. ಭಕ್ತಿದ ಪರಮಾವಧಿ ಉಂಡು ಧಾರ್ಮಿಕ ಪ್ರಜ್ಞೆ ಜನಗಳ ಕಮ್ಮಿ ಆದ ಜೀವನ ಬೆಳಗ್ಗೆ ಮುಲ್ಪ ನಡಪನಂಚಿನ ವರ್ಷಾವಧಿ ನೇಮೋತ್ಸವ ಪರವು ವರ್ಷಾವಧಿ ಕಟ್ಟಕಟ್ಟಲ ಪರವು ಮುಲ್ಪ ನಡಪಂಚಿನ ಈ ದೇವಿ ಕ್ಷೇತ್ರ ನಡಪಂಚಿನ ರಂಗಪೂಜೆ ಪರವು ವಿಶೇಷ ಪೂಜೆ ಪುರಸ್ಕಾರಗಳ ಪರವು ಉದೇ ನಮ್ಮ ತೋಲಿಲ್ಲ ಒಂದು ಎಂಕಲ್ ತೂತಿರ ಎಲ್ಲಿ ಪುನಗರ ಎಂಕುಲು ಅಮ್ಮ ನಟ್ಟು ಯಾಕಂದ್ರೆ ಇಲ್ಲ ಹಿರಿಯರ ನಟ್ಟು ಗಿಡ ಬರ್ತದೆ ಪ್ರಸಾದಕ್ಕೆ ತುಂಬೋದು ನಿತ್ಯ ನೆನಪುಂಡು. ಮುಲ್ಪ ದರ್ಶನ ಸೇವೆ ಪರವು ಮುಲ್ಪ ನಡಪನಂಚಿನ ಪ್ರತಿಯೊಂದು ಸಂಕ್ರಮಣದ ಸೇವೆ ಪರವು ಮುಲ್ಪ ಮಸ್ತ್ ಜನ ಭಕ್ತಾಭಿಮಾನಿ ಬರ್ಪೇಡ ಅದನ್ನು ಕಷ್ಟನು ಪರಿಹಾರ ಮತ್ತು ಪೂತಿನ ಎಂಕಲಿಗೆ ನಿದರ್ಶನ ಮಸ್ತ್ ಉಂಟು. ಅಂಚಿತರ ಒಂದು ಕಾರ್ಣಿಕದ ಕ್ಷೇತ್ರಗಳು ಪ್ರತಿ ವರ್ಷದ ಮುಲ್ಪ ಈ ಸಂದರ್ಭ ವರ್ಷಾವಧಿ ನೇಮೋತ್ಸವ ಅಣ್ಣಪ್ಪ ಪಂಜಿನ ನಡಪುನು ಮಂತ್ರದೇವತೆನ ನೇಮೋತ್ಸವ ನಡಪುನು ಮುಲ್ಪ ನಡಪರಂಚಿನ ಮಹಾದೇವಿನ ವಿಶೇಷ ಪೂಜೆ ಪುನಸ್ಕಾರ ನಡಪರಂಚಿನ ಕೊಡ್ತರು ಬರ್ಕಿ ವರ್ಷ ವಿಶೇಷವಾಗಿ ಈ ಕ್ಷೇತ್ರಗಳು ಬ್ರಹ್ಮಕಲಶೋತ್ಸವ ನಡಪರಂದು ಅಂದೆ ಕೇಶವಣ್ಣೆ ನಮಗೆ ಸಂತೋಷಣ್ಣೆ ಕಲಿಗೆ ಇತೋರ್ತಿ ಐತ ಬಗ್ಗೆ ಅಭಿಪ್ರಾಯ ವ್ಯಕ್ತಪಡಿಸಿದ್ದಾರೆ. ಅಂಚಾದ ಈ ಕ್ಷೇತ್ರಕ್ಕೂ ದೂರ ದೂರದ ಭಕ್ತಾಭಿಮಾನಿಗಳು ತನ್ನ ಕಷ್ಟ ಕಾರ್ಪಣ್ಯ ಮತ್ತು ನಿವೇದನೆ ಮಾಡ್ತಿದ್ದ ಅವು ಕಷ್ಟ ದೂರ ಅದರಿಗೆ ಸುಖದ ಶಾಂತಿ ನೆಮ್ಮದಿ ತಿಕ್ಕೊಂಡು ಬಂದರೆ ಅವು ಎಂಕಲನಾಶ ಎಂಕಲಿಗಳ ಸತ್ಯ ನಿದರ್ಶನ ತಿಕ್ಕದಿಲ್ಲ. ಅಂಚಾದ ಈ ಕ್ಷೇತ್ರದ ಹೊಸರಾಲು ಶ್ರೀ ಮಾನಗೇಶ್ವರ ದೇವಸ್ಥಾನದ ಅರ್ಚಕರಾದ ಪುನಂದಿನ ಪೂಜ್ಯ ವೇದಮೂರ್ತಿ ರಾಘವೇಂದ್ರ ಭಟ್ ಮುಲ್ಪದ ಪೂಜೆ ಪುನಸ್ಕಾರ ಮತ್ತೊಂದು ಬೇರೆ ಅಂಚನೆ ಕೇಶವಂಚರ ನಿತ್ಯ ನೈಮಿತ್ತಿಕ ಕ್ರಿಯಾಭಾಗಗಳಲ್ಲಿ ದೈವದೇವರಿಗೆ ಮತ್ತೊಂದು ಅಂಚಾದಿ ಈ ಕ್ಷೇತ್ರದ ಬರ್ಪಿನಂಚಿನ ಭಕ್ತಾಭಿಮಾನಿ ನನಲಾತ್ ಹೆಚ್ಚಿನ ಸಂಖ್ಯೆ ಭಕ್ತ ಮುಲ್ಪದ ಕಾರಣಕ್ಕೆ ತಿಳಿಯಲು ಸ್ಪಷ್ಟವಾದ ತಿಳಿಯಲು ಎರಡು ಪಾತ್ರಗಳಿಗೆ ಕೇಶವನ್ನೇ ಮುಖಾಂತರ ಮೇರ್ ಕೊರ್ತೆರ್. ಉಂದು ಧರ್ಮ ಕೆಲಸ ಮುನ್ಸೂಚನೆ ದಾದ ದೇವರಲ್ಲಿ ಈ ಜಾಗದ ಪೊರ್ಲಗಟ್ಟದ ಧರ್ಮ ಕೆಲಸ ಪರವಾದ ಊರದ ಮಾತೆರ್ಲ ಜಾತಿ ಬಾಂಧವ್ಯರ ಮಾತೆರ್ಲ ಸೇರೊಂದು ಅಂಚನೆ ಊರದ ಮಾತೆರ್ಲ ಸೇರು ಪೊರ್ಲಗಂಟೆ ಒಂಜಿ ಕ್ಷೇತ್ರ ಬೆಳಗಡ ಪನ್ಪಿನ ಉದ್ದೇಶ ಸೊನ್ನೆ ಸೊನ್ನೆ. ಸೊನ್ನೆ. ಅವೇತೋ ನಾಟಕವನ್ನು ಪ್ರದರ್ಶನ ಪ್ರದರ್ಶನ ಮುಲ್ಪೂರು ಸಾಯಿನಾಥ್ ಶೆಟ್ಟಿ ಮೇರ್ನ ಸಂಚಾಲಕರ ಶರತ್ ಶೆಟ್ಟಿ ಕಿಂಗೋಡಿ ಮೇರ್ನ ಸಾಹಿತ್ಯದ ವಿಜಯ ಕಿಂಗೋಡಿ ಮೊದಲು ಅಭಿನಯ ಮಕ್ಕಳ ಪರೀಕ್ಷೆ ಪಡೆದರೆ ಬೇರೆ ಬರೆದು ಅಭಿನಯ ಈ ವರ್ಷದ ಸೂಪರ್ ನಾಟಕ ದೊಡ್ಡ ನಾನು ಈ ಪ್ರದರ್ಶನ ಅವರ ಈ ಊರ್ದ ನಮ್ಮ ಮಾತೆಲ್ಲ ಸೇರೊಂದು ಬಂದಲೆ ಸಾರತ್ತ ವರ್ಮಳದ ಅಜ್ವತ್ತೊರ್ಮನೆ ಇಸ್ವಿಯಲ್ಲಿ ದಿವಂಗತ ನೀಳು ಪೂಜಾರ್ತಿ ಮೇರ್ನ ಮೇರ ನಡ್ತೊಂದು ಬತ್ತಿನಂಚಿನ ತೀವ್ರ ದೇವಿರನ ದೈವ ದೇವಿರನ ಚಾಕ್ರಿ ಮಲ್ತನಿ ಬೊಕ್ಕ ದಿವಂಗತ ಆಯ್ನ ಬೊಕ್ಕ ಸಾರತ್ತ ವರ್ಮಳದ ಎಲ್ಪತ್ತು ಬೊಕ್ಕ ಕೇಶವ ನಂಚನ್ ಉಂದೆನ್ ನಡ್ತೊಂದು ಬತ್ತಿರ ಬಂದಲೆ ದೇವಿನ ಪಾತ್ರೆಯ ಅಂಚನೆ ದೇವಸ್ಥಾನದ ಪ್ರತಿಯೊಂದು ಕಾರ್ಯಕರ್ತರುಗಳ ತನ್ನನ್ನು ತೊಡಗಿಸಾದ ಇನಿ ಕಾಲದ ಹೆಚ್ಚಿನ ಚೆಂದಿದ್ದು 56 ವರ್ಷ ಬೊಕ್ಕ ಬಂದಲೆ ಆರ್ಮಟು ಸದ್ಯ ಜೊತೆ ಒಂದು ಅರ್ಣ ಮಗಿ ಸಂತೋಷ ಅಮ್ಮಿರ್ ಮತ್ತಿನ ಚೆನ್ನ ಕಜ್ಜದ ನಡು ವಿನಾತಿ ಪೊರ್ಲು ಮಲ್ಪೊಡು ನನಾತಿ ಪೊರ್ಲುದ ಪೊರ್ಲುಡು ನಿರ್ಮಾಣ ಮಲ್ಪೊಡು ಮತ್ತಿನ ಅಂಗಲ. ಭರತ್ ಶೆಟ್ಟಿ ಸಕಲ ಕರಿಯ ಸಾರಥ್ಯದ ಪುಗರ್ದದ ಕಲಾತಂಡ ವಿಜಯ ಕಲಾವಿದರ ಕಿನ್ನಿಕೋಳಿ ಮತ್ತು ಅಭಿನಯ ಕಲ್ಪನ ಹರೀಶ್ ಪಡುಬಿದ್ರಿ ಬರೆತಿನ ಜಗದೀಶ್ ಶೆಟ್ಟಿ ಕೆಂಚನಕೆರೆ ನಿರ್ದೇಶನದ ತೊಟ್ಟಿಲ್ ಅಪ್ಪೆನ ಮೋಕೆದ ಮಟ್ಟೆಲ್ ಬಟ್ಟೆಗಳು ನಾಟಕ ಕೆಲವೇ ಪ್ರದರ್ಶನ ಮಾತೃ ಕಲಾಭಿಮಾನಿಗಳ ಸಹಕಾರ ಈ ನಾಟಕ ಪ್ರೋತ್ಸಾಹ ಪಡುವಂತೆ ವಿನಂತಿ ಕೆಲವೇ ನಿಮಿಷಗಳು ನಿಖಲ ಮಾತ್ರ ನಿರೀಕ್ಷೆಯ ತೊಟ್ಟಿಲ್ ಅಪ್ಪೆನ ಮೋಕೆದ ಮಟ್ಟೆಲ್. ಹರೀಶ್ ಪಡುಬಿದ್ರಿ ಮೇಲ್ಬರುತ್ತಿನ ಜಗದೀಶ್ ಶೆಟ್ಟಿ ಕೆಂಚನಕೆರೆ ನಿರ್ದೇಶನದ ತೊಟ್ಟಿಲ್ ಅಪ್ಪೆನ ಮೋಕೆದ ಮಟ್ಟೆಲ್ ಉಂಟು ತುಳು ನಾಟಕ ಪ್ರದರ್ಶನ ಮಾತೆಲ್ಲ ಉಂಟಾತ ಮಂಜಾತ ಬಂದಲೆ ಸಂಚೇರಿ ಗಾಂಧರ್ಪದ ಈ ಪುಣ್ಯ ನೆಲೆ ಶ್ರೀ ಮಹಾದೇವಿ ಸನ್ನಿಧಾನಡು ಸಾಂಸ್ಕೃತಿಕ ಕಲಾ ವೇದಿಕೆಡು ನಿಕಲ ಎದುರು ಪ್ರದರ್ಶನ ಮಲ್ಪರಿವಲ್ಲ ತೊಟ್ಟಿಲ್ ಅಪ್ಪೆನ ಮೋಕೆದ ಮಟ್ಟೆಲ್ ಸುರಕದ ಇನ್ನಿತ ನಾಟಕೊಬ್ಬರ ಅವಕಾಶ ಮಲ್ಪುವ ನಂಚಿನ ಶ್ರೀ ಮಹಾದೇವಿ ಸನ್ನಿಧಾನದ ಸರ್ವ ಆಡಳಿತ ಮಂಡಳದ ಕಲೆಗೆ ತಕ್ಕದಾದ ಸೊಲ್ಲಿದ್ದು ಸೊಲ್ಮಿನ ಸಂದಾಯದ ಮಲ್ತಂದಲ್ಲ ಅಂಚನೆ ಈ ನಾಟಕದ ಪ್ರತ್ಯಕ್ಷವಾದ ಪರೋಕ್ಷವಾದ Thank you. ಸಮರ್ಪಯಾಮಿ ಅಪರಾಧ ಸಹಸ್ರಾಣಿ ಕ್ರಿಯಂತೆ ಹರ್ಣಶಮಯ ತಾನಿ ಸರ್ವಾಣಿ ದೇವ ಕ್ಷಮಸ್ವ ಕ್ಷಮಾಪಣಮೋದಾಮಿ ಗುರುಭ್ಯೋ ನಮಃ ಗಂಗಣಪದಾಯ ನಮಃ అంటే ఇవే వెలే గురుభ్యో నమః గంగణపదాయ నమః ಧ್ಯಾನಸ್ವರೂಪಗಳನ್ನು చెప్పి సపరివారాత్మక వాసుదేశ్వర పీఠమధ్యంలో పీఠమధ్యంలో మంత్రి చెప్పి ధ్యాన పంచాంబలాభిపురస్పరవాణి చెప్పి ప్రసన్న బింబోపాధిక కన్నబారాలు చెప్పి జన్మాంతరి అంగారవర్తి చెప్పి సప్త సంపన్నవాయి ಅನುಷ್ಠಾನ ಮಾಡ್ತೀನಿ ಅರೋಗರ ದೀರ್ಘಾಯುಷ್ಯ ನಮೋ ನಮೋ ಮಹಾನಾದ ಆನಂದಾಯ ನಮೋ ನಮೋ ವಾಸುದೇವ ಸರ್ಪರಾಜಾಯ ಸಮಸ್ತರಾಜೋ Thank you. Thank you. ಶ್ರೀಕೃಷ್ಣಾಯ ನಮಃ. ಓಂ ಇಲ್ಲ ಪರ್ಲೆ ಕೇಶವಾಯ ಸ್ವಾಹ ನಾರಾಯಣಾಯ ಸ್ವಾಹ ಮಾಧವಾಯ ಸ್ವಾಹ ನಾರಾಯಣಾಯ ಜ್ಞಾನಪ್ರದಾಯ ಜ್ಞಾನಪ್ರದಾಯ ಜ್ಞಾನ ಹರೇ ದುರ್ಗಾಂತರಯಾಮಿಷೇ ಲಕ್ಷ್ಮೀ ತುಲಾಭಾರಸೇವಾಕರ್ಮಕರ್ತಮಸ್ಯ ಯಜಮಾನಸ್ಯ ಮೃಗಶಿರಾ ನಕ್ಷತ್ರೆ ಮಿಥುನರಾಶಿಯ ಸ ಸಂತೋಷನಾಮಧೇಯಸ್ಯ ಧರ್ಮಪತ್ನ್ಯಾः ಓಂ ಸ್ವಾತಿ ಸ್ವಾತಿ ನಕ್ಷತ್ರೆ ತುಲಾರಾಶೋ ಜಾತಾಯಾः ಶ್ವೇತಾನಾಮ್ಯಾः ದಂಪತ್ಯೋः ಕುಮಾರಸ್ಯ ತುಲಾರಾಶೋ ಜಾತಸ್ಯ त्रिशित् नामधेयस्य जन्मादिप्रादशवायुषोये ग्रहाः अरिष्टस्थाने स्वस्थाः चन्द्राणां सकायात् शुभ एकादिहस्थानबलारार्थम् अपामृत्युपरिहारार्थं मन्त्रध्वजमहाध्वजामहाकालचक्रपीडापरिहारार्थं परैः कृतकालैः शमानमन्त्रयं विद्वेषमुत्यादनाकृष्णादिमुक्ताभिजारोपीडापरिहारार्थम् अपमृत्यादिमुक्तव्यादिमुक्तपीडापरिहारार्थं विषभयादिमुक्तभेदोषपीडापरिहारार्थं दुर्गान्तर्यां श्रीलक्ष्मीप्रीत्यर्थं प्रसादसिद्ध्यर्थं पूर्णानुग्रहसिद्ध्यर्थं चिन्तितमनोरथाप्त्यर्थं सकलकार्येषु विजयदाप्राप्त्यर्थं दम्पत्याः धनकनकवस्त्वानादि अखण्डसौभाग्यसिद्ध्यर्थं तुलाभारसेवाख्यं कर्मकारेष्य उच्यन्ते तुलाभारसेवा केशव ಬೇರೆ ಉಂಟು ಸೇವಾಖ್ಯಂ ಕರ್ಮಕಾರೇಷ್ಯೆ ತಲೆ ಉಂಟು ಕೊಂಚ ಕಾಣಿಕೆ ಬೇರೆ ಕಾಣಿಕೆ आपादमौलिपर्यन्तं करुणामाकृते स्मरेतेन विघ्नाः प्रणश्यन्ति सिद्ध्यन्ति च मनोरथाः। गुरुभ्यो नमः। प्रार्थनां समर्पयामि। अगजानन पद्मार्कं गजाननमहर्षमनेकदन्तं भक्तानाम् एकदन्तवात्महे महागणपतये नमः। प्रार्थनां समर्पयामि. ನಿಶ್ಚಯ ದೇವರು ಸ್ವೀಕಾರ ಮಾಡ್ತವರು ಅದೇ ರೀತಿಯಾದ ಯಜಮಾನಿತ್ಯ ಗುರುಕಾರ ದೇವರಿಗೆ ಸಮರ್ಪಣೆ ತಿಂತಿತ್ತು ತುಲಾಭಾರ ಸೇವೆಯನ್ನು ದೇವರು ಸ್ವೀಕಾರವನ್ನು ತಂದು ಯಜಮಾನ ದಂಪತಿಗಳಿಗೆ ಮಾತಾ ಪಿತೃವರ್ಗಂಗೂ ಸಹೋದರ ಸಹೋದರಿವರ್ಗಂಗೂ ಬರ್ತಿಂಚಿತ್ತಿ ಮಾಂತರೀತಿದು ಅಪಮೃತ್ಯಾದಿ ಸಪ್ತವ್ಯಾಧಿ ಮೃತಬಿಡಲು ಮೃತ ಸದಸ್ಯವಾದಂಚಿತ್ತಿ ದೋಷಂಗುಳುತ್ತರಂತ ಅಂದಲ ಅಭಿಮಾಂತ ದೇವಿಯರು ಪರಿಹಾರ ಮಂತ್ರ ಮುಖೇನವಾದ ತುಲಾಭಾರ ಸೇವೆ ದೇವರು ಸ್ವೀಕಾರವಂತನ್ನು ಮುಖೇನವಾದ ದಾದನ ಈ ಈ ಜಾಗ ಆರಾಧನೆ ಮಲ್ಪರ ಬರೊಂದಿತ್ತಿನ ತಂತಿರ್ತಾರೆ ಸೇವೆ ಸ್ವೀಕಾರವಂತನ್ನು ಮುಖೇನವಾದ ಮಾಂತರೀತಿವಾದ ಅವತ್ರೇಂಗುಳಿಂದ ಮಾಂತ ಪರಿಹಾರವಂತ ಕೊರ್ಪುನ ಮುಖೇನವಾದ ಅದರ ಮಾಂತ ಮನಸ್ಸು ಮಾಂತ ನಾನಾ ರೀತಿಯ ಅಭೀಷ್ಟಂಗಳು ಮಾಂತ ಉಂಡು ಅದರಿಂದ ಮಾಂತ ನೆರವೇರಿಸಾವನ ಮುಖೇನವಾದ ದಂಪತಿಗಳಿಗೆ ಆರೋಗ್ಯಪೂರ್ಣ ದೀರ್ಘಾಯುಷ್ಯವನ್ನು ಅನುಗ್ರಹ ಮಂತ ಕೊರ್ಪು ಉತ್ತರೋತ್ತರ ಶ್ರೇಯೋಭಿವೃದ್ಧಿ ಅನುಗ್ರಹ ಮಂತ್ರವನ್ನು ಉದ್ಧಾರ ಮಂತ್ರ ನಡಪಡಿ ದುರ್ಗಾಂತರ್ಯಾಮಿ ಶ್ರೀ ಲಕ್ಷ್ಮೀ ನರಸಿಂಹದೇವರನ್ನ ಚರಣಾರವಿಂದಂತು ಪೂರ್ವಿನ ಸ್ವಾಮಿ ಇದಂ ಫಲಂ ಮಯಾ ದೇವಾಸ್ತಾದ್ವಂ ಪ್ರದತ್ತವಾತೇನ ಮೇ ಸಫಲಾವಾಪ್ತಿಃ ಭವೇತ್ ಜನ್ಮನಿ ಜನ್ಮನಿ ಲಕ್ಷ್ಮೀನಾರಾಯಣಾಭ್ಯಾನ್ವಃ ವಾಣಿ ನಿಕ್ಪಾಡ್ಲಿ ವಾಣಿ ಹಿರಣ್ಯಗರ್ಭಾಭ್ಯಾನ್ವಃ ಉಮಾಮೇ ವಾದ್ಯ ಉಮಾಮಹೇಶ್ವರಾಭ್ಯಾನ್ವಃ ಶುಚಿ ಪುರಂದರಾಭ್ಯಾನ್ವಃ ಸೀತಾರಾಮಾಭ್ಯಾನ್ವಃ ಸ್ವಾಮಿ ಇಷ್ಟಾರ್ಥ ಸಂಕಲ್ಪ ಅಭ್ಯುದಯಂತ ಸಾಧನೆ ಆಯುರಾರೋಗ್ಯೇಶ್ವರನ ಜೀವನ ಸುಖಮಯಂ ಭವಂತು ತಾಪತ್ರಯಂ ತಾಂಡವಯಮಾಂತ ದೇವಿರ ಪರಿಹಾರ ಮನಸರ ಮಾಂತ ಸದೀಚ್ಛೆಳೆಯನ್ನು ಮಾಂತ ನೆರವೇರಿಸೋಪುನ ಮುಖೇನವಾದ ದಂಪತಿಗಳಿಗೆ ಆರೋಗ್ಯಪೂರ್ಣ ದೀರ್ಘಾಯುಷ್ಯ ದೇಹಾರೋಗ್ಯ ಮಾಂಗಲ್ಯ ಸಕಲ ಮನೋರಥಾವಾಪ್ತಿಯನ್ನು ಅದ್ಭುತಯಂತ ಜೀವನ ಮಂಗಲಂ ಭಗವಾನ್ ವಿಷ್ಣುಃ ಮಂಗಲಂ ದೇವಕೀಪುತ್ರೋ ಮಂಗಲಂ ಗರುಡಧ್ವಜೆ ಪ್ರಸಾದ ಮಾಲೆ ಗೆಪ್ಪಲೆ ಮಾಲೆ ತಲೆಗೆ ಮುಟ್ಟು धन कनक समृद्धि धान्य पशुआभिवृद्धि परिजन परिवृद्धि कौशला धर्मवृद्धि मनसि वचसि सिद्धि नित्यमांगल्यवृद्धि तव भवतु सुकीर्तिः असिस्टेंट शाश्वतं मंगलब्ज सर्वमंगलदातारो पार्वती परमेश्वरो गणेश स्कंद भले ननंजे ಒಂದು ಕೃಷ್ಣಾರ್ಪಣ ತುಳಸಿ ತುಳಸಿ ಮಗ ಕೊಂಡಿ ಸರ್ ಮೇಡಮ್ ಹಿಂಗಾರ ಬರಲೆ ಪಪ್ಪ ಕೊಂಡಿ ಸರ್ ಬರಲೇವಾ ಹಾಂ ಸಂತೋಷ केशवाय स्वाहा नारायणाय स्वाहा माधवाय स्वाहा गोविंदानो विष्णुवे ए कोणते आने श्रीधरानो श्रीशान पद्मनाभान दामोदराय नमः हरि श्री कृष्ण केशवाय स्वाहा नारायणाय स्वाहा माधवाय स्वाहा गोविंदानो विष्णुवे मधुसूदनानो अतिविक्रमानो श्रीधरानो विष्णवे नमः सूदनां प्राण वामनां आशीर्वाद मध्वाचार्यणां कमल निवासी वासुदेव संघर्षण प्रद्युम्न अनिरुद्धेर्मोदानन्दवरात्मकस्य दुर्गान्तरयामि श्रीलक्ष्मी प्रीत्यर्थं तुलाभार सेवाकर्मकर्तुं वत्सेजमानस्य नक्षत्रे उदरेण चित्रानक्षत्रे तुलाराशिवास राजेन्द्र नामधेयस्य धर्मपत्न्याः ओं रोहिणी नक्षत्रे स्वाति नक्षत्र तुलाराशिजातायाः ओं रोहिणी नाम्न्याः दम्पत्योः आर्द्रा नक्षत्रं ओं ऋत्विक् जन्म मम पण्ये अस्य यजमानस्य सुकुमार दम्पत्योः ये ग्रहाः अरिष्टस्थानेषु स्थिताः सकाशात् श्रीकादशस्थानवरादर्थम् अपमृत्युपरिहारार्थं मन्तर्दश महादशान्कालचक्रदशापरिहारार्थं परैः कृतकारैः शमण मन्त्रयं व्रतं रविशयर्णप्रयोगाधिकारकृत्यमारण मोहन स्तम्भन गणेशन उच्चाटनाकर्षाणमुत्तादियादो शिबिरापरिहारार्थम् अपमृत्युकालमुत्तुचित्रमुत्तोष्टमुत्तकालमुत्तकण्डमृतं विषादमुत्तविलापरिहारार्थं विषभयादिमुक्तभैरव शिबिरापरिहारार्थं दुर्गान्तरयां श्रीलक्ष्मीप्रीत्यर्थं प्रसादर्थं पूर्णानुग्रहत्यर्थं चिन्तितमनोदावात्यर्थं सकलकार्येषु विजयलाभात्यर्थं तुलाभारसेवाख्यं तुलाभारसेवाख्यं कर्मकारिष्ये। नमो ब्रह्मण्यदेवाय गोब्राह्मणाय गोब्राह्मणाय ಸೌಂಡ್ ಆಫ್. Anandeshwara मंगलम भगवान मंगलम देवपुत्रो मंगलम गरुड़ध्वजा अरिष्टानि प्रणश्यन्ति देवतां। सुकीर्तिः शाश्वतं मंगलं च हरिवाण देवस्थान। ಸಾಧ್ಯ. परिहृतमोवासः पातु मां भारतीशः उमामहेश्वरः प्रार्थनां समर्पयामि। शङ्कारचापशरभिन्नकरान्तरेतरां विघ्नेश्वरां योरयाबृहत्क्रीडां सम्मस्ततां सस्यव सिद्धनतां च दुर्गां दूराणिवां दुर्गवर्गहरां नमामि दुर्गायै नमः। प्रार्थनां समर्पयामि। नमस्ते स्तु महामाये श्रीपीठे सर्वपूज्ये शङ्खचक्रगदाहस्ते महालक्ष्मी नमोस्तुते। महालक्ष्मी नमः। प्रार्थनां समर्पयामि। ध्यानस्वरूपराणि शक्ति महाकालिका श्रद्धारस्य पश्यन्ति अंतिंचित्ति पंचामृताभिषेक पूजा पुरस्सरवाणिचित्ति प्रसन्न पूजन नवकुंभस्थपनादि कलशाभिषेकन्न महाकाय स्वीकारन्तो नमस्ते नमः। पात्रभूतेन अनुग्रह प्रसादन विषयादि गंधांतादि पद्मादिकल परिपूर्णरामन्दिर ग्राम सर्वरेन्द्र भक्ताप्रमाण। ಉತ್ಸವದ ಸ್ಥಳಕ್ಕೆ ಸಂಬಂಧಪಟ್ಟಂತ ಎಲ್ಲ ಭಕ್ತಾದಿಗಳು ಸಾಹಿತ್ಯದಲ್ಲಿ ನಡೆದಂತಹ ಭಕ್ತಾದಿಗಳಿಂದ ಪ್ರಸಾದವನ್ನು ವಿತರಣೆ ಮಾಡುವ ಮೊದಲು ತಂತ್ರಿಗಳಿಂದ ಮಾತನ್ನು ಕೇಳುವಂತಹ ಒಂದು ಸಂದರ್ಭ ತಂತ್ರಿಗಳೇ ಪ್ರತಿ ವರ್ಷ ಆಗುವಂತಹ ಸೇವೆ. ಈ ಸಂದರ್ಭದಲ್ಲಿ ಕೂಡ ಹಲವು ರೂಪದ ಪೂಜೆ ಪುರಸ್ಕಾರವನ್ನು ನಡೆಸಿ ನನ್ನ ಬಂಧುಗಳಿಗೆ ಒಳಭಾಗಕ್ಕೆ ಕೆಡಗುವಂತಹ ಒಂದು ಸಂದರ್ಭವನ್ನು ನಾವು ಕೊಟ್ಟಿದ್ದೀರಿ. ನಾನು ಬಂದೆ ಅನ್ನುವಂಥ ಉದ್ದೇಶ ಸಂದರ್ಭದಲ್ಲಿ ನಾವು ವ್ಯತ್ಯಾಸಗಳು ಇರಬಹುದು. ನನಗೆ ತಿಳಿದಂಥ ವಿಚಾರ ಆದರೂ ಕೂಡ ಈ ಕಾಲವನ್ನು ಬದುಕಿನ ಸಂತೋಷದಿಂದ ಉದ್ದೇಶಗಳನ್ನು ಕೇಳುತ್ತಾ ಇದ್ದೇನೆ. ಆಗುವಂತಹ ಮಹೋತ್ಸವಗಳಾದ ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ನೆರು ರಗಳೆನ ಮಾನದಿಗೆ ಮಲ್ಪನಂಜಿ ಪೊರ್ತು ಈ ಪೊರ್ತುಗು ಮಾನದಿಗೆ ಮಲ್ಪರೆ ಮಹಾದೇವಿ ದೇವಸ್ಥಾನದ ಅರ್ಚಕರು ಅಂಚನೆ ದೇವಿನ ಪಾತ್ರೆ ಅಂಚಿನ ಕೇಶವ ಅಂಚನ್ ಮಿತ್ತರ್ಮದ ಚಾವಡಿಗೆ ಬರಡು ಬಂದು ಇರಣ ಮೂಕೆಟ್ಲೆ ತೊಂದಲೆ ಕೇಶವ ಅಂಚನ್ ಮಿತ್ತರ್ಮದ ಚಾವಡಿಗೆ ಬರಡು ದೇವಸ್ಥಾನದ ದೇವಿನ ಪಾತ್ರೆ ಅಂಚನೆ ಕರಿಣ 51 ವರ್ಷದಂಚೆ ನಮ್ಮ ದೇವಿನ ಸೇವೆಯನ್ನು ಮಲ್ತೊಂತಿನ ಕೇಶವ ಅಂಚನ್ ಮಿತ್ತರ್ಮದ ಚಾವಡಿ ಬರಡು ಅಂಚನೆ ಆರಮಗೆ ಸಂತೋಷ್ ಅಂಚನ್ ಮುಂಬೈ ಗಾಂಧಡ್ಕು ಮುಂಬೈ ಮೇರ್ಲ ಮಿತ್ತರ್ಮದ ಚಾವಡಿಗೆ ಬರಡು ಬಂದು ನಿಕಟ ನಂಬರ್ ವಿನಂತಿ ಮಲ್ತೊಂದಲ್ಲ. ಪುರ್ಲಗಂಟದ ಕಾರ್ಯಕ್ರಮ ಒಂಜಿ ಹಲ್ಲಿಡಾನಲ್ಲ ಬಾರಿ ಪುರ್ಲುಡು ಒಂದು ನಿಕಲ ಸಲಹೆ ಸಹಕಾರ ದೊಡ್ಡ ಅಂಚನೆ ನಿಕುಲು ಇಂಚಿನ ಈ ಪುರ್ತುಕುಲ ಈ ಪುರ್ತುಡು ಒಂಜಿ ಹಲ್ಲಿಡೊಂಜಿ ಇಂಚಿನೊಂಜಿ ಕಾರ್ಯಕ್ರಮ ಅವಡುಂದಡ ನಿಕಲ ಶಾಂತ ಚಿತ್ತವೈನ ಅಂಚಿನ ಒಂಜಿ ಸಹಕಾರನು ಎಂಕುಲು ಬೊಕ್ಕರನ ಮನವರಿಕೆ ಮಲ್ತೊಂದಿಲ್ಲ. ಮಾನದಿಗೆ ಮಲ್ಪರೆ ಕೇಶವ ಅಂಚನೆ ಆ ನಮಗೆ ಸಂತೋಷ್ ಅಂಚನೆ ಮಿತ್ರ ಮೇಲೆ ಚಾವಡಿ ಮಾಡಿದ್ರು. ಮಾನದಿಗೆ ತೊಂದರೆ ಶ್ರೀಧರ್ ಸನಿಲ್ ಮಾಜಿ ಅಧ್ಯಕ್ಷರು ಮುನ್ಕೂರು ಗ್ರಾಮ ಪಂಚಾಯತ್ ಮೇಯರ್ ಮಿತ್ತರ್ಮದ ಚಾವಡಿ ಬತ್ತದ ಮಾನದಿಗೆ ದೆತ್ತೊಂಡು ಬಂದಿರಡ ನಂಬರ್ ವಿನಂತಿ ಮಲ್ತೊಂದಿಲ್ಲ ಶ್ರೀಧರ್ ಸನಿಲ್. ಅಂಚನೆ ಕುಡರಿ ಬಿನ್ನೆರು ಮಾರಗುತ್ತು ಸುಭಾಷ್ ಶೆಟ್ಟರ್ ದೈವ ದೇವರನ ಚಾಕಿರಿ ದೊಟ್ಟುಗು ಮಲ್ಲ ಪುದರ್ ಪಡಿದು ಊರು ಪಕ್ಕ ಪರ ಊರುಡು ಮಲ್ಲ ಪುದರ್ ಪಡಿ ನಚ್ಚಿನ ಮಾರಗುತ್ತದ ಸುಭಾಷ್ ಶೆಟ್ಟರ್ನ ಮಿತ್ತರ್ಮದ ಚಾವಡಿಗೆ ಲೆತ್ತೊಂದಲೆ ಬಂದಲೆ ನಿಕ್ಕುಲು ಕುರ್ಪಿನಂಚಿನ ಚಪ್ಪಾಲೆ ಅಕಲಿಗೆ ಮಿತ್ತು ಬರ್ರೆ ನಾನಾತ್ ಕಾರ್ಯಕ್ರಮ ಮಲ್ಪರೆ ಪ್ರೋತ್ಸಾಹ ಹಾಕೊಂಡು ಬಂದಲೆ. Thank you. ಮಾರಗುತ್ತದ ಸುಭಾಷ್ ಶೆಟ್ಟರ್ ಅಂಚನೆ ಶ್ರೀಧರ್ ಸನಿಲ್ ಮಿತ್ತರ್ಮದ ಚಾವಡಿ ಬರ್ತದೆ ಮಾನದಿಗೆ ದೆತ್ತೊಂಡು ಬಂದೆ ವಿನಂತಿ ಮಲ್ತೊಂದಲೆ. ಕೇಶವ ಚಂದ್ರ ಸಾಲು ಪಾಡ್ದು ಶಾಲು ಪಾಡ್ದು ಅಂಚನೆ ಸಂತೋಷನ್ನೇ ನಿಂಪುದ ಕಾಣಿಕೆ ಕೊರುದಿಲ್ಲ. ಅಂಚನೆ ಕುಡೂರು ಬಿನ್ನೆ ಮರಗುತ್ತು ಸುಭಾಷ್ ಶೆಟ್ಟರಿಗೆ ಕೇಶವ ಚಂದ್ರ ಸಾಲು ಪಾಡ್ದು ಸೋಲ್ಮೆನ್ ಸಂದಾಯ್ತ ಮಲ್ತೊಂದರ ನಿಕಲಿಗೆ. ಅಂಚನೆ ಇಂತ ವಿಜಯ ಕಲವಿದಿರನ ಗುರುಕರ್ಲಾಂಚಿನ ಶರತ್ ಶೆಟ್ಟರ್ ಕಿಂಜಿಗೋಳೆ ಮಿತ್ತರ್ ಮೇಲೆ ಚಾವಡಿಗಳು ಬಂದಲೆ ಜೋರಾಯಿನ ಚಪ್ಪಲೆ ದೊಟ್ಟುಕು ನಮ್ಮ ಊರುನು ಪರ ಊರುಗಳ ಮಾತೆರ್ಲ ತಿರುಗು ತೂಪಿಲಕ ಮಲ್ತಿನಂಚಿನ ವಿಜಯ ಕಲವಿದಿರನ ಗುರುಕರ್ಲಾಂಚಿನ ಶರತ್ ಶೆಟ್ಟರ್ ಮಿತ್ತರ್ ಮೇಲೆ ಚಾವಡಿಗೆ ಬರ್ತದೆ ಕೇಶವ ಅಂಚಂಡ್ರ ಮೇರಡ ಮಾನಾದಿಗೆ ದಿತ್ತನೋಡು ಬಂದು ವಿನಂತಿ ಮಲ್ತೊಂದಲೆ. ಅಂಚನೆ ಕುಡೂರಿ ಈ ನಾಟಕಗಳು ಬರೆದಿನ ಹರೀಶ್ ಪಡುಬಿದ್ರಿ ಮೇರ್ಲ ಮಿತ್ತರ್ ಮೇಲೆ ಚಾವಡಿಗೆ ಬರ್ತದೆ ಮಗಳ ನೆಂಬುದ ಕಾಣಿಕೆಯನ್ನು ದೆತ್ತೊಂಡು ಬಂದು ನಿಗಳ ಎರಡು ವಿನಂತಿ ಮಲ್ತೊಂದಲೆ. ಹರೀಶ್ ಪಡುಬಿದ್ರಿ ಬಾರಿ ಪುರ್ಲಗಂಟದ ನಮ್ಮನ್ನು ಆಸ್ತಿ ತೊಟ್ಟು ತೆಲುಪಾಯಿನ ಹರೀಶ್ ಪಡುಬಿದ್ರಿ ಮೇರು ಮಿತ್ತರ್ ಮೇಲೆ ಚಾವಡಿಗೆ ಬರಡು. ಹರೀಶನ್ನ ತೆಲ್ಕೆದ ಗುಂಚಿರನ್ 19 ಹರೀಶನ್ನ ಕೇಶವ ಅಂಚನ್ರ ಅಂಚನೆ ಅಂಚನೆ ಕುಡೂರಿ ನಮ್ಮ ಊರ್ದ ಮಾಮಲ್ಲ ಪ್ರತಿಭೆ ಸೀತಕ್ಕ ನಮಗೆ ರಾಜೇಶ್ ಅಮೀನ್ ಕಡನಲೆ ಮೇರು ನಿಕಲ ಜೋರಾಯಣ ಚಪ್ಪಲ್ ವೇದಿಕೆ ಎತ್ತೊಂದಲೆ ಮೆರುಗು they ಮಾನದಿಗೆ ಮಲ್ತೊಂದುಲೆ వండగా ನಮ್ಮ ಊರ್ದೊಂಜಿ ಪ್ರತಿಭೆ ಅವತ್ತೊಂದೆ ఆయన ಅಮ್ಮ ಸೀತಕ್ಕ ದೇವಿರ ಚಾಕಿದಟ್ಟು ನಮ್ಮೊಟ್ಟಿಗೂ ಪ್ರತಿ ವರ್ಷ ಬಂದು ಸಹಕಾರ ಮಲ್ಪುನಾರು ರಾಜೇಶ್ ಅಣ್ಣ ಇರಿಗೆ ಮಾನದಿಗೆ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಉಭಯವಂಜಿ ಕಾರ್ಯಕ್ರಮ ಅವಡಂಡ ಐಕ್ ನಮ್ಮ ಊರು ತಕ್ಕನ ಸಹಕಾರ ಮುಖ್ಯಗೆ ಅಂಚನೆ ಸಮರ್ಪಿತ ಬಲಗ ನಮ್ಮ ಊರು ಮಲ್ಲ ಪುದರ್ ಪಡಿನಂಚಿನ ಸಮರ್ಪಿತ ಬಲಗದ ತಂಡದ ಸುರೇಶ್ ಅಣ್ಣ ಈರನ ಮಿತ್ತರ್ ಮದ ಚಾವಡಿಗಳ ತೊಂದಲೆ ಇನ್ನು ಏತು ಪೊರ್ಲುದ ಕಾರ್ಯಕ್ರಮ ಅವಡಂಡ ಈರನ ಮಲ್ಲ ಸಹಕಾರಗಳು ತೊಂದಿಲ್ಲ. ಅತ್ತಂದೆ ಈರ ತಂಡ ಸಮರ್ಪಿತ ಬಲಗ ಊರು ಪರ ಊರುಳ್ಳ ಎಡ್ಡೆಡ್ಡೆ ಕಜ್ಜಲಿ ಮಲ್ತದ್ದು ಎಡ್ಡೆಡ್ಡೆ ಮಲ್ಲ ಪುದರ್ ಮಲ್ಚಿನ ಸಮರ್ಪಿತ ಬಲಗದ ತಂಡದ ಸುರೇಶ್ ಅಣ್ಣಗೆ ಮಾನದಿಗೆ ಅಂಚನೆ ಕುಡಂಜಿ ನಮ್ಮನೆ ಕುಡಂಜಿ ಯುವಕ ಸಂಘ ಪುಸ್ರಾಲು ಯುವಕ ಮಂಡಲ ನೆತ್ತ ಡಿನಿಸ್ ಮಸ್ಕರನ್ಸ್ ಮೇರೆಲ್ಲ ಮಿತ್ತರ್ಮದ ಚಾವಡಿಲ ತೊಂದಲೆ ಡಿನಿಸ್ ಅನ್ನ ಈ ಒಲ್ಪತ್ತಡಲ ಮಿತ್ತರ್ಮದ ಚಾವಡಿ ಬರಡು ಬಂದು ಎಂದೆ ದೇವನಗ ಉಬೆ ಒಂಜಿ ಜಾತಿ ಪನ್ಪಿನಜ್ಜಿ ಏರೋ ಒಂಜಿ ಕಷ್ಟಡು ಫೋನ್ ಮಲ್ತಿರಂದಾಂಡ ಅಲ್ಪ ಬೋದು ಅಕಲಿಗೆ ಸಹಾಯ ಮಲ್ಪನಂಚಿನ ಮಾಮಲ್ಲ ಮನಸ್ಸು ಡೆನಿಸ್ ಅನ್ನ ಬಂದಲೆ ಮೆರುಗೊಂಜಿ ಜೋರಾಯಿನ ಚಪ್ಪಾಲೆ ಪುಸ್ರಾಲು ಯುವಕ ಮಂಡಲ ನೆತ್ತ ಡೆನಿಸ್ ಅನ್ನಗೆ. ಅಂಚನೆ ಸಚ್ಚಿರಿ ಗುತ್ತು ಜಗನ್ನ ಶೆಟ್ಟರನ ಪರವಾದ ಆ ನಮಗೆ ರಾಜೇಶ್ ಅಣ್ಣನ ಮಿತ್ತರ್ಮದ ಚಾವಡಿಲೆ ತೊಂದಲೆ ಸಚ್ಚಿರಿ ಗುತ್ತು ಜಗನ್ನ ಶೆಟ್ಟರನ ಪರವಾದ ಆ ನಮಗೆ ರಾಜೇಶ್ ಅಣ್ಣ ಇರಣ ಮಿತ್ತರ್ಮದ ಚಾವಡಿಗಳ ತೊಂದಲೆ. ಅಂಚನೆ ಕುಡಂಜಿ ಅಂಕಲ ಮುಂಬೈದ ಬಿನ್ನೇರು ನಮ್ಮ ಸಂತಣ್ಣನ ಮಾಮ ಶೇಖರ್ ಕೋಟ್ಯಾನ್ ಇರನ್ನ ಮಿತ್ರಮದ ಚಾವಡಿಗೆ ಲಿಬ್ಡದು ಇರಿನಿಂಗುಲು ಗುರುತಿಸ ಹೊಂದಿಲ್ಲ. ಶೇಖರ್ ಕೋಟ್ಯಾನ್ ಮುಂಬೈ ಸಂತಣ್ಣನ ಮಾಮ ಇರ್ ಮಿತ್ರಮದ ಚಾವಡಿ ಬತ್ತದ ಎಂಗಲ ನೆನಪದ ಕಾಣಿಕೆಯಿಂದ ಎತ್ತೊಂಡು ಬಂದು ಇರ ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ನೆರೆಕಾರದ ಊರು ಕಲ್ಲಮುಣ್ಕೂರು ಮುಲ್ತ ಸುಕುಮಾರ್ ಸಂಡಿಲ್ ಮಾಜಿ ಪಂಚಾಯತ್ ಸದಸ್ಯರ ಹೆಂಚಿನ ಸುಕುಮಾರಣ್ಣ ಇರನ್ನ ಮಿತ್ರಮದ ಚಾವಡಿಲಿ ತೊಂದಿಲ್ಲ. ಅಂಚನೆ ನಮ್ಮ ಇಂಥ ಕಾರ್ಯಕ್ರಮ ನಮ್ಮ ಊರಿಡ್ತು ಒಂದಿಲ್ಲ ಅಂಚನೆ ಪರವಡು ತುಪ್ಪಿನ ಮಲ್ಲ ಕಜ್ಜನ ಮಲ್ತೊಂದಿಲ್ಲೇರು ತುಳುನಾಡು ವಾರ್ತೆ ನೆತ್ತ ತಂಡದ ಜಗದೀಶನ ಮಿತ್ತರ್ಮದ ಚಾವಡಿಗಳ ತೊಂದಲೆ ಬಂದುಲೆ ಊರು ಬೊಕ್ಕ ಪರ ಊರುಡು ಮಲ್ಲ ಪುದರ್ನ ಪಡಿ ನೆಚ್ಚಿನ ಬ್ರಹ್ಮಕಲಶ ಅದುಪು ದೇವಸ್ಥಾನದ ಪ್ರತಿಯೊಂಜಿ ಕಾರ್ಯಕಜ್ಜನ್ನ ಬಾರಿ ಪುರ್ಲ ಗಂಟದ ಊರು ಬೊಕ್ಕ ಪರ ಊರುದಕ್ಲಿಗೆ ಮಾತಿರ ತುಪ್ಲಕ ಮಲ್ತಿನ ನೆಚ್ಚಿನ ತುಳುನಾಡು ವಾರ್ತೆ ತುಳುನಾಡು ವಾರ್ತದ ಜಗದೀಶ ನಗ್ಲ ಮಿತ್ತರ್ಮದ ಚಾವಡಿಗೆ ಲತ್ತೊಂದಲ್ಲ. ಪುರ್ಲುಡು ಸನ್ಮಾನ ಮಲ್ತಿನ ಅಂಚನೆ ಇತ್ತು ಪುರ್ಲಗಂಡದ ಕಾರ್ಯಕ್ರಮ ಮೇರಲ್ಲ ಮಲ್ಲ ಉಪಕಾರ ಉಂಡು ನಮ್ಮ ಮಸ್ತ್ ನೆಟ್ಟು ಇಂಟ್ರೆಸ್ಟ್ ಕೊಡ್ದೊಂಜಿ ಪ್ರೋಗ್ರಾಮ್ ಇಟ್ಟು ಪುರ್ಲ ಹೊಡೆದು ಬಂದು ಶರತ್ ಶೆಟ್ಟಿ ಸಚ್ಚರಿಪೇಟೆ ಮೇರೆಗಳ ಒಂಜಿ ಸನ್ಮಾನ ಮಲ್ಪಡೊಂದು ಕೇಳೊಂದುಲ್ಲ. ಕೇಶವಂಚನ್ ಮೇರೆ ಅವರಿಗೆ ಶಾಲು ಪಾಡೋಡು ಅಂಚನೆ ಸುರೇಂದ್ರ ಪೂಜಾರಿ ಸಂಕಲ್ಕರಿ ಮೇರೆ ಬತ್ತದ ಅವರಿಗೆ ನೆನಪಿನ ಕಾಣಿಕೆ ಕೊರಡು ಬಂದು ಕೇಳೊಂದುಲ್ಲ. ಬಂದುಲೆ ಕಾರ್ಯಕ್ರಮದ ನಟ್ಟು ನಿಗಲೆ ರಸಭಂಗ ಬಂದಿಲಿಕ್ಕೆ ಕ್ಷಮೆನಿಕನೊಂದು ಮಾನದಿಗೆ ಮಲ್ತಿನ ಕೇಶವಣ್ಣಗ್ಲ ಅಂಚನೆ ಸಂತೋಷ ನಗ್ಲ ಉಡಲ್ ಚಿಂಜಿನ ಸೊಲ್ಮೆನ ಸಂತಾಯಿತ ಮಲ್ತೊಂದು ನಾನಾತಿ ಎಡ್ಡೆಡ್ಡೆ ಕಚ್ಚೋಡು ಮುಖಲ ಕೈದ ಆವಾಡು ಪಂಪಿನ ಆ ದೇವಿಡ ನಟ್ಟೊಂದು ಕಾರ್ಯಕ್ರಮ ಮುಂದುವರಿಸೊಂದಿಲ್ಲ. ಅಂಚನೆ ಬಂದುಲೆ ನಾಟಕ ಮುಗಿನ ಬೊಕ್ಕ ಅಣ್ಣಪ್ಪ ಸ್ವಾಮಿನ ದೈವದ ನೇಮೋತ್ಸವ ನಡಪರಡು ಅಂಚನೆ ಎಲ್ಲ ಇಲ್ಲ ಬೈಯಗ್ ಇಲ್ಲಡು ಮಂತ್ರ ದೇವತೆ ಅಪ್ಪಿನ ನೇಮೋತ್ಸವ ನಡಪಡು ಈ ಕಚ್ಚುಗಳ ಮಾತ ಕಜ್ಜುಗಳ ನಿಖಲು ಬತ್ತದ ಈ ಕಾರ್ಯಕ್ರಮ ಪುರ್ಲು ಮತ್ತು ಬಂದು ಪನೊಂದು ಇತ್ಯದ ಕಾರ್ಯಕ್ರಮ ವಿಜಯ ಕಲಾವಿದರು ಮಕ್ಕಳಿಗೆ ವೇದಿಕೆನೆ ಅವರು ಮಲ್ತ್ಕೊಂದಿಲ್ಲ ಸೊಲ್ಮೇಲು. Thank you. ನೆಕ್ಕಲ ಹೆಚ್ಚಿನ ಭಕ್ತಾಭಿಮಾನಿಗಳು ಬರೋಡು ಬಂದ ಎಂಗಳ ನಮ್ಮ ದೇವಸ್ಥಾನದ ಬಲವಾದ ಕೇನೊಂದಿಲ್ಲ. ಅಮ್ಮ. ನ್ಯಾಯೋ ನೀಡಿದ ಹೌದಾ? Thank you. Thank you. ರಕ್ಷಣೆ ಮಲ್ಪನಂಚಿತ್ತಿನ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರನ್ನ ಚಿತ್ತೊಂದು ಒಂದು ಇಲ್ಲಿ ಈ ರಾಜಮಾಗನಿಗೆ ಎದಗೊರದು ಗಾತ್ರ ರಕ್ಷಣೆ ಮಲ್ಪನಂಚಿತ್ತಿನ ಮಾಮಯಪ್ಪನ ಆಧಾರ ಮತ್ತೊಂದು ಕರೆತ ಒಬ್ಬನ ಕಡ್ಸಲ್ಲರಿಪ್ಪುಣದು ಒಂದು ಈ ಪವಿತ್ರವಾಯಿನ ಸಾನ್ನಿಧ್ಯರು ನೆಲೆಯಂಚಿತ್ತಿನ ಮಾದೇವಿಗೆ ತರಬಗ್ಗ ಒಂದು ಇಲ್ಲಿ ಈ ಸಂಸಾರ ಆರಾಧನೆ ಗರ್ಭಾಮರ್ಪಂಚಿತನ ಸ್ಥಳನಾಗನವಂತ ಮೂಲನಾಗನ ಅಪ್ಪಣೆ ಪಡ್ತೊಂದು ಕೂರ್ತಿ ರಾಜ್ಯದ ತನ್ಮಧ್ಯಡು ನೀಳುವ ಜಾತಿ ಸಂಸಾರನು ಏಕರಾಶಿನಂತ ಒಂದು ಧರ್ಮದೈವ ಅನ್ನಪ್ಪಂಜಿಗೆ ತರಬಗ್ಗಾದ ಪ್ರಾರ್ಥನೆ ಕೈಲಾಸಗಿರಿಟ್ಟು ಒಡೆಯ ಮಾರುದ್ರದೇವರನ ಶಾಪ ಪಾರ್ವತಿವರ ಮೂಜಿ ಮೂರ್ತಿನ ಗಗನವಾಕ್ಯಕ್ಕೆ ಕೆಬಿಗೊರನುವ ಇಲ್ಲಿ ಕರ್ಮಭೂಮಿ ಧರ್ಮ ಸಾಂಗಾರ ಬೋಡಾದ ಐಸದ ಪಟ್ಟ ಜಪದ ಮಾಲೆಯನ್ನು ಧಾರಣೆ ಮತ್ತೊಂದು ಮಿತ್ತು ಕೈಲಾಸಗಿರಿ ಮುಡುಪ ತಿತ್ತು ಭೂಮಂಡಲಕ್ಕೆ ಜಪ್ಪ ಎಡತು ಮಂಗಿಲ ಬರತಕ್ಕೆ ಭರತ ಮಂಗಿಲ ಎಡತು ತಿರುಗಾದ ಕುಮಾರಧಾರ ಮನಪ ಒಂದು ಕುಮಾರಧಾರಿಗೆ ತಲೆಗುರ್ದು ಶುದ್ಧ ಜಲಕ ಒಂದು ನನಗೆ ಧರ್ಮತ್ತಿನ ನಾಡು ಬೋಡು ಅಂತೂನಗ ತೋಜೂನು ಗುಡಾಯಿ ಕುಡುಮ ಚಂದ್ರಮಾತೇಶ್ವರ ಸ್ವಾಮಿನ ಪೂಜೆ ಪುರಸ್ಕಾರ ಕಟ್ಟದ ಅಮ್ಮುದೇವಿ ಬಣ್ಣಗ ಮಾನವ ರೂಪ ಧಾರಣೆ ಮಲ್ಪ ಅಣ್ಣಪ್ಪೆಂದು ನಾಮಕರಣ ಮಲ್ತೊಂದು ಕೊರಿಪ್ರಸಾದ ನಿನ್ನ ಹೆಸರನ್ನು ದಕ್ಕದು ಮುಡಾಯಿ ಕುಡುಂಬ ಬರ್ಪಗೆ ಪಾಸ ಪತಿನ ಜನರಾಜ ಬೇರ್ಗಳೇನು ಪಾತಾಳ ಬೋತಿನ ಬೇರೆ ಮಾಡ್ತದೆ ಆಕಾಶ ಬೋತಿನ ಕೊಡಿ ಮಾಡ್ತದೆ ನಿನ್ನ ಮಾಯದ ಬರ್ತದೆ ಗುಣಮುಖ ಮಲ್ತದೆ ಪಟ್ಟಡುಗುಳ್ಳಾವಾಗೆ ಆ ಪುರ್ತುಡಿ ನಿವಾದಿರಾಜ ಸ್ವಾಮಿಲು ಮುಡಾಯಿ ಕುಡುಂಬ ಬರ್ಪರಿಗೆ ಕರ್ಸು ಜನರಾಜ ಬೇರ್ಗಡೆ ನಿಂತಿನ ಧರ್ಮ ಭಿಕ್ಷನು ಜಲಕೋಕಿರಜ್ಜಿ ಪೂಜೆಗೆ ದೇವರಿಜ್ಜಿ ದೇವರ ಧರ್ಮ ಭಿಕ್ಷೆ ಪತ್ತಾಯ ನಿರಾಕರಣೆ ಮಲ್ಪನಾಗ ಕಡೆ ಕನ್ನಡ ಕೊಡಿ ದುಃಖ ಬಿಟ್ಟು ನೆಂಚಿದ್ರ ಬೇರೆ ಕಡೆ ಎದೆದೊಡ್ಡ ಭಾಷೆ ಕೊರಪ ದೇವರ ನಾನು ಗಣಪೆ ಗುಂಡು ನೀರು ಕಟ್ಟಾಳೆ ಬನ್ಪ ಪಡ್ಡಾಯ ಕದಿರೇಗ ಬರ್ಪ ಈ ಒಡೆಯನ ಮೂಲಲಿಂಗಗೆ ಕೈಪಾಡು ಬಂದನಗ ಇಡೀ ತುಳುವನಾಡೇ ಗಡಗಡ ಕತ್ತು ನಿನಗೆ ಆ ಪೊರ್ತು ತಿರಿಕ ಅಮರವಣೆ ಅಪ್ಪನಿಗೆ ಮಗನ ಮನೆ ಬೋಡನ ಲಿಂಗ ಅಂತಂತು ಜಲಕದ ಗಿರಟು ಜ್ಯೋತಿರ್ಲಿಂಗ ಅನ್ಪೇರು ಜಲಕದ ಗಿರತಾಳೆ ಬರ್ಪ ಕಟ್ಟು ಕಾವಲ್ಗಿತ್ತಿನ ಏಳು ಏಳು ಜೋಗಿ ಪುರುಷರು ಒರಿ ಜೋಗಿ ಪುರುಷನು ಮಾಯ ಮತ್ತು ಜೋಗಿ ಪುರುಷ ರೂಪಧಾರಣೆ ಮತ್ತೊಂದು ಕನ್ನೆಲ್ಲಗಲಿ ಅಭಿಂದ ರೊಟ್ಟಿ ಕೊರತಗಲಿ ಪಾಸದ ಪರಿಣಾಮ ಮಾಡುವ ಇಲ್ಲಿ ಜಲಕದಗಿರಕ್ಕೆ ಅಡಿಯಾರಗಂತ ಒಡೆಯ ಮಂಜುನಾಥ ಸ್ವಾಮಿನ ಜ್ಯೋತಿರ್ಲಿಂಗನ ಬತ್ತ ಇಲ್ಲಿ ಮುಡಾಯಿ ನೇತ್ರಾವತಿ ಗಪ್ಪ ಇಲ್ಲಿ ಮುಡಾಯಿ ಕುಡುಂಬೊಳಗಂತದ್ದು ಇಲ್ಲಿ ಪರಮಾತ್ಮನ ನಾಟಾದ ಇಲ್ಲಿ ಸರಟು ಮಂಜುನಾಥೆ ಗಿರಿಟ ಅನ್ನಪ್ಪೇ ಪಣಪುನ ಪುರಪುನ ಪడుತೊಂದಿತ್ತಿನ ಮಹಾಮಲ್ಲ ಶಕ್ತಿ ಪರಮಾತ್ಮನೇ ಕಂತದ್ದು ಇಲ್ಲಿ ಮುಡಾಯಿ ಕುಟುಂಬನು ನಾಟಾಯಿನ ಹತ್ರ ಪರಮಾತ್ಮನೇ ಬಂದಿರಲಿ ಪಂಜಿರ್ಲಿ ಪರಮಾತ್ಮೆ ಪಣಪುನ ನಾಮಾಂಕಿತನ ಪಡ್ತೊಂಬ ಸತ್ಯ ಕಲೆ ನನ್ನ ಜಗತ್ತಗನ್ನು ಪರಶುರಾಮ ಸೃಷ್ಟಿ ತುಳುವನಾಡದ ಪುಣ್ಯಭೂಮಿಗೆ ಜಪ್ಪಡು ಪಣಪ ತೆನ್ಕಾಯಿ ಬೆಲ್ಲ ಬಟ್ಟಡು ಇಲ್ಲಿ ಚಿತ್ತ ಕರೆಕ್ಟ್ ಕೆಟ್ಲತ್ತಾಯಿ ಮಿತ್ತ ಕರೆಕ್ಟ್ ಸೋಮಬಣ್ಣಯ್ಯ ಬಂದು ಮೂವರು ಕರೆಗೆ ಒರಿ ಬಂಟೆ ಮನ್ಪ ಬರ್ಪ ಬಂಟ ಕರ್ಮ ಚತುರ್ಥ ನಿರ್ಮಾಣ ಮಲ್ತೋನು ಈ ತೆನ್ಕಾಯಿ ಬಿಟ್ಟು ಬಡಕಾಯಿ ಕಟ್ಟು ಓಡು ಪಣಪ ಕಾಂತೇಶ್ವರನ ಬಲತ ಬಾಗುಡು ಕಂಜ ಕಲ್ಲ ಬಂಜಾದು ಪ್ರಬಾಲಾಪ ಇಲ್ಲಿ ನನ್ನದಿಗೆ ಮಾಲಿಂಗೇಶ್ವರ ದೇವರನ್ನ ಏಜದ ಬಂಟೆ ಬನ್ಪ ದೆಂದುರಿಗೆ ದೆಂದುರ ಬಂದಿರಲಿ ಮಟ್ಟಾರಿಗೆ ಮಟ್ಟಾರ ಬಂದಿರಲಿ ಇಲ್ಲಿ ಕಲ್ಯಾಗ ಕಲ್ಯ ಬಂದಿರಲಿ ಬನ್ಪ ಒಂದು ಇಲ್ಲಿ ಬಳಕಾಯಿ ಭದ್ರಗಿರಿ ತೆನ್ಕಾಯಿ ನೀಲೇಶ್ವರ ಗಡಿ ಮುಟ್ಟ ಮುಡಾಯಿ ಕಾಯರಿ ಕಟ್ಟಡ್ದು ಇಲ್ಲಿ ಪಡ್ಡಾಯಿ ಮುಗುರುಬಾಯಿಯ ಮುಟ್ಟ ನಾಲ್ಕು ಹಲವಾರು ಕಡೆ ಕೆಲವರು ಮುಂಚೆಗಳನ್ನು ನಿರ್ಮಾಣ ಮಲ್ಪ ಜಾಗಿಡ್ ಜಾಗೆ ತಾವಿಡ್ ತಾವು ಬಂದಾಗ ತೋಜಿನ ಮಾಮಲ ರಾಜ್ಯ ವೈಪುಲ ಸೀಮೆ ಜಲದೂದು ನೆಲೆ ಅಂತಿದ್ದ ಒಡತಿರುಳಾಗಿ ಒಡೆಯ ಮಾಲಿಂಗೇಶ್ವರನ ಮಹಾಪಾದಗೆ ತರಬಗ್ಗ ಒಂದು ಇಲ್ಲಿ ಮಾಮಯ್ಯಪ್ಪನ ಚಿತ್ತೊಂಚೆರಪ ಒಂದು ಕರೆತ ಬಪ್ಪುಣ ಕರ್ಸಲ್ಲಿ ನಿಮ್ಮದೇ ಒಂದು ಈ ಪವಿತ್ರವಾದ ಸಾನ್ನಿಧ್ಯಗಳು ನೆಲೆ ಅಂಚಿತನ ಮಹಾದೇವಪ್ಪದ ಒಂಜಿ ಒಂಜಿ ಮುಟ್ಟದ ಜಾಗರಣ ಅಪೇಕ್ಷೆ ಪಡುತ್ತಂದು ಯಾವ ಶತಮಾನ ಕಾಲೋಡು ಈ ನೀಲಮಜಾತಿನ ಮನೋಭಕ್ತಿಗೆ ಮನಮಿತ್ತಿದು ಈ ಪಂಚವರ್ಣದ ಪುಂಚದ ಮಂಡು ಉಡ್ದ ಉಂಗುಸ್ತಾರದೆಡೆ ಅಂದಿಂಗಲ ಮನುಷ್ಯ ಮಾತ್ರ ಮದಿಪರ ಅಸಾಧ್ಯ ಧರ್ಮತ್ತಿನ ಆ ಕಾಲೋಡು ಈ ಕಾಲ ಮುಟ್ಟ ಈ ಮಹಾದೇವಿನ ವಿಜೃಂಭಣದ ಸೇವೆದಲ್ಲಿ ನಿಕ್ಕಿಸಿ ಅನಾದಿಕಾಲೋಡು ದಿಂಚಲಾನಿಗೆ ಸಿರಿಸಿಂಗಾರದ ನೇಮ ಒಂಜಿಗಿಂಡ ಬೇರೆ ಭಕ್ತಿದ ಅಪೇಕ್ಷೆ ನಿನ್ನ ಸಂಸಾರದ ಬಾಳು ಆ ಪ್ರಕಾರಡು ಈ ಕಾಲೋಡು ದೇವರ ದಯದಿದ್ದರೆ ಧರ್ಮದೈವ ಈ ಮಾಯುಡು ಮನ ಹುಟ್ಟದ ಒರಪಟ್ಟಮಿಚ್ಚಿ ಸಿರಿಸಿಂಗರ ನೇಮ ಒಂಜಿಗಿಂಡ ಬೇರೆ ಅಪೇಕ್ಷೆ ಪಡೆಯಬೇಕಾದ್ರೆ ಒರುವಾರೋಡು ನೇಸರ ದೇವರು ಗಂಗಾದೇವಿನ ಜಲಕಮಟ್ಟೆಯಲ್ಲಿ ಜಪ್ಪಣ ಚಿತ್ತಿನ ಗಲಿಗೆ ಮುಟ್ಟುಂಡಿನ ಪವಿತ್ರವಾದ ಸಾನ್ನಿಧ್ಯದ ಬರಬಾಕಿ ಜಬ್ದಾಯಿಲಿ ಪತ್ತಾಯಿನ ನಂದಲ ಇಲ್ಲಿ ದೆತ್ತಿರಿಗೆಂದವೇಪ ಇಲ್ಲಿ ಕೊರ್ಪಾಯಿ ಮುತ್ತಕ್ಕನ ಮಲ್ಪಾಯಿನ ಸಿದ್ಧದಲಕ ಇಲ್ಲಿ ರಾಜ್ಯದ ಮಲಿಪೋಗ್ಯಬಿಗರೊಂಡ ಸಂಸಾರದ ಭಕ್ತಿಗೆ ಮಲ್ಕೊಲ್ಲ ಆಳುದ್ದದ ಮಾನವ ನಿಮಿತ್ತ ಗೇನುದ್ದದ ಮಾಯ ಪ್ರಬಾಲಾವಂಡ ಸಾವಿರವನ್ನ ಕಚ್ಚಿಗಳು ಬಿಟ್ಟು ಬಳ್ಳಿ ಬಂಗಾರ ನಿನ್ನ ಬಾಳಿದ್ದಿಂದಲ್ಲ ಇತ್ತೀಚಿನ ಸತ್ತು ಸಂಸಾರದ ಅಸ್ತಮಾವಡು ಏರು ಬತ್ತವಂಡ ಈ ಮದ್ಮಯ ಒಂದು ಕಟಿಗುಂಡకు ಬೇರೆ ಮಾಡೋಂಡ ರಾಜ್ಯದ ಗಣಪಿ ಜತ್ತ 2000 ಬಲ ಸಾವಿರ ದೂತರಿಗೆ ಒಂಜಿ ಬುಡ್ಲಿ ಪುರ್ಪ ಒಂಜಿ ಬಂಡೋಡು ಸಗುತ್ತಾರೆ ಬನ್ಪಾದು ಮಹಾದೇವಿನ ಇಲ್ಲಿ ಈ ಭೇಟಿಯ ಒಂದು ಸಾಧನೆಯಿಂದ ಸಂಸಾರ ಕೇನಾಯಿಂಚಿನ ಮಣ್ಣ ಕಡ್ಪಾಯಿನ ಗಡಿಕಾಯಲು ಊರಿಗೆ ಮಾಂಪಾಯಿನ ಮಣ್ಣ ಮುಡ್ತಾ ಊರಾಯಿನ ಗತಿಕಂಬ ಏರಾಯಿನ ಸಂತೋಲಂಬ ಕುಟ್ಟಾಯಿನ ಮತ್ತಾರ ಕೆಪ್ಪಾಯಿ ಬಾಳ್ ಬಂಡಾರ ಇಲ್ಲಿ ದೀಪಾವಳಿ ಕಟ್ಟಾಯಿನ ಬಲ್ಲೋಲಿ ಇಲ್ಲಿ ಲೆಪಡಾಯಿನ ಸಮಕ್ಕಳೇನು ಕೊರ್ಪಾಯಿನ ಲಪ್ಪಾಯಿನ ಪಡಾಯಿರಿ ಕೊರ್ಪಾಯಿನ ಮುತ್ತಕಳೇನು ಸೇರ್ನೆ ಇಲ್ಲಿ ಮಲ್ಪಾಯಿಸಿದ ಬರಪಾಯಿನ ಮಂಡಲ ಪಾಡಾಯಿ ಶೇಷರಸ್ತಿ ಒತ್ತಾಯ ಮುದ್ರೆ ಗೋಪಾಯ ಗರುಡು ಅನೇಕ ದರದ ದಶದಶಪ್ಪು ದಶದಶತ್ತುన్న ತಿರುಳ ಮಾಯಾಶಕ್ತಿ ಚರಕಾಮಂತುನ್ನ ಗ್ರಾಮದೇವರನ್ನ ಬಲಾಬರಿಕೆ ಎಂಬುದನ್ನ ರಾಜಮಗನಿಂದ ಸರ್ವಶಕ್ತಿನಾದರುಂಬುದನ್ನ ಮಾಮಾಯ ಇಲ್ಲಿ ಮಾದೇಯಪ್ಪನ ಚಿತ್ತಂತೀರ್ಪವಣ್ಣ ಇಲ್ಲಿ ಸಂಸಾರದ ಭಕ್ತಿಗೆ ಮಂತುಗಲ್ಲ ರಾಜ್ಯದ ಮದಿಪು ಕೆರಲ್ಲ ಗಾಳಿಯಾಕಾರದ ಮಾತ್ರ ವಜ್ರಗಾಯದ ಸುತ್ತು ಮರಣದಾಂತಿನ ಮಾಯಾಯಿ ಮಲಯಾಳಾಂತಿನ ಮತ್ತೆ ಒಲಿಪು ಕೆರಲ್ಲ ಎಂಕಲ್ಲ ಕಟ್ಟಿ. ಕಡೆ ಕುಲ್ಪುಲಿ ಕಡೆ ಕಡೆ ಕುತ್ಕೊಳ್ಳಿ. ಮೂರು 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 ಕೈಟ್ಕೊಳ್ಳಿ ಕೈಟ್ಕೊಳ್ಳಿ ಕೈಟ್ಕೊಳ್ಳಿ. ಹೌದು ಹೌದು. ಹಾಂ ಒಳ್ಳೆ ಗುಡ್ಡ ದಾದರಿ ಈ ಅನ್ನ ಸಂತರ್ಪಣೆ ಅಪ್ಪೆಗೆ ಮಹಾಪೂಜೆ ಅಂಚನೆ ಬಯ್ಯದ ಪೂಜೆ ಕೊಡ್ತರು ಈ ಅಪ್ಪೆಗೆ ಮಹಾರಂಗ ಪೂಜೆ ಅಂಚನೆ ಅನ್ನ ಸಂತರ್ಪಣೆ ನಡ್ಕೊಂಡಿತ್ತಿರಕ್ಕೆ ನಿನ್ನ ಕೇಸರ ದೇವಿಯರು ಗಂಗಾದೇವಿನ ಮಟ್ಟೆಯಲ್ಲಿ ಜಪನಂಚಿನ ಗಲಿಗೆ ಮೂರ್ತೋಡು ನಿನ್ನ ಪವಿತ್ರమైన ಸಾನ್ನಿಧ್ಯದ ಬರಬಾಕಿ ಜಪడాన్ని దెప్పాయనికి దీప ఇది దెబ్బలాయి పరవరమానిని గొప్పాయని ముట్టక్కన ಇಸದನ್ನೇ ಅಲ್ಪಾಯನಿ ಶುದ್ಧ ಜಾವಕ ಇದು ರಾಜ್ಯದ ಮದುಪುಕ್ಕೆ ಬಿಗುರುಂಡ ಸಂಸಾರದ ಬಸ್ತಿಗೆಡೆ ಮಂತ್ಕೊರಿಯ ಅಳುತ್ತದ ಮಾನವನ ಮಿತ್ತು ಗೇನುತ್ತದ ಮಾಯ ಪ್ರಭಾವ ಉಂಡ ಸಾವಿರಾರು ಕಂಚಿಗಳ ಮುಟ್ಟು ಬಳ್ಳಿ ಬಂಗಾರ ನಿನ್ನ ಪಾಳು ಚಿಂದ ఇది ಇತ್ತೀಚಿನ ಹೊತ್ತಲೇ ನಿನ್ನ ಸಂಸಾರದ ಅಸ್ತಮಾಮುಡಿಯರು ಬರ್ತಾವಂಟ ಈ ಮಧ್ವಯ ಒಂದು ನೀವು ಉಳಾಯ ಗಜಕಂಬ ಏರಾಯ ಕೊಂತಲ್ಲೊಬ್ಬ ಕೂಟಾಯ ಮತ್ತೆ ಕ್ರಮದಂತೆ ನಿನ್ನ ಬಾಲ್ವಂಡವನ್ನು ಕೇಳ್ತಾವಂಟ ಅವು ತಪ್ಪನಾಗ ಪದ್ನಾದಿ ಕಟ್ಟದ ದೈವಯಿ ಬಾಲ್ಯ ಸ್ವರೂಪಡಿ ಆಗ ಸ್ವರೂಪಡಿ ಅಗ್ನಿಮಂಡಲದ ಜತ್ತೊಂದು ಇಲ್ಲಿ ನಾಲ್ಕು ದೇವರಿಗೆ ಅಗ್ನಿ ಕಟ್ಟ ಒಂದು ಇಡೀ ಮಾದೇಯಪ್ಪನ ಭೇಟಿಯ ಒಂದು 2000 ಬಲಸಾವಿರ ದೂತರಿಗೆ ಒಂಜಿ ಗುಂಡಿ ಕೊಡ್ಪ ಒಂಜಿ ಗುಂಡು ಸದುತ್ತಾರ ಮನಪಾಗೊಂಡ ನಿನ್ನ ನರ್ತನ ಸೇವೆಯನ್ನು ಕ್ರಮದಂತೆ ಪೂರ್ತಿ ಮನಪಾಗೊಂಡ ఇది ಮುತ್ತಾರುಡು ಅನಾದಿಕಾಲೋಡೆಂಕಲ್ಲ ಪುರು ಹಿರಿಯರು ಮೊತ್ತೊಂಬೈದಿನ ಕಟ್ಟೆ ರಡ್ಡು ಹೋಮ ಒಂಜಿನೇಮ ಒಂದು ಹೋಮದ ಪುಗೇರು ಆದಿ ಭಗವಂತನವಾದ ಗರ್ಭಣೆ ಮಲ್ಪುಲ ವಿಭೂತಿನ ಭೂಮಿ ಧಾರ ದಾಯಿಗೆ ಧಾರಣೆ ಮಲ್ತೊಂಡ ಅನಾದಿಕಾಲೋಡೆಂಕಲ್ಲ ಪುರು ಹಿರಿಯರು ಕೊಯ್ಯುತ್ತಿನ ಭಾಷೆ 10 ಸೇರ್ದು 10 ಸಾವಿರ ಭೂಪತ್ತದ 10 ಬಿರುಳು ಎದಕ್ಕೆ ನೀನು ಶರಣೂ ಬಂದು ಎತ್ತಾರಂದ ఇది ಆಕಾಶ ಮಾರ್ಗೊಡುತ್ತಿನ ಮಾಯ ಇದು ಭೂಮಂಡಲಕ್ಕೆ ಜಪ್ಪೇನು ಕಾಲುದ್ದದ ಮಾನವನವಿತ್ತು ಗೇನುದ್ದದ ಮಾಯ ಪ್ರಭಾವ ಒಂದು ಸಂಸಾರಕ್ಕೂ ಬೋಡಬೋಡಾಪಿನ ಬಲವಾಸದ ತೀರ್ಮಾನವನ್ನು ಕೊಡಂಬರ್ಪೇ ಅನ್ಪುಂಚಿತ್ತಿನ ಹಿರಿಯ ಎಂಕಲ್ಲ ಹಿರಿಯರು ಕೊಡ್ತಿನ ಆ ಭಾಷೆ ಆ ಪ್ರಕಾರಡು ಇನಿ ಗ್ರಾಮದೇವರನ್ನ ಬಲಾಬಲ್ಕಿನ ಬತ್ತುಂಡ ರಾಜಮಾಕಣದ ಸರ್ವಶಕ್ತಿನಾದರನ್ನು ಬತ್ತುಂಡ ಪವಿತ್ರವಾಯನ ಸಾನ್ನಿಧ್ಯದ ಈ ನಿಲಯ ಮಹಾದೇವಪ್ಪನಿಗೆ ತಲೆಬಗ್ಗವಣ್ಣ ಇಲ್ಲಿ ನಾಗದೇವಿಯರನ್ನ ಅಪ್ಪಣೆ ಬರ್ತವಣ್ಣ ಇಲ್ಲಿ ಸಂಸಾರದ ಭಕ್ತಿಗಳ ಮುಕ್ತಿ ಕೊರಲ ರಾಜ್ಯದ ಮದಪೂಕೆ ಕೊರಲ್ಲ ಆಕಾಶ ಮಾಡಿಕೊಡುತ್ತಿನ ಮಾಯ ಭೂಮಂಡಲ ಜಪ್ಪಲ ಭೂಮಂಡಲ ಬಿಡೋಲ್ಲ ಇಲ್ಲಿ ಕೂಟಾಯ ಮತ್ತರನ್ನ ಕೂಟಾಯ ಮತ್ತರ ಬಿಡೋಣ ಪ್ರತಿಬಿಂಬ ಬಿಡೋಲ್ಲ ಪ್ರತಿಬಿಂಬ ಬಿಡೋಲ್ಲ ಇನ್ನ ದೀಸುತ್ತಿಗಳವಲ್ಲ ದೀಸುತ್ತಿಗೆ ಬಿಡೋಲ್ಲ ಇನ್ನ ಸಂಸಾರದ ಭಕ್ತಿನವಲ್ಲ ಸಂಸಾರದ ಭಕ್ತಿ ಬಿಡೋಲ್ಲ ಇಡೀ ರಾಜ್ಯದ ಮದಿಪು ಕೆಬಿಗಳಲ್ಲ ಎಂಕಲ್ ಲಕ್ಕಂತೆ ಅಪ್ಪೆ ಬೆದಿ ಮಾನವನ ಬಿತ್ತು Thank you. Durga Parameshwara ದೇವಿನ ಮಹಾಪೂಜೆ ತಗೊಂಡೆ, ಮುಖಾಂಬಿಕ ದೇವಿನ ಕುಲ್ಲವರ ಮುಖಾಂಬಿಕ ದೇವಿನ ಅನ್ನಪೂರ್ಣೇಶ್ವರಿ ದೇವಿನ ಮಹಾಪೂಜೆ ತಗೊಂಡೆ. ಅಧಿಕಾರದ ಅಧಿಕಾರದ ಮೇರೆ ಎನ್ನ ಅಪ್ಪೆ ಮಹಾದೇವಿಗೆ ಕಾಲು ಬಲಿಗಿದ ಮಟ್ಟಿಗೆ ಆರ್ನ ಭೇಟಿಯನ್ನು ಕೊರೊಂಡೆ, ಆರ್ನ ಮಹಾಪೂಜೆ ತಗೊಂಡೆ. ಚಾಮುಂಡೇಶ್ವರಿ ದೇವಿನ ಬಲವರ್ಚನೆ ಬತ್ತೊಂಡೆ, ಪಂಚೂರಿ ಅನ್ನು ಬತ್ತೊಂಡೆ, ಚಾಮುಂಡ ಮಾಮೂಡ ಬಲದೇವಿಗೆ ಒಂಥರ ಬಲವಳಿಕೆಯನ್ನು ಬತ್ತೊಂಡೆ. ಅಧಿಕಾರಡು ಕರಡಿ ಬೊಬ್ಬಲು ಆರಂಗಾಯ ಬಂಟಾನು ಹಿಮಾಲಿ ಬಂಟಾನು ಸಾರಥ್ಯನ ಬತ್ತೊಂಡೆ. ಅಧಿಕಾರದ ಮೇಲೆ ಮತ್ತು ಇಂಚಿತನ ಶಕ್ತಿಯನ್ನು ನಮ್ಮ ಬೈದ್ಯದ ಸುರಿಯೋಗು ಕಾಲು ಗಲಿಗಿದ ಮಟ್ಟಿಗೆ ಮಹಾಸತ್ಯ ಕೊಡುವ ತಾಯನ ಚಂದ್ರ ಬಾಂಬು ತಲೆದಗ್ಗಬಂಡೆ. ಸರ್ವಶಕ್ತಿಯಲ್ಲಿ ಮಾಯಡು ಭೇಟಿ ಕರುಂಡೆ. ಅನಾದಿ ಕಾಲದ ಕಟ್ಟಿಯನ್ನ ಪೂರ ಕಾಲದ ಪದ್ಧತಿ ದಾನ ನೀರು ಪೂಜಾತಿ ಬತ್ತಿ ದೈವ ನಿತ್ಯ ನರಸ್ತು ತುಂಜಂಗ ಗಾಂಧ ಪಡ್ಕುಡ ಮಣ್ಣು ಎನ್ನ ಅಪ್ಪನ ಬಾಳ ಬಾಗುಂಟುದು. ಈ ಪುತ್ತುಡಿ ಕೊಂಚ ಸಾನ್ನಿಧ್ಯಕ್ಕೆ ಪುತ್ತುಡಿಯನ್ನು ಸಂಸಾರ ಗಿರಿಯ ಬಾರಿ ಸಂಸಾರ ಗುಂಜಿಗೋಗಲ ಭಾಗ್ಯಲ ದೇವರ ದೀರು ಮಾಯ ಮನಸ್ಸು ಬುದ್ಧಿ ಕುತ್ತವನ್ನು ಬತ್ತೆ ದಾನ ಬತ್ತಿ ದೇವ ನಿತ್ಯ ತೊಟ್ಟದು ಒಂಜಿನಂದಾದಿ ಕೊಳ ಒಂಜಿ ಗಿಂಡ ನೀರ್ಲದ್ದಿದ್ದು ಎನ್ನ ನೀರು ಪೂಜಾದಿ ಲಿಪ್ಪುಣಗ ಕೊಂಡೆ ತೂನಗ ತೂಜ್ಗೆ ಭಕ್ತಿಗಳು ಸಾರ ಭಕ್ತಿಯರಿಗೆ ನೀ ಮಣ್ಣು ಕೋರಿ ಚಿತ್ರನ ಕಂದ ಪ್ರಸಾದನು ಅಕಡೆಗಳು ಕಣ ನೀರು ಉಚ್ಚಾದ ಕೊರಿಯೆ. ಈ ಪುತ್ತೂರು ದಾನ ಬತ್ತಿ ಇತ್ತಿರತ್ತು ನಮ್ಮದು ವರ್ಷ 16 ತಿಂಗಳ ಮಹಾಪೂಜೆ ಸಂಕ್ರಮಣ ಕರಿಪವನ್ನು ಕಾಲಾದ ಗಟ್ಟು ವರ್ಷದ ಮೆಚ್ಚಿಡು ಆಗ ಭೋಗ ಪಂಚ ಪರ್ವ ಹೋಮ ನೇಮನು ಸಂಸಾರದ ಗಟ್ಟು ಬತ್ತೆ ವರ್ಷಾಧಿಪುಡು ಕಾಲಾಧಿಪತ್ಯಡು ನಾಗದೇವರಿಗೆ ತನ್ನು ತಂಬಿಲ ಅಂಚನೆ ಎನ್ನ ಅಪ್ಪೆ ಆದಿಶಕ್ತಿ ಅಂಚಿತ ದೇವಿಗೂ ಈ ಪುತ್ತೂರು ಮೊಮ್ಮಾಯಿಗೂ ಕಾಲ ಅರ್ಣ ಅರೆಗೂ ನೌಕ ಕಲಸ ನೌಕ ಪ್ರಧಾನದ ಹೋಮುಡಿಯನ್ನು ಮಾತ್ರ ಶುದ್ಧ ಮುದ್ರಿಗೆ ಪೂರ್ತ ಪೂಜೆಯನ್ನು ಕೊಡ್ಕೊಂಡು ರಂಗಾ ಪೂಜೆ ಮಲ್ಕೊಂಡು ದಾನ ಪುತ್ತೂರು ಹಸಿರನ್ನೇಡ ತಂದೆ ದಾಡ ಚಿತ್ತನ ದಿನಮಾನ ದೈವೋಗ ಅಣ್ಣಪ್ಪ ಸ್ವಾಮಿಗೂ ಒಂಜಿಗಿಂಡೆ ಪೇರು ತೋರಡು ಧರ್ಮದ ನಡಿಕೆಯರು ಸಾಯದ ಗಂಡಪತ್ತರು ಸಂಸಾರ ಜತಿಬಿದರ್ನ ಗಡಿಗೆ ದಾನ ಮೂರ್ತೋಡು ಮಲ್ಪಾಯಿನ ಚಿತ್ತನ ಪುಣ್ಯಾರ್ಚನೆ ಪಡಪಾಯಿನ ಕೈಲು ಮಲ್ಪಾಯಿನ ಪುಣ್ಯಾರ್ಚನೆ ದಾನ ಪುತ್ತುಡು ಮಲ್ಪಾಯಿನ ಮನ್ನಾಮೂರ್ತ ಏರಾಯಿನ ಗಜಕಂಬ ಪಾಡಪಾಯಿನ ಚಪ್ಪಾಡದಂಪ ಒಯ್ಪಾಯಿನ ಗುಡಿ ಕಟ್ಟಾಯಿನ ಬಲುಳಿ ಏರಾಯಿನ ಚಿತ್ತನ ಬಲಿ ದೀಪ ಇಂಚಿನ ಸುತ್ತಿಗೆ ಈ ಪುತ್ತುಡು ದಾನ ಎನ್ನ ಪಾಲು ಬಂಡಾರ ಗೋದೋಣಿ ಮೂರ್ತೋಡು ಅಮೂರ್ತ ಗಡಿಗೆಡಿಯನ್ನು ಪ್ರತಿಮಾನಿಸಿಡು ಗುಂಡು ಮಲ್ಪ ಒಂದು ಪಾಡಿ ಕುಂತಾಳ ದಂಪುಡು ರಾಜ್ಯದ ಕುಟುಂಬದ ಕೇಣಿ ಕೇಳಿದು ಸಾವಿರ ಒಣದ ಬಳ್ಳಿ ಬಂಗಾರ ಕಂಚಿ ತಡಮುಟ್ಟು ಜಿಲ್ಲ ಗಿಂಡೆದ ನೀರ್ಲ ಪುಂಡಿದ ಪುರ್ಪಣ್ಣ ಮದಿಮಾಯ ರೂಪಡು ಜತದು ಎನ್ನ ಕೂಟಾಯಿ ಬತ್ತೆ ಉರುವಾರು ಬತ್ತೆ ಎನ್ನ ಬಾಲ್ಯ ರೂಪ ಅಗ್ನಿಮಂಡಲವು ಜತೊಂದು ಒಂದು ರೂಪುಡು ಎನ್ನ ಸ್ವಾಮಿಗೆ ನಾಲ್ಕು ದಿಕ್ಕಿದೆ ಇವೆ ಒಂದು ತಲೆ ತಗ್ಗ ಒಂದು ಬಿರಿ ಬೊಗ್ಗ ಒಂದು ಸಾವಿರ ಗಡ್ಡಗಣಕ್ಲೆ ಗುಂಜಿ ಕೊಂಡು ಕೊಬ್ಬರು ಫ್ರಾನ್ಸ್ ಬಂದಿದೆ ಅವನು ಗಡುಟು ತಗೊಂಡು ಪೂರ್ವಾರು ಎನ್ನ ಬಾಲ್ಯ ರೂಪ ಬಾಲ್ಯ ರೂಪಡು ಮದಿಮಯ ರೂಪಡು ಕೈ ಭಾಷೆ ಬಾಯಿ ಭಾಷೆ ಕೊಟ್ಟ ಭಾಷೆ ಸುಣ್ಣ ಭಾಷೆ ಮಾಡ್ಕೊಂಡು ಬತ್ತೆ ಸಂಸಾರು ಯಾನುಳ್ಳೆ ಬಲ್ತಿನ ಭಾಷೆಣಿಗೆ ದತ್ತದು ಬತ್ತೆ ಈ ರೂಪೋಡು ಒಂಜಿ ರೂಪೋಡು ಬಿಡಿಯ ಶಾಂತಾರು ಕೊಡ್ಲಿತ್ತಾರೆ ಶಾಂತಾರು ಕೊಡ್ಲಿತ್ತದು ಈ ಗೊತ್ತುಡಿಯ ನನ್ನ ಪತಿ ಮಾಡಿಸಿ ತಪ್ಪುನಗ ಕಠಿಣೆಮ್ಮ ಕಠಿಣೆಮ್ಮ ತಪ್ಪುನಗ ಪತಿ ಮಾಡಿಸಿ ಬರುವೇ ಬಂತಿನ ಭಾಷೆನಿ ತಾಲುಡು ಕೊಟ್ಟೆ ಅಂಚಿತ್ತಿನ ಗೊತ್ತು ಶಾಂತಾರು ಕೂಡ ಆಯ್ದ ತೆನ್ಕಾಯಿ ರಾಜ್ಯದ ಒಟ್ಟು ಬಡಕಾಯಿ ರಾಜ್ಯದ ಕಟ್ಟು ರಡ್ಡು ಹೋಮ ಒಂಜಿ ನೇಮನ್ನು ಕೈಪೋಲು ಬಚ್ಚಿನ ಕೊಟ್ಟು ಈ ಕೊಟ್ಟುಡು ನಿಖುಲ್ ಲೆಕ್ಕ ಅಪ್ಪೆ ಬಿದ್ದಿ ಬಾಲ್ಯ ನಿಮಿತ್ತ ಎಲ್ಪ ಪ್ರೇಯದ ಮಾಯ ಏಳು ಪ್ರೇಯದ ಬಾಲ್ಯ ನಿಮಿತ್ತ ಲೆಚ್ಚಿನ ಕೊಟ್ಟು ನನ್ನ ವಿಷಾಮೂರ್ತ ಎತ್ತ ಜಪ್ಪಲು ಪೂರ್ವಾಪುರ ಜರಿ ಜರಿ ನಮ್ಮ ಪಾಲಿಗೆ ಬರುವ ಬಲ್ಪುಳ ಭಯಂಡಿಗೆ. ಅಣ್ಣಪ್ಪ ಎಂకులు ಮನುಷ್ಯ ಮಾತ್ರ ಬಂಜಿಡಿ ಜನ ಬಿರಟಿ ಮರಣ ಮಣ್ಣಗೂಡು ಮರಣಜೀವಿలు ಈ ಅಣ್ಣಂತೆತ್ತು ಮಹಾಮಲ್ಲ ಮಾಯ ವಾಯು ಸಮಾನ ವಜ್ರಗಾಯ ಚಿರಂಜೀವಿ ಸ್ವರೂಪ ಮರಣದಾಂತಿನ ಮಾಯ ಎಲ್ಲದ ಸೂರ್ಯೋದಯ ತೂಪೆ ಪಂಪಿನ ದೃಢ ವಿಶ್ವಾಸದಂತಿನ ಮರಣಜೀವಿಗಳಿಗೆ ವಿಷಾಮೃತದ ಬಗ್ಗೆ ದಾದಾದು ಮಂಚುಕೊರುವ ಅಣ್ಣಪ್ಪ ಅನಾದಿಕಾಲಕ್ಕೆ ಪುರೋಹಿತರಿಗೆ ವಿಷಾಮೃತದ ಬಗ್ಗೆ ಮತಿನ ಕಿರಿಯರಿಗೆ ಮತಿಕೊರಲ್ಲ ಅಸಾಧ್ಯ ಭೂಮಿಗೆ ಬಲ್ಪು ಕಲ್ಪಿನ ಸೂರ್ಯನಾರಾಯಣ ದೇವರಿಗೆ ರಾಹು ಕೇತು ಪಂಪುಚಿನ ಕಾಲಗಳಿಗೆ ಗ್ರಹಣ ಮಾಡಿ ಭಕ್ತನಿಗೆ ಅಪಗ ಇನಿ ಕಾಲದೋಷ ಪಂಪುನವ ಇನಿ ದೈವದೇವರನ್ನೇ ಬಿಡ್ತು ಚಿಂದಾನಗ ಅಪಗ ಇನಿ ಈ ಮಲ್ಪಾಯಿಂಚಿನ ವಿಜೃಂಭಣೆ ಸೇವೆ ಮಲ್ಪಾಯಿಂಚಿನ ನೀಲು ಪೂಜಾರ್ತಿ ಸಂಸಾರ ಇನಿ ಮನುಷ್ಯ ಮಾತ್ರ ಅಪಗ ದಾದಾನ್ಲ ಇನಿ ರಾಜ್ಯ ಸಾತ್ವಿಕ ಸ್ವರೂಪಡು ಈ ರಾಜ್ಯ ಸಮ್ಮುಖಕ್ಕೆ ವರ್ತಿಂಚಿನ కలిగి ಮಾಡ್ತಾడు ಈವರೆಗೆ ಸಂಸಾರ ಮಲ್ಪಾಯಿಂಚಿನ ವಿಜೃಂಭಣದ ಕಾರ್ಯಭಾಗಲೇಡವಾడు ದಾದಾನ್ಲ ವಿಶೇಷದ ವೇದನೆ ಇನಿ ಈ ಸಂಸಾರದ ಪಾಲಿಗೆ ಬಾಧಿಪುಣಂದ ಅಂತ್ಯತ್ತಿನ ವಿಶೇಷ ಒಡತಿ ಉಳ್ಳಾಲ್ದಿ ಒಡೆಯ ಮಾಮ ಮಾರುದ್ರನ ಪಾದಪತೊಲ್ಲ ವಿಷಯನು ಮಾರ್ಗ ಮಧ್ಯದ ಗರುಡ ಬಾಯಿ ಪಾಡಕೂಡದು ಅಮೃತನು ಈ ನಂಬಿ ಸಂಸಾರವು ಪಟ್ಟಾಕೊಡ್ದು ಮಿತ್ತುಗಾಯತ್ತಿನ ವಿಜೃಂಭಣದ ಸೇವೆಯಲ್ಲಿ ಈ ಮಾದೇವಿನ ಇಚ್ಛೆ ಪ್ರಕಾರ ಪುತ್ತದ ಮಕ್ಕಳು ಮಲ್ಪ ಕೊಡ್ತಾ ಆತು ಅಂತ ಪ್ರಾರ್ಥನೆ. ಎಡ್ಡೆ ಮದಿಪು ಗೊತ್ತಿನಾರ ಬರ್ತಿಸ್ತಾರೆ ಮದಿಪು ಪಡ್ತೀರ ದುಮ್ಮು ಮಾಯಾ ಪಡ್ತೀರ ಒಂಜೆ ಮದಿಪುತ್ತನೇ ಮಾಯಾ ಮಾಯ ಇತ್ತನೇ ಮದಿಪು ಪತ್ತಿತ್ತನ್ನ ಮುತ್ತು ಪಾವಿತ್ತನ ಪಣವು ಕುಟುಂಬ ಇತ್ತನ್ನ ಮಾಯಾಗೆ ಅವಾಗ ಎಂಗಲ ಮದಿಪು ನಿಯಪಲ ಜಗೀಜ ಮಾಯಕಾರ ಅಣ್ಣಪ್ಪ ಸ್ವಾಮಿ ಈ ಪೊರ್ತುಡಿ ಎಂಗಲ ಮದಿಪುಗು ಕೆಪಿಕೊರ್ದು ಈ ಪೊರ್ತುಡಿ ಎಂಗಲ ಗುಂಡ ಚಿತ್ರ ಕೊರ್ತು ಪತ್ತೇಳು ದೇಶ ಪಾಡ್ದ ಲೆತ್ತಿನ ಗಡಿಗೇಡು ಪದ್ನಾಜಿ ಗೊತ್ತ ಮಾಯಾ ಉಂಡಾತಿನ ಪೊರ್ತುಡಿ ಎಂಗಳಿಗೆ ದಾಲ ಭಯಭಕ್ತಿ ಜರಿ ಜರಿದು ನುರಿಯುವುದು ಬರುವ ಪಡ್ಪಿನ ಭಯಭಕ್ತಿ ದಾಲ ಇಜ್ಜಿ ಎಂಗಲ ಅಣ್ಣಪ್ಪ ಸ್ವಾಮಿ ಗೊತ್ತ ಪತ್ತೆಲ್ಲ ಅಮೃತ ಕಲ್ಗೇಡು ಬರುವೆ ಪಡ್ಪಿನ ನಂಬಿಕೆ ವಿಶ್ವಾಸ ಜೀತ ಅಪಗ ಎಂಗುಲು ಬಂಜಿರಿ ಜರಣಾದಿ ಇಟ್ಟು ಮರಣ ಮೂಜಿದಿಂತ ಭೂಮಿದ ಮಿತ್ತದೆಂಗಳಿಗೆ ಬಾಳುವೆ ಎಂಗಲ ಗುರಿ ರಿಯಲ್ನ ಕೂಡ ಶಾಮೃತ ಮತ್ತಿಜಿರಿ ಎಂಕುಲು ಮದಿಪೋ ಪಡ್ಪುಣ ಎಂಕಲ ಪಾಂಡ ಅಂಕಾರ ಆಡಂಬರಜಿ ಅಂಚಿನ ಕಾಲುಗಳಿಗೆ ವಿಷದ ವೇದನೆ ಗ್ರಾಮದೇವರನ್ನ ಪಾದಪತ್ತೊಣ್ಣ ಸೀಮೆದೇವರನ್ನ ಬಲವಳಿಕೆಯನ್ನು ಪತ್ತೊಣ್ಣ ರಾಜಂದೇವನ್ನ ಕರ್ತವ್ಯ ನಿರ್ಪೋಗು ಸರದಗೌಡ ನಿನ್ನಾಪ್ಯ ಮಾದೇವಿಗೆ ಕಾಲುಗಳಿಗೆ ಮಟ್ಟಿಗೆ ಮಾಮಾಯಿಗೆ ಭೇಟಿ ಕೊಡ್ಲ ಸರ್ವಶಕ್ತಿಯನ್ನು ಅನ್ನ ಮಲ್ಪಲ ಹಾಲನ್ನು ಅಲಿಪುಲ ಎಡ್ಡೆಯನ್ನು ವರಿಪುಲ ಕುಟುಂಬದ ಭವಿಷ್ಯತ್ತನ್ನ ಬಾಡುವನ್ನ ವರಿಪುಲ ತೂನಗ ತೋಜಿಲ್ಲ ಲೆಪ್ಪುನಗ ಒಗೊಳ್ಳ ಮಿತ್ತದ ಕಜ್ಜಕಾರ್ಯವನ್ನು ದೇವೇಡಕ್ಕೆ ಎಂದು ಅನ್ನಪ್ಪನೇ ಅನ್ನಪೂರ್ಣೇಶ್ವರಿ ಪಡ್ಕೊಂಡು ಲಿಂಗ ಸ್ಥಾಪಕೆಯನ್ನು ಪಡ್ಕೊಂಡು ಬೈದನ ಮಾಯಯಿ ಅಪಗ ಅನ್ನದಾನನ್ನು ಪಟ್ಟಾವನು ಅನ್ನಪ್ಪೆಯನ್ನು ಪಡ್ಕೋದ ಇನ್ನಿತ ಇರುಟು ಕಾಲಗಳಿಗೆ ವಿಷದ ವೇದನೆ ದಾಲ ಜರಿ ಜರಿದು ನುರಿದು ಬರ್ಕೊಂಡಿತ್ತನ ವಿಷನು ಗರುಡಬಾಯಿಗೆ ಬಾಡ್ಲ ಅಮೃತರು ಜಾಗಮಂಡಗಳ ಬಾಲಭಂಡಾರಗಳ ನಿನ್ನ ನಂಬಿನ ಬಡ ಕುಟುಂಬದ ಭಕ್ತಿಗಳ ಕೂರ್ದನ ರಾಜ್ಯಗಳ ಭಕ್ತರಿಗೆ ಅಮೃತದ ಕಲಸನೂ ಪಟ್ಟಾದ ದೈವ ಪಂಜುಲಿ ಅಮೃತದ ಕೋಟೆ ಕಟ್ಟಾದ ಗುರಿಗೆ ಪಡ್ಪಾಡು ನೂಲು ಪಾಲು ಬ್ರಹ್ಮಸಭೆ ತಂತಿದಾರು ಹಸರಣ್ಣೀರು ಎಲ್ಲ ಮೂರ್ತಲ್ಲಿ ಸಮನಾರಿಗೆ ಉತ್ತಮ ಕುಲ ರಾಶಿ ಮಲ್ಪುಗಣಿ ಜೈನಾದಿಗೆ ಬೋಡು ಎಲ್ಲ ಮೂರ್ತಲ್ಲಿ ರಾಶಿ ಮಲ್ಪುಗಣಿ ಎನ್ನ ನಾಲು ಗೊತ್ತು ಎನ್ಮ ಗೊತ್ತು ಪದ್ನಾಜಿ ಗೊತ್ತದ ಬಾಮ ಪಡದೋಡಿ ಕಮ್ಮ ಮುತ್ತು ಕಟ್ಟಿನ ಕುರಲು ಎಂಚ ರಾಶಿ ಮಲ್ಪುಗಣಿ ಗಂಧಪ್ರಸಾದ ರಾಶಿ ಮಲ್ಪುಗಣಿ ಕಾಳಿಕಂಬದೇವಿ ಸಂಸಾರ ಕಾಮತ್ತಿನ ಸಂಸಾರ ರಾಶಿ ಮಲ್ಪುಗಣಿ ದೇವಾಡಿಗೆರ ಸಂಸಾರ ರಾಶಿ ಮಲ್ಪುಗಣಿ ಮೂಲ್ಯರ ಸಂಸಾರ ರಾಶಿ ಮಲ್ಪುಗಣಿ ಕಬಲರ ಸಂಸಾರ ರಾಶಿ ಮಲ್ಪುಗಣಿ ಎನ್ನ ನಟ್ಟಿಲ್ಲ ಬರಕೆ ಅಕ್ಕದ ಜಾಗ ಲೆಪ್ಪದ ಇಲ್ಲು ಎಂಚ ಗುರುಕಾರ ಪೂಜಾರ್ನ ಕುಳಿಯಲ್ಲ ಮೂರ್ತೊಳ್ಳಿರ್ಗಿಣಿ ರಾಶಿ ಮಲ್ತೊಣ್ಣ ಪಾತ್ರಿಲ್ಲ ರಾಶಿ ಮಲ್ತೊಣ್ಣ ನಟ್ಟಿಲ್ಲ ಬರಕೆ ನಾಲು ಇಲ್ಲಿ ಅಕ್ಕದ ಜಾಗಡು ಊರಿ ಅಂದು ಊರಿ ಅರ್ಥ ಮಲ್ಪಣ ಆಗತ್ತು ಸರ್ವ ಭಕ್ತರೆಲ್ಲ ನಟ್ಟಿಲ್ಲ ಬರಿಕೆದ ಪೂಜಾರ್ನ ಕ್ಲೇನು ರಾಜ್ಯದ ಕಲೆಕ್ಟರ್ ಅಣ್ಣಪ್ಪ ಸ್ವಾಮಿ ಎತ್ತುಕೊಂಡು ಆಡೋದು ಬತ್ತಿಗೆ ಆಡು ಸಫಲರ ಗಾಂಧಿಯರು ಗಣಿಗರ ಸಂಸಾರನು ಮೂಲ್ಯರ ಸಂಸಾರ ಸಫಲ್ಯರ ಸಂಸಾರ ಎತ್ತುಕೊಂಡು ಆಡೋದು ಮತ್ತೆ ವೇ ಪ್ರಕಾರ ಶುದ್ಧದ ಭಂಡಾರಿ ಮಡಿಗಳು ಸತ್ಯಜೀವಿ ಎತ್ತುಕೊಂಡು ಆಡೋದು ಮತ್ತೆ ಅಪಗಾಯಿನಿ ದಾಸಿಯರನ್ನ ಕೊಟ್ಟು ಎತ್ತುಕೊಂಡು ಆಡೋದು ಮತ್ತೆ ನಾಯಿಯರ ಸಂಸಾರ ಗೌಡರ ಸಂಸಾರ ಎತ್ತುಕೊಂಡು ಆಡೋದು ಮತ್ತೆ ಬದಲ ಸಂಸಾರದಲ್ಲಿ ಎತ್ತುಕೊಂಡು ಆಡೋದು ಮತ್ತೆ ಎನ್ನ ನಂಬಿ ಸಂಸಾರ ಅಧ್ಯಯನ ಬುದ್ಧಿಲ್ಲ ಮೂರ್ತಳ್ಳಿರಿಗೆ ರಾಶಿ ಮಲ್ತೊಣ್ಣ ನಾನೇ ಬರ್ತಿರ್ಲ ತಾನೇ ಬುರ್ಜ ಸಂಸಾರವು ನನಗೆ ರಾಶಿ ಮಲ್ಪುಗಣಿ ಅವಡಿಯನ್ನು ನೀರು ಪೂಜಾರಿ ಸಂತಾರಯಾನ ಹುಟ್ಟುಕಟ್ಟು ಬಾಣದ ಬುಳ್ಳಿ ಗೆದ್ದು ಮುಗ್ಗನಿಗೆ ಸುಂದರದ ಬೊಯ್ಯಲ್ಲ ಕಡಲ್ದ ಬೊಯ್ಯಲ್ಲ ಹತ್ತು ಮುಗ್ಗನಿಗೆ ಹುಟ್ಟುಕಟ್ಟನ್ನು ಸಾಂಗಿ ಮಲ್ಪ ನಾಲ್ಕು ಕುಟುಂಬ ಮುಂಜಿ ಮಲ್ತ ದೇವೇರಿಕೆಂಡ ಮಂಜುನಾಥ ಸ್ವಾಮಿ ದೇವೇರಿಕೆಂಡ ಅಣ್ಣಪ್ಪ ಸ್ವಾಮಿ ಪಲ್ಪ ಒಂದು ಅಡ್ಡಾಯಿ ಬೆರದ ಕಟ್ಟುಬುಡಿ ಅಂಬಡಾಡಿ ಐದಾಲ ಪಟ್ಟುಡು ಕೋಚಾಳರ ಕಾಡುಡು ಏರಿನ ಕೊಡಿ ವೈಪಿನ ಬಂಡಿ ಬಂಡಿನ ಬಲ್ಲಿ ನೇಮದ ತೊಂಡೆ ಪಟ್ಟಕಟ್ಟೆ ರಾಯರ ಚಾವಡಿ ಬಿದ್ದಿನ ಮೇಲೆ ಕೂಡ ಪುತ್ತುಡಿಯನ್ನು ರಾಯರ ಪಂಜೂರಲ್ಲಿ ಪಲ್ಪ ಉಂಡೆ. ಅದೇ ಪ್ರಕಾರ ಕಾಂತೇಶ್ವರ ದೇವರಿಗೆ ಗಲ್ಲಾ ಪಂಜಾಬ್ ದೇವೆಂದೆ ಹಲವಾರು ಜಾಗಡಿ ಹಲವಾರು ಕುಂಚವರು ನಿರ್ಮಾಣ ಮಲ್ತೆ ಗುಡ್ಡು ಗುಡ್ಡು ಸ್ಥಾನ ಗುಡ್ಡೆ ಗುಡ್ಡೆ ಕಲ್ಲಿ ಇಲ್ಲಿ ಇಲ್ಲಿ ಪದದಲ್ಲಿ ಪಾಡ್ಕೊಂಡೆ ಇನ್ನೊಂದು ಮಣ್ಣಿಗೆ ಶತಮಾನ ಕಾಲುಡು ಬರ್ತದೆ ದಿಟ್ಟ ದಿಷ್ಟಿ ಗುಡ್ಡು ಅರಲ್ಲೇ ಪಟ್ಬಿಡು ಸ್ವಾಮಿಗಳ ಭೂಮಿಗಳನ್ನ ಮಾಯ ಚಿತ್ತುಗಳ ಗೋಚಾರ ಸಂಸಾರ ಸಾಧನ ಈ ಪೊಟ್ಟುಡು ಎನ್ನ ಸಂಸಾರ ನೀಲು ಪೂಜೆ ಸಂಸಾರ ಎಂಚಗೆ ಸಂಖ್ಯೆ ರಾಶಿಗೆ ಅವಾಗ ಗಾಸಿತ್ತುಂಡ ರಾಶಿ ಮಾಡ್ಕೊಳ ಬರನಟ್ಲಿ ಬಲ್ಪಲ ಕೊರನಟ್ಲಿ ಕೊಲ್ಪಲ ಬುದ್ಧಿ ದಾಂತಿರಕ್ಲಿ ಬುದ್ಧಿ ಕೊಡ್ಲ ಜ್ಞಾನ ದಾಂತಿರಕ್ಲಿ ಜ್ಞಾನ ಕೊಡ್ಲ ಭಕ್ತಿ ದಾಂತಿರಕ್ಲಿ ಭಕ್ತಿ ಪುಟ್ಟಲ ಸಂಸಾರವನ್ನು ಎಡ್ಡೆಡಿ ಪೊರ್ಲುಡು ಸುವರ್ಣ ಬಲ ಪೆಟ್ಟಲ ಲೆಕ್ಕಾಚಾರ. ಅವಾಗ ಈ ಪೊಟ್ಟುಡು ಕಟ್ಟಿಗೆ ನಮ್ಮ ಅಂತಾರಾಜ್ಯಕ್ಕೆ ಪದ್ನಾಜಿ ಕಟ್ಟಿ ಅವಾಗ ಪದ್ನಾಜಿ ಕಟ್ಟಡಿ ಈಗ ಕೊಟ್ಟು ಬರ್ಪಿಂಚಿತ್ತನ ಕೊಟ್ಟು ನಾಗದೇವರಿಗೆ ನಾಗಮಂಡಲಗೆ ಬ್ರಹ್ಮದೇವರಿಗೆ ಬ್ರಹ್ಮಮಂಡಲಗೆ ರಾಜಂಡಿಗಳಿಗೆ ದೇವಿಗೆ ಚಂಡಿಗೆ ಗಣಪತಿ ದೇವರಿಗೆ ಗಣಯೋಗಕ್ಕೆ ರಾಜನ್ ದೇವರಿಗೆ ಬಂಡಿಡಿ ಬಲ್ಲಿ ನೇಮಗೆ ಕೊಡಿಯರಿಗೆ ಬಂಡಿಡಿ ಬಲ್ಲಿ ನೇಮ ಅಪಗಯನ್ನ ಬಡಕಾಯಿ ರಾಜ್ಯದ ಹುಟ್ಟುಡು ಮಂಡಲ ಮಂಡಲ ಬಲಿಗರಿ ಅಮೂರ್ತಗಳಿಗೆ ಮಂಡಲ ಸುತ್ತದ ಬಲಿ ಗರಿಪವ ನ್ಯಾಯ ದುರ್ಜನಾಜ್ಞಾನ ಈ ಪುಟ್ಟು ಮಂಡಲ ಸುತ್ತದ ಬಲಿ ಗುರ್ಪಗು ನಂಬಿಕೆ ಕೊಡ್ಪೆ ಗಿಡದ ನೀರು ಕುಂಡಿನ ಗುರ್ಪ ನಂಬಿಕೆ ಕೊಡ್ಪೆ ಗುರ್ಪ ಧೂಪ ಗಿಂಡದ ನೀರು Thank you. ಎನ್ನ ನಾಗದೇವರಿಗೆ ನಾಗಮಂಡಲ, ಬ್ರಹ್ಮದೇವರಿಗೆ ಬ್ರಹ್ಮಮಂಡಲ, ರಾಜನ್ ದೇವರಿಗೆ ಕೊಡಿಯೇರಿದ ಬಂಡಿನ ಬಲಿ ನೇಮ, ಗಣ ದೇವಿಗೆ ಚಂಡಿಕ ಯೋಗ ಅನ್ನಲ್ಲ, ಗಣಪತಿ ದೇವರಿಗೆ ಗಣಯೋಗ ಅನ್ನಲ್ಲ. ಈ ಪುತ್ತೂರು ತೆನ್ಕಾಯಿ ರಾಜ್ಯದ ಹುಟ್ಟುಡು ಬಡಕಾಯಿ ರಾಜ್ಯದ ಕಟ್ಟಿಡು ಎನ್ನ ನೇಮದ ಕಟ್ಲೇರಿ ಕಡಿಪ ಒಂದು ಈ ಪುತ್ತೂರು ಮಂಡಲ ಸುತ್ತದ ಬಲಿನಿಯನ್ನು ಹೊಂದಿದ ಕುರುಪ ಗಿಂಡೆದ ನೀರು ಅವೇ ಪ್ರಕಾರ ರೂಪನು ಈ ಪುತ್ತೂರಿಯನ್ನ ದೇವ ಬಲಿ ಈ ಮಂಡಲ ಸುತ್ತದ ಬಲಿನು ಎನ್ನ ಪಾರು ಬಲಿನಿ ಈ ಪುತ್ತೂರು ಮಲ್ಪೋನ್ ಬತ್ತಿನ ಕಟ್ಲೆ ಎನ್ ಚಾಯಿಯರ ಎನ್ ಚಿತ್ತನ ಪೊರ್ಪೋನು ಜಾಪಿನ ಚಿತ್ತನ ಪೊತ್ತುಡು ದೇವರನ್ನ ಅನುಕೂಲ ಅನಾದಿಗಾಲೊಡಕ್ಕೆಲ್ಲ ಹಿರಿಯರು ಕೊಡ್ತಾನೆ ಭಾಷೆ ಸಿಂಹಾಸನದ ಕಟ್ಟಡಿನಿ ಜಾಗೆ ಜಾಗೆ ಸ್ಥಾನಮಾನ ಮಡಸ್ಥಾನದ ಕಟ್ಟುಗಳನ್ನು ಕೊಲ್ಲಾದು ಮದಿಪಾದು ಇದು ಸಂಸಾರಕ್ಕೆ ಬೋಡ್ ಬೋಡಾಪಿನ ಬಲಭಾಷದ ತೀರ್ಮಾನ ಕೊರಂಬರ್ಪೆ ಪಂಪಿನ ಆಡಂಬರಕ್ಕೇನು ಹೊರತು ದಿಕ್ವಿಷಾನ ಬರಿಬೇದಜ್ಜಿ ಅವಾಗ ಈ ಪುರ್ಪ ಏರಾದ ಪುರ್ಪ ಜಾಪವಂಚಿತ್ತಿನ ಗಲಿಗೆ ಮೂಡ್ತಾರ ದಾದಾನ್ಲ ಸಂಸಾರದ ಪಾಲುಗ ಕಾಲದೋಷರು ವಿಶೇಷ ಬಾಧಿತನುಂದ ಅಂಚಿತ್ತಿನ ವಿಶೇಷನು ಇನಿ ಒಡತಿ ಉಳ್ಳಾಲ್ದಿ ಒಡೆಯ ಮಾಲಿಂಗೇಶ್ವರಿ ಅಂಚಿನ ಮಹಾದೇವಪ್ಪನ ಪಾದಪತ್ತಲ್ಲ ವಿಶ್ವನು ಅರಿತದು ಅಮೃತ ಕಲಿಕೆನೆ ಕೂಡುಪಾಡವನ್ನು ಮಿತ್ತುಗಾರಿತ್ತಿನ ಕಾರ್ಯಭಾಗಗಳನ್ನು ಇನ್ನು ದೇವರಿಚ್ಛೆ ಪ್ರಕಾರ ಪೊರ್ತೇನು ಬರುವುದು ಮಲ್ಪಾಗುತ್ತದ. ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ. ಹೌದು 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 ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ದೇವರಿಗೆ ದೇವರ ಬಲಿ ಕರಿಪಾಯ, ದೈವಲಿಗೆ ದೈವರ ಬಲಿ ಕರಿಪಾಯ. ಈ ಪುತ್ತೂರು ಸಂಸಾರದ ಕೈಟುಕೊಂಡಿಗೆ ಅಸ್ತಪರನ್ನು ಬತ್ತ ಈ ಪುತ್ತೂರು ಏರಿಂಚಿತ್ತನ ಪುತ್ತೂರು ವಿಷಾಮೃತದಾಲ ಬಲವಾನ್ಯಂಕಲ ಮಾನವೇಟ ಕೇಳುವ ಅಮೃತ ಗಲ್ಗೇಡಿ ಜಪ್ರಾಂಚಿತ್ತನ ಎನ್ನ ಮಂಡಾಲ ಸುತ್ತದ ಬಲಿಕು ಕುರ್ಪಯಾರಲ್ಲೇ ಅಮೃತ ಗಲ್ಗೇಡಿ ಸಂಸಾರ ನನಮಿತ್ತಗಳ ಪುಂಡಿತ ಕುರ್ಪ ಎಂಚ ಉಂಡ ಅಂಚನೆ ಹಾಕಲೇನು ಏಳಿಗೆದ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪ ಆಯುಷ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ನೆಮ್ಮದಿನ ಕೊದ್ದು ಲೆತ್ತಿನಲ್ಪ ಹೋಕೊಂಡು ತೂನಾಗ ತೋಜಿದು ಆಯಿನಿವಂತೆ ಆಯರ ದಿಂಜೊಂಡು ನಾಗದೇವರಿನ ನಾಗಮಂಡಲದ ಸೇವೆನು ಅಣ್ಣಪ್ಪ ಸ್ವಾಮಿ ಮನ್ನಡ ಕರಿಪೆಗೆ ಸಾರ್ವಜನಕ್ಕೂ ಮುಡಾಯಿ ಕುಟುಂಬ ಧರ್ಮಸ್ಥಳ ರಡ್ಡುಕಾರ ಮಾನವೀರು ನಾಲ್ಕಾರ ಪಶು ರಾಪುನ ಪಕ್ಕಿ ಪರಪುನ ಬಿಜಿರಿ ಮುಟ್ಟುಗುಲ ಧರ್ಮಸ್ಥಳದ ದಾನ ಧರ್ಮವನ್ನು ಈ ಮನ್ನಡಿಯನ್ನ ಸಂಸಾರಕ್ಕೂ ಕೊಡ್ಕೊಂಡು ಯೋಗನ ಭಾಗ್ಯನ ದೇವರು ಕೊಡ್ತೀರಿ ಅಂಜಿತ್ತನ ಅನುಕೂಲ ಪ್ರಸಾದ ದೇವರ ಕೇಂದ್ರ ಈ ಪುತ್ತೂರು ಎಡ್ಡದ ಕೆಲಸವನ್ನು ಎಡ್ಡೆಡು ಮಲ್ಪಾದು ಏರಿನ ಕೊಡ್ಕೊಂಡು ಜಾರ ಅನುಕೂಲ ಅನುಕೂಲ ಕೊಡ್ಪ ಎಡ್ಡೆಡು ನಡಪ ಏರಿ ಕೊಡ್ಕೊಂಡು ಜಾರ ಅನುಕೂಲ ಅಮೂರ್ತಗಳಿಗೆ ಏರಿ ಕೊಡ್ಕೊಂಡು ಜಾರ ಅಮೂರ್ತಗಳಿಗೆ ಈ ರೂಪರು ನನ್ನ ಈ ರೂಪು ಎನ್ನ ಗೌರವ ರೂಪ ನಿಜ ರೂಪ ಮುಂದಾದ ಮಿತ್ತು ರೊಂಡೆ ಇರಲಿ ನಿಜ ರೂಪು ಅಂತ ಇಪ್ಪಿನ ಕಾಲಾದಿ ಕಟ್ಟ ಕಾಲಾದಿ ಕಟ್ಟು ಕೊಡ್ತಾಡ ಮಿಚ್ಚಿ ಚೇಣಂಚಿತ್ತನ ಅಜ್ಞಾನ ಕಠಿಣ ಪತಿಮಾಣಿತ್ಯ ತಪ್ಪಣ ಕಠಿಣ ಈಗ ತಪ್ಪಿಂಚಿತ್ತನ ಮಾಯ ಆದಲ್ಲ ಈ ಪೊತ್ತು ತಲದಾಟಿಗೆ ಗೊತ್ತು ಗೊತ್ತು ಪಟ್ಟಾದ ಗಂಧ ಪಟ್ಟಾದ ಗಂಧ ಆ ಜಿಟ್ಟು ಒಂದು ಇಂಚಿನ ಒಂಥರ ಎಡ್ಡೆ ಗಿರಿಮಿ ಕಿತ್ತಿನಿ ಗಿಡ ಮೂಲ್ಕೊರಗಲು ಮದಿಪುಗು ಮತ್ತೆ ಸಾಧನ ಈ ಮಣ್ಣಿಗೆ ಬರ್ಪು ಸಂಸಾರ ಏರಿಕೆ ಕೊಡ್ತಾರ ಈರಿಗೆ ಯೋಗ ಇತ್ತು ಎಂಗಲೇ ಎಂಗಲ ಕೊಡಿಯಟ್ಟು ಮದಿಪು ಯೋಗ ಅಪಗಾದೇವರನ್ನ ದಯಾದೇವರ ಸಾಯನ ಕೊಡೋದಿಲ್ಲ ಗ್ರಾಮ ದೇವರಿಲ್ಲ ಅಂಚನೆ ಧರ್ಮದಿಗಳು ಕಾತೋನ್ ಪತ್ಯಂತ ಜಮಾದಿ ಬಂಟರಲ್ಲಿ ಇಲ್ಲ ಇನಿ ಗುತ್ತದ ಜಾಗ ಅಕ್ಕದ ಇಲ್ಲು ಗುತ್ತದ ಸ್ಥಾನಮಾನ ಗಣತಿಗೆ ನಾಲ್ಕಂಬ ಗೋಧಿಗೆದ ಕಮ್ಮ ಅಂಚನೆ ನನ್ನ ಮೆಚ್ಚಿನ ಒಲ್ಪ ಪೋದುಗೋಳು ಬತ್ತನುಲ್ಲ ಸ್ಥಾನಮಾನ ಗಣತಿಗೆ ಗೌರವನ ಒಪ್ಪಾದು ಸುಖ ಶಾಂತಿ ನೆಮ್ಮದಿನ ಕೊಡ್ದು ಎಂಕಲ್ನ ನನಳ ದೇವರನಳ ಎಂಕಲ್ನಳ ನಾಲು ತರದ ಮದಿಪುಣಿಗಿರನ ಕೈಟಿ ನಾರಾಯಣ ಗುರ್ನ ವಾಕ್ಯನು ಮದಿಪಾದ ದೇವ ಬಟ್ಟಾದ ಗಂಧನು ಸದಾ ಕಾಲ ಮುತ್ತ ಮುಂಡವರಿಪಾದ ಗಂಧ ಪಡ್ಪಾರೆ. ಅವಡು ಸ್ಥಾನಮಾನ ಗಣಸಿಗೆದ ಬಟ್ಟ ಅಲ್ಲ ಗಂಧ ಇನಿ ನಾನಪ್ಪಿ ಸ್ವಾಮಿ ಕೊರಣಿಚಿತ್ತನ ಗಂಧ ಸುಖ ಶಾಂತಿ ನೆಮ್ಮದಿನ ಕೊರ್ದು ಐಶ್ವರ್ಯ ಕೊರ್ದು ರಕ್ಷಣೆ ಮತ್ತು ಸದಾ ಕಾಲ ಮಟ್ಟ ಒಲ್ಪ ಉಳಿತಲ್ಲ ನಿಖನ ಆತ್ಮದ ಭಕ್ತಿಗೆ ರಕ್ಷಣೆ ಮಾಡ್ತದೆ ನಟ್ಟಿದ್ದು ಬಂದಿಕೊಂಡು ಅವಡು ಪ್ರೀತಿ ಭಕ್ತಿ ಕಾಲುಡೇ ವಿಶ್ವಾಸ ಭಕ್ತಿ ಕಡಲು ಬಿಟ್ಟೋಡು ಗಾಲಿಗೆ ಉಡಲು ಬಿಟ್ಟೋಡು ಭಕ್ತಿಗೆ ಅಪ್ಪಗ ನಿಗನ ಸ್ಥಾನಮಾನದ ಗಣತಿಗೆ ಬೋದು ಬೋಲು ಬರ್ತನಲ್ಲ ಗುರ್ಕರ್ಣ ಸ್ಥಾನ ಅಪ್ಪಗ ಇನ್ನಿಗೆ ಬರೀ ಮತ್ತೆ ಸಂಸಾರ ಸೇವೆ ಶಾಂತಿ ನೆಮ್ಮದಿ ಕೊಡ್ತಾರೆ ಆರೋಗ್ಯ ಭಾಗ್ಯ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪ ಸ್ವಾಮಿ ಕೊರಿಯಗೆ ನಾನಾಪುನ ಕಜ್ಜಕಾರನು ಆಪಿ ಐನುವಂತೆ ನೀನು ನಿಖಿಲ ಕೈತು ಸಂಸಾರದ ಕೈತ ಮಲ್ಪಾದ ಅಣ್ಣಪ್ಪ ಸ್ವಾಮಿ ಕೊರಿಯಗೆ ಆಯ್ತಾ ಮುಕ್ಕಾಲು ದಿನ ಕೊಡಿದ್ದೀರ ಪೂಜೆ ಮುಕ್ಕಾಲು ದಿನ ಕೊಡ್ತಾರೆ ಅಣ್ಣಪ್ಪ ಸ್ವಾಮಿ ನಿಖಿಲೇಗ ಮುಕ್ಕಾಲು ದಿನ ಕಳಿಗ ಹತ್ತು ಮುಕ್ಕಳಿಗ ಕಳಿಗ ಅಡೆ ಮುಟ್ಟ ನಾಲ್ಕು ಜನ ಉಳ್ಳಾರ ಮುಕ್ಕಾಲು ದಿನ ಮೂಜಿ ಗೋರಿ ಕೈಗೆ ನೀರು ಮಾಡಲಿ ಗೋರಿ ಕೊಡಿ ಸೈಡ್ ಉಂತೋರಿ. ಪೂರ್ಣಕಲೆಯನ್ನು ಪತಿಪೂರ್ಣ ಪದ್ಮಾಧಿಕದ ನಿಜದ ನೇಮದ Oh! ಓ ನಾಲ್ಕು ಗುತ್ತು ಏಳು ಗುತ್ತು 10 ಗುತ್ತು 14 ಗುತ್ತು ಲೆಕ್ಕ ವಾರ ಮಂತೊಂಡ ಪಾತಿರ್ಲ ಚೇರ್ ಕೊಡ್ಲಿ ಪಾತಿರ್ಲ ಕಾಲಾದಿ ಪುಣ್ಯ ವರ್ಷಾಧಿಪತ್ತಲು ವರ್ಷಾಧಿ ಪುಣ್ಣು ಕಾಲಾದಿ ಬಂದಾಗ ವರ್ಷ ಪತ್ರಾರು ತಿಂಗಳು ಆ ಪಾಪಿಚ್ಚಿನ ಕಟ್ಟಲೆ ಪ್ರಕಾರಡು ಕಾಲಾದಿನ ಸೇವನಪ್ಪ ಮಹಾದೇವಿಗಳ ಮಾಯಸ್ಥಾನದ ಕಟ್ಟಿಡ ಅಣ್ಣಪ್ಪ ಸ್ವಾಮಿಗಳ ಒಂದು ಚಿನ್ನ ವಿಚಾರದ ಕಟ್ಟಿಡ ಕಾಲು ನಿರ್ಣಯ ಬಂದು ಮತ್ತು ಚಿನ್ನ ಕಟ್ಟಲತ್ತಿ ತದನ ಅಧಿಕಾರದ ಕಟ್ಟಿಡ ವರ್ಷ ಪತ್ರಾರು ತಿಂಗಳು ಆ ಪಾಪಿಚ್ಚಿನ ಕಟ್ಟ ಪ್ರಕಾರ ಭೂಪೂಜೆದ ಕಟ್ಟಡ ಸಾಂಗ್ಯ ಪಾಣದ ಈ ಮೂರ್ತಗಳಿಗೆ ವಾರದ ಕಟ್ಟಿದ ಬಲ ಪಟ್ಟಿನ ಸ್ವಾಮಿ ಮಲ್ಪಾಂಚಿನ ಬಣ್ಣ ಮಹುತ ಶುದ್ಧಕೋದ ಬಚ್ಚಲಮ್ಮಿನ ಭಾರವನ್ನು ಬತ್ತಿರಿ ಬ್ರಹ್ಮೋತ್ತರ ಅಧಿಕಾರದ ಕಟ್ಟಿನ ಮಹಾದೇವಿನ ಸಾನ್ನಿಧ್ಯಗಳ ಕಾಚಿನ ಪರಿಮಲ್ಪಾದು ಅರಗುಬೋಡ ಆಪಚ್ಚಿನ ಪಂಚಗವ್ಯ ನವಕಗೋಸಾಭಿಷೇಕರ ಪರಿಪೂರ್ಣ ಬದ್ಧಾದಿಗಳ ದಿಂಜೊಂದು ಪೊರ್ಲು ಬರಿಗಿದ ಪುಣ್ಯಾರ್ಥದ ಕಟ್ಟಿನ ಮಲ್ಪವನ್ನು ಬತ್ತಿಲೆ ಕಾಡು ಎರಡೊಂದು ರೂಪಗಳು ಕಟ್ಟಾಯ ಕಲಶ ಮಲ್ಪಾಂಚಿನ ಶುದ್ಧ ಅಮರಿಕೆದ ಕಟ್ಟಿನ ಸಾಂಗ್ಯ ಮಲ್ಪವನ್ನು ಬತ್ತಿಲೆ ಕಾಡು ಕೋಡಿದಾಸ ದಿನಕ್ಕೂ ಅಪ್ಪ ಮಹಾದೇವಿನ ಕಟ್ಟಬೇಕಾರಡು ಸಾನ್ನಿಧ್ಯಡು ಆರ್ನ ಪೂಪೂಜೆಯಿಂದ ಕಟ್ಟಿನ ಸಂಗಮ ಪಾದು ಸರ್ವಭಕ್ತಿಯ ಬೋಡ ಬೋಡ ಪಿಚ್ಚಿನ ತೀರ್ಥ ಪ್ರಸಾದ ರಾಜ್ಯ ಗನ್ನಬೂಲ್ಯ ಗುರುವಾದ ಕಟ್ಟಿನ ಗರ್ಭಗುಡಿದ ಬಾಗಿಲು ಬಡಲಡು ನೀತಿ ನಿರ್ಮಾಣ ಮಲ್ಪಾದು ಎನ ಮುಕ್ಕಾಲಿನ ಬರಿ ಮಲ್ಪಾದು ಬರ್ಪಾಂಚಲ ಮೂಜಿ ತಕ್ಕದ ಆಯುಷ್ಯದ ಎಣ್ಣೆ ಪಾಡ್ಪಾಂಚಲ ಗಜಪುಷ್ಪದ ಮಾಲೆ ಪ್ರತಿಮಾನಂಚದ ಕಟ್ಟಿನ ಜಪಡಾಂಚಲ ಬಾಲಭಂಡಾರ ಸತ್ಯ ರಾಜ್ಯನು ಸೇರ್ಜ ಮಲ್ಪಾದ ಸಂತಾರಣ ಬರಡಿಪಾಲ ಮಲ್ಪಾದು ಎಡ್ಡೆಡು ಜಪಡಾಂಚಲ ಬಾಲ್ಬಂಡರು ಎಡ್ಡೆಡು ಕೂಟ ಮತ್ತು ಜಾಪವನ್ನು ಬತ್ತಲೆ ಕಾಡು ಅದೇ ಐನ ದೇವ್ರದು ವೈಪಾಂಚಲ ಹೋಮ ದೀಪಾಂಚಲ ಸುತ್ತಿಗ ಕಟ್ಟಾಂಚಲ ಬಾಲುಳಿ ನಟ್ಯದ ಮಾನನ ಬರಿ ಮಲ್ಪಾದು ಲಪ್ಪಾರ ಪರಿವಾರ ಕೊರ್ಪಾರ ಮುಜಿ ತಕ್ಕದ ಆಯುಷ್ಯದ ಎಣ್ಣೆ ஒரு வாரத கட்டிட பட்டாಂಚಲ ಸಂಬರ ಲಪ್ಪಾಂಚಲ ಆಯಬೀರ ಮಾಯ ಭಂಡಾರು ಅರ್ಪಿತ ಮಲ್ಕೊಂಡೆ ஒரு வாರದ ಬಾಲ್ಯರು ಪುಟ್ಟ ತೊಂದರೆ ಅಹಂಕಾರದ ಬಲಿಯಾನದ ನುರ್ಕು ನಬಿಲದ ನಟ್ಟಿಡು ಬತ್ತೆ ತಥಾ ಮಧ್ಯದ ಸಿಬಿದು ಕಣ್ಣ ಭಾಷೆಡು ಪಟ್ಟ ಭಾಷೆಡು ಪ್ರಿಯ ಗಂಗಾದ ಮೆಚ್ಚಿನ ಮಾಯಭಂಡಾರ ಕೊಲಕೊಂಡ ಇರುವಾರದ ಕಟ್ಟೆ 4 ಕೋಟಿ ದೇವರಿಗೆ ಭೇಟಿ ಮಲ್ತೊಂಡ ರಡ್ಡು ಹೋಮ ಧರ್ಮದ ಒಂಜಿನೇ ಮಾಪಚ್ಚಿನ ಹಿರಿಯಾಗಲು ಬಂದ ಮತ್ತಚ್ಚಿನ ಕಟ್ಟಪಗಾರಡು ವೈಪಾಂಚಲ ಹೋಮನು ಹೋಮದ ಮುಗಿಲು ಸ್ವಾಮಿಗೆ ಅರ್ಪಿತ ಮಲ್ತೊಂಡ ಪತಿಮಾನಚಿನ ಕಟ್ಟಿಡು ಉಂಡಾವನ್ನು ಬತ್ತೆ ಏರವಂಚಲ ಹೊರ್ಪು ಏರಾದು ಎನ್ನ ಮಂಡಲ ಸುತ್ತದ ಬಲಿನ ಪೊರ್ಲುಡ ದೇವರಡಿಕೆಂದು ಸಾಂಗ್ಯ ಮಲ್ಪಾಯ ஒரு வார கட்டிடு பொறுப்பக நம்பிக்கை கொண்ட அதுக்கு அது கட்டிடு பொறுப்பு ஜாப்பார் ஐன பிரோடு போடு போடு ஆப்பிச்சின பாஷத வாக்கியம் பிரியா అని అయిన పిరోడు అని కూటు అయితే సిరికూడు శృంగార పుల్లీడు బొల్పు బంగారానికి పోవేజినంచిన మాయ ஒரு வாರದ கட்டிடு వచ్చిన కథ రెండు ఏరో మొత్త 4 ಕೋಟಿ ದೇವರಿಗೆ ಬೇಟಿಕೊಂಡ ಕುರ್ಪ ತಕ್ಕದ ಕುರ್ಪ ಸಾಂಗ್ಯ ಮಲ್ಪಾದು ಎನ್ನ ವಜ್ರಕಾದ రెండుನೂ ನಮಗೆ ನಕಲಿಗೆ ಜಾಬಿಜಾಗ ಬಡಿಸ್ತಾ ಕತ್ತುಲಕ್ಲೆ ಕುರಂಬತ್ತೆ ஒரு ವಾರದ ಕಟ್ಟೆ ಎನ್ನ ಬದಿಕರದ ಕಟ್ಟೆ ಪ್ರಕಡ ಬಲಿ ಪಂಪಿಚಿನ ಸಾಂಗ್ಯ ಮಲ್ಪಾವು ಮತ್ತು ಎನ್ನ ಬದಿಕರದ ಮೂಳೆನ ಕುರಂಬತ್ತೆ ಐನ ಕುರುಂದು ರುಂಡು ಜಾಪದ ರಣಾಗ್ರನುಂಜಿ ಗಡಿಪಾಡಂದ ಗಡಿ ತಾರಂಜಿ ನೆತ್ತರದ ಒಕ್ಕಲು ದೋಜಿಗೆ ನನಂಜಿ ಗಡಿಕ ನನಂಜುಡಿಕ ಬಾದುಕೊಂಡ ಭಾಷಣಕ್ಕೆ ಏನ್ಮರೆ ಅನ್ನ ಪಂಜಿಲ್ಲಿ ನಿನ್ನ ಗಡಿ ಶ್ರೇಷ್ಠ ಅತ್ತೆ ಎಂಕಲ ನಿನ್ನ ನಡಿಯೇ ಶ್ರೇಷ್ಠ ನಿನ್ನ ಒಂಜಿನ ಗಂಧದ ಪರಿಮಳಗೆ ನೀ ರಾಜ್ಯದ ಸಂಸಾರದ ತರ ಬಗ್ಗಾತೀನಿ ನಿನ್ನ ಸತ್ಯದೊಂಡಿ ಸಾಯದ ಗಂಧಗೆ ಇನ್ನು ರಾಜ್ಯಲ ಇನ್ನು ಸಂಸಾರಲ್ಲ ಕಾತೊಂದು ಅವಾಗ ಆಡಂಬರకు ಬೋಡಾದಿ ನನ್ನೊಂದು ಗಡಿತ ಅನುಂಗೇನು ಅಂದಾಗಲ್ಲ ನಿನ್ನ ಗಡಿಂದು ತಿಂತಿದ್ದ ಅಪೇಕ್ಷೆ ನೀ ರಾಜ್ಯದ ಬಾಳಲಚ್ಚಿ ನೀ ಸಂಸಾರದ ಬಾಳಲಚ್ಚಿ ಅವಾಗ ಈ ಗಡಿಪಾಡು ನಂತಿದ್ರೆ ಗಡಿಗೆ ಮೂರ್ತದೆ ನಾದಲ್ಲಿ ಪಂಚವರ್ಣದ ಮಣ್ಣಿಗೆ ಹಾಳುತ್ತನು ಅಂಚಿತ್ತಿನ ಹಾಳು ಆಗುತ್ತದೆ ಎಡ್ಡಪ್ಪು ನೀ ಸಂಸಾರದ ಪಾಲು ಗೊತ್ತು ಬರ್ತದ ನಿನ್ನಂಚಿದ ಏರಿ ಮಣ್ಣಿಗೆ ಮೋನಿಯಡ ಅಂಚಿತ್ತಿನ ಗಡಿನ ಆ ಭಗವಾನಿಗೆ ಬಾಡಲ ಇನ್ನು ಇಡೀ ಸಂಸಾರದ ಪಾಲು ಗೊತ್ತು ಬರ್ತದೆ ನಿನ್ನ ಮಾಯದ ಗಡಿಗೆ ಜೋಗದ ಗಂಧ ಬರ್ತದೆ ಪೂಜಾರ ಸಂಸಾರಣ ಪಾತಿರ ಸ್ವಾಮಿ ದೇವಣ್ಣಪ್ಪ ಸ್ವಾಮಿ ಆರಾಧನೆ ಬಂತೊಂಬತ್ತಿನ ದೇವಿರ್ಲ ಕತ್ತಚ್ಚಿನ ಮಾಯಾ ನಿನ್ನ ಗಡಿಲು ತೀರ ಬತ್ತಿನ ರಾಜ್ಯಲತ್ತು ಸಂಸಾರದ ಪಾಲತ್ತು ಅಂಚಿನ ಗಡಿತ್ತ ಪಾಲಿತ್ತು ದುಶ್ಮಾನೆ ಪಾಡ್ಲ ಇಡಿಕ್ತಬಾಲಲು ಬಟ್ಟ ಅದು ಕೊರ್ತು ತಾನುಲ್ಲ ಪಂಪಚನ ಅಭಯದ ವಾಕ್ಯರುಕುಲ್ಲ ಪಂಪಚನ ವಿಚಾರತ್ತೆ ಸತ್ಯ ಗಡಿಕ ಗಂಧದೀಪ ಪುರುಪು ನಿರ್ಬತ್ತವ ಅನಭಿಸಿಪ ಮುರುಡಸರಿಕೆ ಮಲ್ಪ ರಾಜ್ಯದ ಮತ್ತ ಗಡಿಕ ಗಂಧದೀವನ ಗಡಿ ಮಾಜವ ಗಡಿ ಮಾಜವ ಎರುಲರಿಗೆ ಗುಣಲು ಪಾಲವ ಮತ್ತರು ಸೋದಾರಿಗೆ ಅಂತಂಡ ಜಾಗ ಜಾಗ ಗುತ್ತುಪಡಿಸ್ತಾದ ಕರ್ತುಲಕ್ಕೂ ಎರುಲೇರು ಚಂದ್ರಪ್ರಸಾದರು ತೀರ್ಮಾನ ಮಾಡ್ತಾರೆ ಸಮದಾರಿಗೆ 10 ಮೂವತ್ತೇರು ಲೆತ್ತುಕೊಂಡ ಆಡೋದು ಗೊತ್ತಿನಾರ ಧರ್ಮ ಮಸ್ತು ಲೆತ್ತುಕೊಂಡ ಆಡೋದು ಪ್ರತಿ ಗುರುಳೇರು ಗೊತ್ತಿನಾರ ಗುತ್ತುಪಡಿಸ್ತಾದ ಕರ್ತುಲು ಲೆತ್ತುಕೊಂಡ ಆಡೋದು ಬರ್ತೆ ಗುತ್ತುಪಡಿಸ್ತಾದ ಕರ್ತುಲಕ್ಕಳು ಸಮುದಾಯಕ್ಕೆ ಬಂದು ಪಿಕ್ಚರ್ ವಿಚಾರಂಡ ನಾಳೆಲ್ಲ ನಟ್ಟಿಲ್ಲ ಬೈಕೆ ಗುರುಕಾರ್ಮತ ಸ್ಥಾನಮಾನದ ಕತ್ತೆ ಹಕ್ಕಿನ ಜಾಗವೇ ಲೆಪ್ಪದ ಪುರಾಪ ಧರ್ಮತಿ ನೀರು ಮೂಡ್ತಲ್ಲ ಗುರುಕಾರ್ಮದ ಸ್ಥಾನಮಾನವೂ ಲೆತ್ತುಕೊಂಡ ಆಡೋದು ಕೃತಿಕೇರುಳೆ ಲೆತ್ತುರುಟ್ಟಿಯ ಅವೇ ಪ್ರಕಾರಡು ಎರಲೆಕ್ಕನೆ ಈ ರೂಪದ ಕಟ್ಟೆ ಪ್ರಕಾರ ಸತ್ಯಲ್ಲ ಚಾಕರಿ ಮಲ್ದ ಮತ್ತು ಹೆಚ್ಚಿನ ಮಾನವೀರು ಅಡ ದೇವರ ಚಿತ್ತ ಪ್ರಕಾರ ಚಾಕರಿ ಮಲ್ದ ಮತ್ತು ಹೆಚ್ಚಿನ ಮಾನವೀರು ಮೂರ್ತಲ್ಲ ತಿರುವಾಲ್ಗಾಯಿ ಕೊಡ್ತೀನಿ ಸಮುದಾಯಕ್ಕೆ ಮಾಡ್ತಾನೆ ಭಾಷತೆ ಸಾನದ ಕಟ್ಟಿನ ಮುಕ್ಕಾಲು ಲೆತ್ತುರುಟ್ಟಿಯ ದೇವರ ಪ್ರೀತಿಕಾರ ಪಂಚಲ್ಲ ಸ್ವಾಮಿ ಸತ್ಯಗಳು ಎತ್ಕೊಂಡು ಬತ್ತ ಶೇರ್ಗ ಸಂಸಾರ ಪಾಲನೆಯೂ ಎತ್ತುಂಟಿಯ ಚಾಕರಿ ಬಾಲನ ಎತ್ತುಕೊಂಡು ಆಡೋಣ ಬತ್ತ ಎಂಚ ಸರ್ವ ಭಕ್ತಿರನ್ನು ಎತ್ತುಕೊಂಡು ಆಡೋ ನನ್ನ ಪಿಂಗಾರ ಭಾಷತೆ ಸರ್ವ ಭಕ್ತಿರನ್ನ ಈ ಮೂರ್ತದ ಗರಿಗಿಡ ಉರಿಯಂದು ಉರಿಯತ್ತು ಸಮಸ್ತ ಸರ್ವಲಾದಿಗಳನ್ನಪ್ಪ ಸಮೇಲೆ ಎತ್ತುಕೊಂಡು ಆಡೋಣ ಪಾತಿರ ಎಂಚ ಅದ್ದೇರು ಪದ್ದೇರು ದೂರದ ಬಿನ್ನ ಎತ್ತದ ವಿಚಾರಣ ಪುರಪುಡಿ ವಾರಣ ಭಾಷತೆ ಅದ್ದೇರು ಪದ್ದೇರು ಇತ್ತಿಲ್ಲ ಕುಟುಂಬಕ್ಕೆ ಮಾತ್ರ ಮಾಯುಗದ ಅದ್ದೇರು ಪದ್ದೇರು ಇದ್ದೇರು ಸರ್ವರ ಭಕ್ತೇ ಸರ್ವರ ಸತ್ಯ ನಮ್ಮಿನ ಸಂಸಾರನೇ ಅದ್ದೇರು ಪದ್ದೇರು ದೂರದ ಬಿನ್ನೇರಿತ್ತಿನ ಮಾಯ ಭಂಡಾರ ಲೆತ್ತುರುಟಿಯ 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 ಸಮುದಾಯಕ್ಕೆ ನೀರು ಭುಜ ಸಂಸಾರದ ಪಾತಿಗಳ ಇಡೀ ಕುಟುಂಬ ನುಗ್ಗಿ ಫಲಗೆ ತಮ್ಮಲರುವಂತೆ ರಾಷ್ಟ್ರದ ಕೊಡಿ ಸಮಸ್ತ ಸರ್ವಗಳ ಲೆತ್ತುರುಟಿಯ ಈ ಮುಹೂರ್ತದ ಕಲಿಗೆ ಕೇಳುವ ಗೊತ್ತಿದಾರ ಏನೋ ಉಂಡು ಮತ್ತೊಂಬ ಇದ್ದಾರೆ ಪತ್ತ ಸ್ವಲ್ಪ ಹುಡುಕು ಮೊದಲು ಕಾಲು ಕೊಂಡಾಡುವ ಮತ್ತೆ ಹೆಚ್ಚಿನ ಪಡ್ತು ಏನ ವೈರೂಪದ ಕಟ್ಟಿರು ಉಂಡಾವನ್ ಬೈರ ಎಂಟ ಏನ ಪಾಲು ಕಾಲ ವಿಷಾಮೃತದ ಪಾಲು ಮತ್ತು ಸಮುದ್ರ ಮತನೋಡು ಆಳಹಾಲ ವಿಷವನ್ನಂಗ ದಾದನ ವಿಷಕಂಠ ಸ್ವರೂಪಿಯ ಇಂಚಿನ ಈ ಆ ವಿಷ ನಿಮ್ಮ ಜಾಲಿ ಕಟ್ಟುವ ಜೀವನ ನೀ ಅಮೃತನೇ ಲೋಕ ಪಟ್ಟಾದಿನ ಈ ದಾತಿ ನಾನಡಿக்கு ವಿಷಾಮೃತ ಪರಿವೇದ ಇಚ್ಚಿ ದೇವನಂದ ಗಲಿಗೆ ಮೂರ್ತನು ಯಾವ ವಿದ್ವಾಂಸಲ ಮರಿತು ಕೊಡ್ತೀನಿ ಭೂಮಂಡಲರು ದೇವನಂದ ರಾಮದೇವರಿಗೆ ಪಟ್ಟಾಭಿಷೇಕ ಆನಗ ದೇವಗುರುವಿನ ವಸಿಷ್ಠರೇ ಐಕ್ಯ ಗಳಿಗೆ ಮೂರ್ತನು ನಿಗದಿ ಮಲ್ದೇವರಿಗೆ ಅನ್ನ ರಾಮದೇವರಿಗೆ ಪಟ್ಟಾಭಿಷೇಕ ಆತಿದಿಗೆ 14 ವರ್ಷ ವನವಾಸನೇ ಐನಿಗೆ ಅವಾಗ ಏತನಲ್ಲ ವಿದ್ವಾಂಸಗಳ ಈ ಗಳಿಗೆ ಮೂರ್ತ ಕೇಂದ್ರ ಅಂದಾನಲ್ಲ ఆయన ಮರಿತುಕೊರ್ರೆ ಅಸಾಧ್ಯ ಅವಾಗ ಇಂದಾದನ ಭೂಮಿಗೆ ಬಲ್ಪುಗಳು ತಿಂದಿದ್ದ ಸೂರ್ಯ ಚಂದ್ರರಿಗೆ ರಾಹು ಕೇತು ಬಂದು ಕಾಲುಗಳಿಗೆ ಗ್ರಹಣ ಮಾಡಿ ಬರ್ತನಿಗೆ ಅಂಚಿತ್ತಿನ ಗ್ರಹಣ ಕಾಲದೋಷದ ವರ್ಪಂಚಿತ್ತಿನ ವಿಶೇಷ ಸಂಸಾರದ ಪಾಲಕವಾದಿ ಅಂಡ ಒಡೆ ಒಡತಿಯುಳ್ಳ ಒಡೆಯ ಮಾಲಿಂಗೇಶ್ವರ ದೇವರು ಅಂಚನೆ ಪವಿತ್ರವಾಯನ ಸಾನ್ನಿಧ್ಯ ಮೇಲೆ ಅಂಚಿತ್ತಿನ ಮಹಾದೇವ ಪಾದನ ಬತ್ತಲ್ಲ ವಿಶ್ವನ ಮಾರ್ಗ ಮಧ್ಯೆ ಗರುಡಬಾಯ ಪಾಡ್ಕೊಡ್ತು ಅಮೃತ ನೀ ನಂಬಿ ಸಂಸಾರಕ್ಕೆ ಪಟ್ಟಾಕೊಡ್ತು ನನಮಿತ್ತಗಾವರ್ತನೆ ವಿಜೃಂಭಣೆದ ಸೇವದ ಕಾರ್ಯಭಾಗಗಳೇನು ಇನ್ನು ಮಹಾದೇವತ್ತ ಇಚ್ಛೆ ಪ್ರಕಾರ ಪೊರ್ತಿನ ಬಗ್ಗೆ ಮಾಡ್ತಾರೆ. ಕೊಂಡಾಟದ ಮದಿಪು ಕೊಂಡಾಟದ ಮದಿಪು ಮದಿಪಾಕಿನ ಮಾಣಿಕ್ಯ ಮಾಯಾಕಿನ ಸರಸ್ಸು ಆನತ್ತಿರುಗುಡಿ ಅಂಕುಶದ ಬಲ ಮಾಯತ್ತಿರುಗುಡಿ ಮದಿಪದ ಬಲ ಕುದುರೆಗೆ ಕಡಿವಾಣದ ಬಲ ಮದಿಪು ಬಂದಚನ ಸ್ಥಾನಮಾದ ಕಟ್ಟಡ ಜಾಗ ಜಾಗ ಪುರಾಪದ ಕಟ್ಟಡ ಸರ್ವಕರ್ತುಲ್ಲಕಲ ಎಡಬಲ ಕುಲ್ಲಾದ ಮಾಯೆಯನ್ನ ನಡುವಾರುವಂತ ನಾನುತ್ತರ ವಿಚಾರವನ್ನು ಕೆಂಡ ಜ್ಞಾನ ಉಂಡಾಕ್ಷರ ವೇಲಕರಿಗೆ ವಿಷಾಮೃತದ ಬಾಲಕಾಕ್ಷರ ವಿಷತ್ರ ದಟ್ಟವಾರವ ಅಮೃತದ ಕಲಸದ ಕೋಟೆನೆ ರಾಜ್ಯ ಮಗಳಿನ ಮದಿಪುಗಳ ಸರ್ವಭಕ್ತಿಯರಿಗಳ ನಮ್ಮನ್ನು ಮತ್ತಂಚಿನ ಕರ್ತವ್ಯರಿಗಳ ಏನ ಧರ್ಮಚಾವಡಿಗಳ ಮಟ್ಟ ಬಸದು ಪೂರಕೊಣದ ಅಪ್ರಮಲ್ ಪೂಜೆ ಅಪುರ್ಕೊಂದು ಪೂರಮಲ್ ಪೂಜಿ ಹೊಸತನು ತೋಡುಜಿ ಪರಾತ ನಿಗಪುಜಿ ಏನ 14 ಕಟ್ಟೆಗು ಜಂತಾರ ಬರಮೆಲಕಲೆ ಮಾಯದೈವಣ್ಣಪ್ಪ ಸ್ವಾಮಿನರ ಪಾದ ಕುರ್ತೆಗೆ ಪಾದ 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 ಕೊಟ್ಟ ಯವರಾರಿ ಕಾಲದ ಮಣ್ಣ ಯವರಾಯ ಕಾಲದ ದೈವನ ಕಾಲ ನಿರ್ಣಯ ಪ್ರಕರಡು ಬ್ರಾಹ್ಮಣ ಬಲಾವರಿಕಿನ ಬೆರವನ್ನು ಬಸ್ತಕ್ಕಿನ ಮಹಾಗಣಪತಿ ಮಾಲಿಂಗೇಶ್ವರ ದೇವರ ಧರ್ಮವಲ್ಲ, ಏ ಗ್ರಾಮದೇವದ ಚಿತ್ತವಲ್ಲ, ನಾಗದೇವರ ಧರ್ಮವಲ್ಲ, ತಲಸಾನಿತ್ಯರ ಮೇಲೆ ಬಸ್ತಕ್ಕಿನ ಗಾಂಧರ್ಪದ ಮನ್ನಡೆ ಅಪ್ಪ ಮಹಾದೇವಿನ ಧರ್ಮವಲ್ಲ ಆರ್ನ ಪೂತ ದಂಡಿಗೆ ಪುಗೆಲು ಕೊರಿಪಿನ ಮಾಯೆಯ ಅಪ್ಪನ ಮೂಲ ಕುಟುಂಬದ ಆಗಿಲ್ಲ ಮೂಲ ಕುಟುಂಬದ ಸರ್ವಶಕ್ತಿಗಳಿಗೆ ಭೇಟಿ ಕೊಡ್ದು ಧರ್ಮಚಾವಡಿ ಮೆರವೊಂದು ಬತ್ತಿನ ಮಂತ್ರಾಮೂರ್ತಿನ ಧರ್ಮ ಬತ್ತೊಂದು ಸಂಸಾರಚ್ಚೂರ ಮೇಲೊಂದು ಬತ್ತಿನ ಚಾಮುಂಡೇಶ್ವರ ಧರ್ಮ ಪಂಪಿನ ವಿಚಾರದ ಕಟ್ಟಿನ ಬತ್ತೊಂದು ರಾಹುಕುಲಪುನ ಮಾಯಕಾರನ ಚಿತ್ತಂತೇಳಿ ಅದು ಹಿರಿಯ ಕುಲಂಜಿ ಧರ್ಮನ ಬತ್ತೊಂದು ಕಾಲ ಕಾಲ ಆಪಿನಂಚಿನ ಸೇವೆನ ಲೆಕ್ಕಾಚಾರ ಸಂಸಾರಕ್ಕೆ ರಾಜ್ಯದ ಕೊರೊಂದು ಬತ್ತಿನ ನೆಲೆ ಬಲಿತ ಸೇವತ್ತೆ ಈ ಮುಹೂರ್ತದ ಕಲಿಗಿರಿ ಸಣ್ಣ ತಿಗುರುಜಿ ಮಂದಗಟ್ಟ ಮಾರುಜಿ ರಾಜ್ಯ ನೆನೆಬಹುದು ಯಾಣಾಸ ದರಿಬುಜಿ ಎನ್ನ ಕಟ್ಟೆ ಗುಂಜಂತಾರ ಬರಂದಲಕನೆ ಸಂಸಾರದ ಕಟ್ಟೆ ಪೊರ್ಲುಡೆ ನಡಪ ಒಂದು ಲೆಕ್ಕ ಸ್ವಲ್ಪ ಆದು ಕರ್ಪ ಸ್ವಲ್ಪ ಆದು ಕರ್ಪ ಅಪ್ಪಣ ಓಲು ಪುಟ್ಟಿದ ಓಲು ನೆಗತ್ತದೆ ಜಾಗಿರ್ದು ಜಾಗ ತಾವುರ್ದು ತಾವು ಕಟ್ಟಿರ್ದು ಕಟ್ಟೆ ಬದಲಿರ್ದು ಬದಲಿ ಚಾವಡಿದು ಚಾವಡಿ ಪಗರೊಂದು ಬೈದಿರಂಚಿನ ಮಾಯಾ ಈ ಮುಹೂರ್ತದ ಕಲಿಗಿಡ ನೀಲು ಪೂಜಾರ್ತಿನ ಬಿರಿ ಪತ್ತೊಂದು ಬೈದಿರಂಚಿನ ಮಾಯಾ ಆಕಾಶ ಬೊಗೆ ಭೂಮಿ ಮುಕ್ತಿ ಪೂರ್ಣಲ ಮಣ್ಣನ್ನು ಕೊಲ್ತು ಜೇರಿ ನನ್ನ ಮಾಯಂದಲ ಕೊಡಂತು ಜೇರಿ ನಾನು ಬಾತಿರ್ಲ ಮಟ್ಟೆಲಿಗೆ ಪಡಂ ಪೋತಿರಿ ಆ ಕಾಲದ ಈ ಕಾಲ ಮಟ್ಟದ ಆಯುರ್ಭಾಗದ ಸೇವೆನೆ ದೇವರ ಮೆಚ್ಚು ಲೆಕ್ಕ ಮಣ್ಣಿಗೆ ಆಪಿ ಲೆಕ್ಕ ಅಪ್ಪ ಮಹಾದೇವಿಗೆ ಆಪಿ ಲೆಕ್ಕ ತಲಸಾನ್ನಿಧ್ಯದ ಸರ್ವಶಕ್ತಿಗೆ ಆಪಿ ಲೆಕ್ಕ ಎನ್ನ ಮಾಯಭಂಡಾರಗೆ ಆಪಿ ಲೆಕ್ಕ ಕೋಡಮಟ್ಟ ನಡಪಾದು ಕೊಡ್ತೆ ನಾನು ದೊಂಬುಗಳ ನಡಪಾದು ಕೊರುಂದುಲ್ಲೆಗೆ ಬಲ್ಪಾದು ಪಂಪಾದು ಪಂಪಾದು ಕೊಡ್ತೆ ಪಣ ஒரு ವಾರದ ಕಟ್ಟಿರಿ ರಾಜ್ಯಗುಂಜ ಕಟ್ಟೆ ರಾಜ್ಯಗುಂಜಿ ಕಟ್ಟಿರಿ ದೇಶಗುಂಜಿ ಭಾಷೆ ಮಾಯಗುರಿ ಮಧ್ಯಸ್ಥರು ಇಲ್ಲುಗುರಿ ಯಜಮಾನಿ ದೇವಸ್ಥಾನಗುಂಜಿ ಮುಗುಳಿ ಪುಂಚಗುಂಜಿ ಮಾಸಿಕೆ ಅರಸುಗುಂಜಿ ಮಂತ್ರಿ ದೇವರಗುಂಜಿ ತಂತ್ರಿ ನೂಲುಪಾಲ ಬ್ರಹ್ಮತ್ಯದ ಕುಡಿತಂದ್ರೆ ಬಿಂಗಾರದ ಪಾವಡಿ ಗುತ್ತದ ಮಸ್ಥಾನ ಬಟ್ಟಾಳರಿಂದ ರಾಜ್ಯಕ್ಕೂ ಗಂಧ ಬಳಿ ಬಟ್ಟಲೆ ಧರ್ಮದಪ್ಪನ ಗುರುದ ಬತ್ತಗೆ ಬಂತ ಆದು ಬರ್ತಾರೆ ಮತ್ತೆ ತಗೊಂಡು ಅದೇ ಬಲಿಪಾಲ ಬಾರಿಸಿ ಮುಲ್ಲ ಬಲ್ಲ ಒಂಜಿ ಕೋಟೆ ಬಂಗಾರ ಸಮಾನಾಚರ ಮಣ್ಣ ಆ ಸಾನ್ನಿಧ್ಯದ ಪುರಾಪ ಬೇತ ತೀಮಾನ ಮಣ್ಣದ ಸಪುರಾಪದ ಕಟ್ಟ ಬೇತ ಕೋಟೆ ಮುಟ್ಟ ಅಧಿಕಾರದ ಧರ್ಮದ ಇವರು ಕುರಿಂಚಿನ ಭಾಷೆ ಪ್ರಕಾರರು ಏಕಲ ಹಿರಿಯ ಅಕಲ ಗುರುಪದೇಶನ ಮತ್ತೊಂದು ದಿಕ್ಕದೇಶ ನಾಲ್ಕು ರಾಜ್ಯ ಮಾರ್ಗ ಕಟ್ಟಡಿಗೆ ಏನಲೆಕ್ಕನೆ ರಾಜ್ಯದೈವದ ಕಟ್ಟಿದ ಕುಡಿಯಾದ ಕುಳಿದು ಮದಿಪುರ ಗೆಂದಾದ ಕೊಟ್ಟಿಚ್ಚಿನ ಮಾಯೆಯ ಗೋಡೆ ಮಟ್ಟ ಗೆಂಡಾದ ಕೊಡ್ತಾರ ದಿಕ್ಕದೇಶ ನಾಲ್ಕು ರಾಜ್ಯ ಮಗನ ಕೊಡಲ ಗೋಡೆ ಬರುತ್ತದ ಚಿತ್ರ ಬರಪಾವೆ ಮುಂಡ ಬರುತ್ತದ ಗಂಧಪಾಡದ ಭಕ್ತಿ ಬಂಪಿಚ್ಚನ ಹುಂಚೊರ್ದು ಶಕ್ತಿ ಬಂಪಿಚ್ಚನ ಮಾಸಿಚರ ಮಟ್ಟ ಆದ ಕೊಟ್ಟಿಗೆ ಬಲ್ಪಾವ ಪಟ್ಟಿತ್ತಿನ ಭಕ್ತಾದ ಗಂಧ ಸೂಡಿದ ಪಿಂಗಾರ ಮಲ್ಲಿಗದ ಗುರುಪ ದೇವಿರ ಕುರಿಂಚಿನ ವಿಶಾಲ ಕಲ್ಮಠ ಸ್ಥಾನಮಾನದ ಕಟ್ಟಿಡ ಹಕ್ಕದ ಜಾಗ ಲೆಪ್ಪದ ಪುರಾಪದ ಸರ್ಮತ್ಯದ ಧರ್ಮಾದೇವ ಮೇರೆ ಬಂತಾವ ಸ್ಥಾನಮಾನದ ಕಟ್ಟೆ ಅಧಿಕಾರದ ಕಟ್ಟೆ ನನ್ನಂಜಿ ರೂಪದ ಮೆರವೊಂದು ಭಕ್ತಂಚಿನ ಮಾಯಾನಿಕಲ ಧರ್ಮಚಾಬಟ್ಟು ಈ ಮಣ್ಣಿನ ಪುರುಪ ಪಂಡಿತರ ವಿಚಾರದ ಕಡೆ ನಮ್ಮ ಪಂಡಿತರ ಕೋಡಮಟ್ಟ ನಡಪಾದ ಕೊಡ್ತೀರ ನನದುಂಬದ ಕಟ್ಟಬೇಕು ನೆನಪಿಂಚಿನ ಕಾರ್ಯೋತ್ಸವ ಮಾಡಲು ಕೋಡಿಯತ್ತ ಹೊರತು ಅಪ್ಪ ಮಹಾದೇವಿನ ಚಿತ್ರದ್ದು ಮಾಲಿಂಗೇಶ್ವರ ದೇವಿನ ಧರ್ಮದ್ದು ದೈವಣ್ಣಪ್ಪ ಸ್ವಾಮಿ ನಡಪಾದ ಕೊಡ್ತೆಗೆ ಬಂಪಾವ ಅಲ್ಲಿಕರ ಒಂದು ಬದಿಕಾರದ ಬುಳ್ಯ ಅತ್ತಲ್ಲ ಎನ್ನ ಪ್ರತಿಮಾನ ಚೇತ ಕಟ್ಟಿಡು ಉರುವಾರಡವರು ಗಂಧ ಕೊರನು ಬತ್ತಲೆ ಕಾತಲು ಅತ್ತೆ ಅತ್ತಿಲ್ಲ ಒಂಜಿ ಪೇಟ ಕಟ್ಟಲೆ ಅರಸು ಪಂಚಿನ ವಿಚಾರದ ಕಟ್ಟಿಡು ಪೇಟ ರಾಶಿ ಗುಂಜಿ ಅಲ್ಲ ರಾಶಿಗೂ ಬತ್ತಿನ ದೇವರ ಕುರಿತಿನ ಉದಾಹರಣ ಕಾಲಮಟ್ಟದ ಧರ್ಮ ಮೇರಪಾದ ಈ ಮನಡ ಬತ್ತಿನಂಚಿನ ಕಂಡು ಲೋಕದೋಷ ಬರಮೇಲಕರೆ ಧರ್ಮಾದೇವಣ್ಣಪ್ಪ ಸ್ವಾಮಿ ನಡಪಾದ ಗುರ್ತಿಗೆ ಎಲ್ಲ ಗಂಧ ಬತ್ತನಕ್ಕೂ ಉಳ್ಳಿರ ಅಷ್ಟು ಸಮಾಧಾನಿಗೆಲ್ಲ ಅಧಿಕಾರದ ಕುಟುಂಬ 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 ಬರೋಣ ನಮ್ಮ ಇಲ್ಲಡೆ ಜಾತಿಂಡಿ ಮಲ್ಗುಂಡ ಒತ್ತಾಯ ಬರ್ಬೋದು ಒಂದು ಒತ್ತಾಯ ಒಂದು ಭಕ್ತಿ ಬರ್ಬೇಕು ಉಡಾಲ್ ಹಿಡಿದೆ ಪುಟ್ಟೋಡು ಗಂಧ ಬಿಡೋದು. ಕೊರಿಪಿನಂಚಿನ ಬಣ್ಣ ಸಂಸಾರ ಮೂಲ್ಯ ಆರೋಗ್ಯ ಭಾಗ್ಯನು ನೆಮ್ಮದಿದ ಜೀವನ ಸ್ಥಾನಮಾದ ಕಟ್ಟಿದ ಕುರುಂಬತ್ತಿಗೆ ಸೂತ್ರ ಆಡತ್ತೆ ಬುದ್ಧದ ಬರ್ನವನು ಬರ್ಚಿ ಒತ್ತಾಯದವನು ಬಂಜಿ ಕಜಿರ್ತಾ ಕೊರ್ಪಿಗಂದ ಬರ್ತಾ ಮಾಯಸ್ಥಾನ ಮೇನಪ್ಪ ಅದು ಬಲೆ ಕೊರ್ಪಿಗಂದ ಮತ್ತ ಬಲಿಪ್ಪ ತುಂಬಲೆ ಓಡಿ ಸತ್ಯನಡಪಾದ ಗುಟ್ಟಿಗೆ ಅಂತ ಬಾಲಕೃತ ಶಿಶುಮಂಡಲ ಮಲ್ಲ ಪುರುವಿಡುಬಾರ್ದು ಧರ್ಮಾದೇವಣ್ಣಪ್ಪ ಸ್ವಾಮಿ ಖಾತೆಗೆ ಕೊರ್ಪಿಗಂದ ಮತ್ತ ಆದ ಬಲಿಪ್ಪ ಬಾಲಪ್ರದೇಶ ಮಲ್ಲ ಪುರುವಿಡುಬಾರ್ದು ಅಣ್ಣ ಸತ್ತಿಗಂದು ಗುಲೋಪದೋಷ ಬರಂದಲ ಕನಕ ತೊಂಬರ್ತ ಅಣ್ಣ ಆಯ್ಲ ಕತೆ ಸರಿ ಒಂದು ವಾರದ ರಾಜ್ಯೋಗಂದ ಬಳಿ ಸಮಾಧಾನಕ್ಕೆ ಬಂದ್ಬಿಟ್ಟಿನ ವಿಚಾರಣ್ಣ ನೀಲಭುಜಾರ್ಧ ಸಂಸಾರ ಅರವತ್ತರ ಕಾಲ ಕಾಲಕ್ಕೆ ಬರ್ತದೆ ಈ ಮನ್ನಡ ಚಾಕ್ರಿ ನನ್ನ ವಯಸ್ಸಾಣದ ಕಟ್ಟಿರುವ ಒಪ್ಪಿಲಕ ಈ ಮಂಡ ಗಾಪಿಲಕ ನಡಪಾದು ಕೊಡ್ತೀನಿ ಅದೇ ನನ್ನ ತುಮ್ಮುಗಲೆನ್ನ ಚಾಕ್ರಿ ಪುರುಳು ನಡಪಾದು ಕೊಡ್ಪ ನಿಖರು ನೆನ ತಿಂಚನ ಕಾರ್ಯರ್ತದ ಆರೋಗ್ಯ ಭಾಗ್ಯವನ್ನು ನೆಮ್ಮದಿದ ಜೀವನ ಕೊಡ್ತೀವಿ ಅಂದ್ರೆ ದಿಕ್ಕು ದೇಶ ನಾಲ್ರಾಜ್ಯದ ಕಟ್ಟಿ ಚಾಕ್ರಿ ಮಾಡ್ಕೊಂಡು ಚಾಕ್ರಿದ ಪಾಲು ಗುಂಜಿ ಲೋಪದೋಷ ಬರಮೇಲಕ್ಕನೆ ನೆನತಿ ಕಾರ್ಯ ಬಗಲು ಲೇಸು ಮಲ್ಪಾದು ಕುರಿದು ಧರ್ಮಾದೇವ ಅಣ್ಣಪ್ಪ ಸ್ವಾಮಿ ಕಾತೆಗೆ ಮಲ್ಪಾವ ಧರ್ಮೇರ ಗಿಡ್ಡ ನೀರು ಪತ್ತು ಬೆಂಚಿನ ಯೋಗದ ಪಾಲುಡು ಕಾಲುಡು ಲೆಕ್ಕಾಚಡು ಸ್ವಾಮಿಲ ಸನ್ನಿಧಾನ ಪ್ರಕರಣ ಭಕ್ತಿ ವಂಚನ ಕಂದು ಲೋಪದೋಷ ಬರಮೇಲಕ್ಕನೆ ಧರ್ಮ ನಡಪವ ನೆನತಿ ಕಾರ್ಯ ಬಗಲು ಲೇಸು ಮಲ್ಪಾದು ಕೊಡ್ತೆಗೆ ಮಲ್ಪಾವ Thank you. ಕರುಬಡ ಕೊನೆಯಾ ಆ ಕುಂಕುಮ ನನ್ನ ದಿಪ್ಪಲಿ ಕೋರಿ ಕೋರಿ ಶ್ರೀಕಾರದ ಕಟ್ಟಡಾವಾರ ಪಂಚಾಮೃತ ವರತಾನಂಚ ಸ್ವೀಕಾರ ಮಲ್ತೇನ ನಿಕಲ ಪಂಚರಾತ್ರಿನ ಪೊರ್ಲುಡ ಕರಿಪಾದ ಸಂಸಾರ ರಕ್ಷಣೆ ಮಲ್ತಿಗೆ ಬಂದ ಓ ಅವು ಕೊರಿಯರ ಯಾವ ರತು ಬಾಡಿ ಅವರ ಅವರ ಬೇಟೆಂಡ ಬೇಟೆಂಡ ಎನ್ನ ಸೇವೆಯನ್ನು ಆಯ್ನಾಂತ ಬೇಗ ಲೆಕ್ಕಾಚಿಡು ಸುರುಮಾರಿ ಲೆಕ್ಕ ಯಾಕಂದ್ರೆ ಭಕ್ತಿಯರ ಲೆಕ್ಕಾಚಿಡು ಬರ್ಪೇರು ಅಪ್ಪ ಮಹಾದೇವಿನ ಪೂಜೆಗೆ ಲೆಕ್ಕಾಚಿಡು ಅತ್ತನ್ನೆಕ್ಲು ಹೆಂಚಿನ ವಿಚಾರ ದೀಪ ಅಕ್ಲು ಈ ಭಾಷೆಯನ್ನು ಕೊಡದು ಐದು ಲೆಕ್ಕಾಚಿಡು ಆಯ್ನಾಂತ ಬೇಗ ಕೈಕಂಡ ಅಸ್ತಮಾಯನ ಬಾಲ ಲೆಕ್ಕಾಚಿಡು ಗಗ್ಗಾರ ಅವತ್ತೆ ಕಂಡ ನನ್ನ ಏರ್ನ ಮನಸ್ಸು ಕೊಂಚ ಬೇನೆ ಬೇಜಾರು ಅತನ ಲೆಕ್ಕಾಚಿಡು ಬತ್ತಿಂಚಿನ ಭಕ್ತಿಯ ಲೆಕ್ಕಾಚಿಡು ಬೇನೆ ಬೇಜಾರು ಅವರ ಬಲ್ಲಿ ಅವತ್ತೆ ಏರ್ನ ಕೈಟು ಏರ್ನ ಇತ್ತನ ವಿಷಾನ ಕಾಲಮಟೈನ ಪೊರ್ಲುಡ ನಡಪ ಧರ್ಮದೈವ ಲೆಕ್ಕಾಚಿಡವಾಗಿ ಬರ್ತದೆ. ಹುಲ್ಲಿ ಬಂದಿಲ್ಲ ರಾಜ್ಯ ಈ ಕಾಲದ ಕಟ್ಟಿಡ ಸಂತೋಷದ ಕಾಲಾತೀತ ಸೇವಿನ ಮಾಯ ಭಂಡಾರ ಒಳಪಟ್ಟ ತಾನುಲ್ಲ ಬಂಡ್ಬಿಚ್ಚಿನ ಬಲುಭಾಷೆ ಧೈರ್ಯದ ವಾಕ್ಯನ ಕುರಿಯ ಸಂತೋಷ ಮಂತುಂಟ ನನ್ನ ಆಪಿ ವೇಲೆ ಪೊಂಡು ಅವಂದಿ ವೇಳೆ ಬರ್ತೇನೆ ಎನ್ನ ಬಲತ್ತ ಎದೆ ಹಿಡಿತೂದು ಗಡಿತೂಪಿನಂಚಿನ ಕಟ್ಲೆ ಅವೇ ಪ್ರಕಾರಡು ನನ್ನ ಗಂಡ ಗಂಡ ಕುಲಗಳ ರಾವುಗಾನಪುರ ಮಾಯಕಾರ ಚಿತ್ತ ನತ್ಯದಕ್ಲೆ ನತ್ಯದವರು ಕಲ್ಪಿಸಿದ ಗಳಿಗೆ ಬರ್ತದೆ ರಾಜ್ಯ ಮಾಗಲು ಉಪಯೋಗ ಪಡ್ಲೆ ನೀರು ಅವಲೆ ದೀಲೆ ಅಂತೆ ಕೈದೆಕ್ಕರೆ ಊರು ಸುರೂಪ ಐದಕ್ಕಲು ತಾರ ಅಂತರ್ಪಿ ಐದು ಕಾಕಲ ಕಟ್ಟೆ ಮಾಡ್ಕೊಂಡು ಮೂಜಿ ತಾರೈ ಅಣ್ಣ ಐಕೊಂದು ಸೇರ್ ಅಲ್ಲಿ ತಾರ ರಡ್ಡು ದಿನ ತಾವು ಅಲ್ಲ ಬೋರ್ಡ್ಗೆ Thank you.